ಅಪ್ಪೆ ಪಾತೆರ ಒರಿತು ಕಾಪೆರೆ ತಪ್ಪುದರಂತಡೆ ಸೇರಿಯೇ. ಈರ್ನ ಒವ್ವೇ ಒಂಜಿ ಸಭೆ ಸಮಾರಂಭಗ್ ಪಾಡು ಆಯೆ ತೂಯರ ಒಳ್ಳೆದಲಕ್ಕೆ ಇತ್ತಲ್ಲ ತೋಜುನಿ ಆಯೇನಿ. ಅರಸು ಪುರ್ಪಗು ಪಲ್ಪಿ ಪುದರ್ಡುಗೆ ಪುಷ್ಪರಾಜ್. ಯಾನೆ ಇತ್ತ ಪ್ರಪಂಚ ಎಂಚ ಅಂತ ಗೊತ್ತುಂಡೆ? ಇಂಚ. ಈ ಕತ್ತಿದ ಬಾಯಿಗೆ ಚಿಯತ್ನ ಈ ಪೂಜೆ ಲೆಕ್ಕ. ಚಿಯತ್ನ ತೂನಗ ನಕ್ಕೊಡು ನಾಪುಂಡು, ಆಮೇಲೆ ಇಪ್ಪು ನಾವು ಕತ್ತಿದ ಬಾಯಿಡು. ದಿನಾಲು ಬಲ್ಪ ಬೇಗ ಲಕ್ಕದು ಗುಡ್ಡೆ ಗೊಪ್ಪನೆ ಎಲ್ಲ ಮೆರೊಟ್ಟುಗು ಒಂತೆ ಬರ್ತು ಕುಳ್ಳುನೆ ಸಾಧಾರಣ ದೊಂಬು ಮಿತ್ತು ಹತ್ತನೇಟ ಕುಳ್ಳುದು ಅನಗ ದೊಂಬು ಊರಿಯರ ಅನಗ ಲಾಕೊಂಡು ತೂಪ್ನೆ ಓಳು ಪುಗೆ ಲಕ್ಕೊಂಡು ಒಂದು ಪಂಡ ಪುಗೆ ಲಕ್ಕಿನ ಗಮ್ಮತ್ತುಂಡು ಗಮ್ಮತ್ತುಂಡು ಪುಗೆ ಲೇಸು ಲೇಸು. ಅಂಚ. ಕೋಪ್ನೆ ಅಲ್ಪ ಸುಪ್ಪುಂಡು ಮುರಣಿಂಜರ ಅಡ್ ಸರ್ತಿ ಅಂಚನೆ ಬೋದು ಪಿರ ಅತ್ತ. ದಾನೆ? ಅವು ಸುಂಟು ಅಂದಿತ್ತಿನಿ. ಬೊಕ ಇತ್ತ ಗೊಂದಲ ಹೆಚ್ಚ. ಅಂದಂದು. ಅವು ಈ ರಡ್ ರಡ್ ಮುಜಿ ಮುಜಿ ಕೆಲವು ಕಾರ್ಯಕ್ರಮ ಅಮ್ಮಲ್ಲಿ ಇತ್ತುಂಡತಿ. ಅವು ಎಂಕಲ ಹೊಡ್ದ ಕಟ್ಟೆಂಚ? ಎಂಕಲ್ ನೋಡ್ದ ಕಟ್ಟು ಈತ್ ಮಲ್ಲ. ಬೊಕ ಎಂಕಲಪ್ಪ ಕಟ್ಟು ಬೇಕೆ ಅಂದ್. ಕಡೆಗೆ ಈ ಕಟ್ಟು ಬಾಕಿ. ಬಾಕಿ ಎಮ್ಮೆನ ತಿಗಲ್ದ ಕಟ್ಟು ಪೂರ ಅಡಿಗೆ. ಬಡವಾಗೆ ಅಪವಾದ ಹಕ್ಕು ಲೋಕ ನಡಪುಂಡು ನಾಲಾಯಿ ಬಲಗೋ ಅವ್ವಿ ಸಿರಿದಾಂತಿ ನಾಯಾಂಡ ಕಲುವೆ. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಮತ್ತೆ ಮಕಿಶಾನ್ಯ ಕಳ್ಳನನಿ ಕೊಂದೆ ಆಯ್ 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 ಮತ್ತೆ ಮಕಿಶಾನಿಂಬ ಕಳ್ಳನನಿ ಕೊಂದೆ ಧೂರ್ತ ಧೂಮ್ರಾಕ್ಷನ ಕ್ಷಣ ಮಾತ್ರ ಗೆಲ್ದೆಗೆ ಧೂರ್ತ ಧೂಮ್ರಾಕ್ಷನ ಕ್ಷಣ ಮಾತ್ರ ಗೆಲ್ದೆ ಮಗಿಜನ ಕೊಂದೆ ಅಮ್ಮ. ಮತ್ತೆ ಮಕಿಷನೆಂಬ ಕಳನನಿ ಕೊಂದೆ ಧೂರ್ತ ಧೂಮ್ರಾಕ್ಷನ ಕ್ಷಣ ಮಾತ್ರ ಗೆಲ್ದೆ ಮತ್ತರ ಕಲಿ ಚಂಡ ಮುಳ್ಡರ ಪೃಥ್ವಿಗೊಳಿಸಿರಣಾಂಗಣದಿಯೇ ಮತ್ತರ ಕಲಿ ಚಂಡ ಮುಳ್ಡರ ಪೃಥ್ವಿಗೊಳಿಸಿರಣಾಂಗಣದಿ ರಕ್ತ ಬೀಜನ ಕೊಂದದನುಪಮ ಶಕ್ತಿ ಶುಂಭ ತಗಿಸ ನಾದಿನಿ ಪಾಲಿಸೊಲಿದು ನಿತ್ಯ ವರದೇ ಭವಾನಿ ವ್ಯಾಳವೇಣಿಯೇ ನಿತ್ಯ ನುತಿಪೇಶರ್ವಾಣಿ ವರದೇ ಭವಾನಿಗೆ ಅಮ್ಮ ಆಯ್ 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 ವರದೆ ಭವಾನಿಗೆ. ಭವಾನಿ. ಅಪ್ಪೆ ಪಾತೆರ ಒರಿತು ಕಾಪೆರೆ ತಪ್ಪುದರಂತಡೆ ಸೇರಿಯೇ ಒಪ್ಪಿನ ರಸೆದಿ ತತ್ತಿ ಪೊರ್ತುಡು ಉಪ್ಪು ನೀರೆನೆ ದಾಂಟಿಯೇ ಕಪ್ಪು ಕಲೆನನ ಕನತಲಲ್ದಿದು ತಪ್ಪು ದೂರುಗು ನೂರೇ ಕಪ್ಪು ಕಲೆನನ ಕನತಲಲ್ದಿದು ತಪ್ಪು ದೂರುಗು ನೂರೇ ಬೆಪ್ಪುದಕ್ಕಿಗೆ ದಾಟಿ ಪೊರ್ತುಡು ಬೆಪ್ಪುದಕ್ಕಿನಿ ದಾಟಿ ಪೊರ್ತುಡು ಒಪ್ಪಿಗೆಡೆ ಲೋಕ ಗೆಂದಿಯೇ ಒಪ್ಪಿಗೆಡೆ ಲೋಕ ಗೆಲ್ದಿಯೇ ಅರಸುರಾಮೇ ಸೀತಾರಾಮೇ ಅರಸುರಾಮೇ ಸೀತಾರಾಮೇ ಜಗೋ ಕಾಯ ರಾಮೇ ಲೋಕ ಸುಖಿ ಪುರಾಮೇ ಜಗೋ ಕಾಯ ರಾಮೇ ಲೋಕ ಸುಖಿ ಪುರಾಮೇ ಲೋಕ ಸುಖಿ ಪುರಾಮೇ ಲೋಕ ಸುಖಿ ಪುರಾಮೇ. ರಾಮದೇವಿರಿ ಪುದರದ ಚಿಣಿಯೇ ಚೇಮನ್ನೊರಿತಿದೆ ಬದುಕೊಡಂದಿದೆ ಆಗ ಆಗ. ರಾಮದೇವಿರಿ ಪುದರದಾಗಿನಿ ಚೇಮನೊರಿತದೆ ಬದುಕೊಡಲ್ದುದೆ ನೇಮ ನಿಟ್ಟೆದ ತಾದಿ ಬೆಲ್ದಿನಿ ನೇಮ ನಿಟ್ಟೆದ ತಾದಿ ಬೆಲ್ದಿನಿ ಜಗೋಕಾರ ಬೀಗೆ ಆ. ಸಕಲ ಜೀವರಾಶಿಲೇನು ರಕ್ಷಣೆ ಮಲ್ಪಿನ ತುಳುನಾಡ ದೈವ ದೇವರೇ ಮಾತೆರೆಲ್ಲ ರಕ್ಷಣೆ ಮಲ್ಪುಳೆ. ಮರ್ಯಾದ ಪುರುಷೋತ್ತಮೈನ ಶ್ರೀರಾಮಚಂದ್ರ ದೇವೇರ್ನ ಕುಡುಂಜಿ ಪುದರಿ ಜಗದಾಭಿರಾಮೆ. ಅಂಚಿತ್ತಿನ ಜಗದಾಭಿರಾಮೆ ಎಂದು ಪಂಪಿನ ಪುದರ್ನ ಯಾನು ಪಡೆವಂದೆ ಎಂದು ಪಂಡ ಒಂದು ಎನ್ನ ಪಾಲದ ಭಾಗ್ಯ ಅಂದ್ ಯಾನ್ ಎನ್ಯೊನ್ವೆ. ದಾಯ ಜಗದಾಭಿರಾಮೆ ಎಂದು ಎನ್ನಮ್ಮೇರಿ ಎಂಕ ಪುದರ್ ದಿಯೇರು? ಮರ್ಯಾದ ಪುರುಷೋತ್ತಮ అయిన ಶ್ರೀರಾಮ ದೇವರನ ಪುದರ್ನ ದಿಯೋಡುಂದಾಂಡ ಶ್ರೀರಾಮನ ಲೆಕ್ಕನೆ ದೇವರಾವೋಡುಂದತ್ತು. ಶ್ರೀರಾಮ ದೇವರ ಲೆಕ್ಕನೆ ಆ ಮರ್ಯಾದ ಪುರುಷೋತ್ತಮತ್ವದಾದೊಂಡ ಐನು ಒರಿತೊಂದು ಬದುಕೋಡು ಮಗ, ಆದರ್ಶ ಆದರ್ಶನು ಬದುಕೊಂದು ಜೀವನ ಮಲ್ಪೋಡು ಮಗ ಅಂದ್ ಎನ್ನಮ್ಮೇರು ಪಂಡಿ ನಂಚಿನ ಪಾತೆರ. ಸಿದ್ಯಪ್ಪನ ಪಾತೆರ ಕೇಂದು 14 ವರ್ಷ ವನವಾಸ ಸೇರ್ನಂಚಿನ ರಾಮದೇವರತ್ತೆ. ರಾಮದೇವರು ಕಾಡುಗೆ ಪೋಪಿನ ಪೊರ್ತುರು ಅಯೋಧ್ಯೆ ಪ್ರತಿಯೊಂದು ಪ್ರಜೆಕ್ಕಲ್ನ ಬಾಯಿಡ್ದು ಬತ್ತಿನ ಉದ್ಗಾರದಾದ ಎಂಚವು? ಪುರದ ಪುಣ್ಯಂ ಪುರುಷ ರೂಪಿಂದೆ ಹೋಗುತ್ತೀರಿ. ಆಹಾ. ಯಾನ್ಲ ಅಂಚನೆ ರಾಮದೇವರು 14 ವರ್ಷ ಕಾಡುಗೆ ಹೋಯ್ಲಕನೆ ಯಾನ್ಲ 14 ವರ್ಷ ಎನ್ನಪ್ಪನ ಪಾತೆರ ಕೇಂದು ವಿದೇಶಗೂ ಪೋಯಿನೆ. ದೈ ದೈ. ಆರ್ಲೆ ಕಣೆ ಅಪವಾದಗೂ ಪೋಡ್ತದು ಪೋಯಿನೆ ಅತ್ತೆಯಾನು. ಯಾನು ಎನ್ನ ಬಂಜಿ ಜಿಂಜಾಯರೆಂದು ಪಿದೈ ದೇಶ ಪೋಯಿನಿ ಬೇರೆ. ಆರು ಅಪವಾದಕ್ಕೆ ಕೋಡಿನ ನೇರ್ವಣ್ಣ. ಅಪವಾಗ ತಾನ ಊರು ದಕ್ಕಲ್ದನ್ನ ಫಂಡಿರ ಅಪ್ಪೆ ಅಕ್ಕಲ್ದಾದನ ಚಕಮಕಿ ಆನಂದ ಫಂಡ ದತ್ತೆ ಹೋತೀನಿ. ಹಾ ಹಾ ಆ ಅಂಚಾದುಪ್ಪುನಗ ಆರು ಕಾಡುಗು ಬೋಡುನಲ್ಲ ರಾಮದೇವಿರು ದಾದಂದು ಸಾಬೀತುಪಡಿಸಿ ಜೈರ. ವನವಾಸಗು ಪೋಯಿ ನೇರ್ದಾದ ಅವೇತೋ ದುಷ್ಟ ರಕ್ಕಸೆರೇನು ದಮನ ಮಲ್ತು ಜೈರ. ಆತೇನ ಆರ ಬುಡೇದಿ ಐನ ಸೀತೆಗೆ ಬತ್ತಿನ ಚಿನ ಅಪವಾದ ದಾದಂದು ಬೋಡ್ಯಾರ ಬೋಡದು ಅವೇನು ಸಾಬೀತು ಮಲ್ತು ತೋಜಾದ ಜೇರೆ. ಆ ರಾಮದೇವಿರ್ನ ಆದರ್ಶ ರಾಮೇ ದೇವಿರಂದಾಂಡಲ ರಾಮೇ ದಾದಂದು ಜಗತ್ತಿಗೆ ತೋಜಾದಿನಾರು. ಅಂಚಂದ ಜಗದಾಭಿರಾಮೇನ ಯಾನು ದಾದಂದು ಎನ್ನ ಊರುಗಲ್ಲ ಯಾನು ತೋಜಾ ಒಡ್ಚಿ. 14 ವರ್ಷ ಊರುಡು ಬೆಂದೆ ಬೇರೆ. ಅಂದ ಬೊಕ್ಕ ವಿದೇಶ ವಿದೇಶನೇ ನಮ್ಮ ದೇಶ ನಮ್ಮ ದೇಶನೇ. ಪಿದೈ ದೇಶಗು ಪೋಡು ಬೆನೋಡು ಒಂತೆ ವರ್ಷ ಬೆನೋಡು ಪಣವು ಮಲ್ಪೋಡು ಬೊಕ್ಕ ಊರುಗು ಬತ್ತದ ಜೀವನ ಮಲ್ಪೋಡು ಬೇರೆ. ಮೂಳು ಬೆಂದನದಾಲ ಯಾವುಜಿ ಯಾವುಜಿ ಇಂದು ಕಡೆಕೆತ್ತನ ಕೊಡಿಕೆಜ್ಜಿ ಕೊಡಿಕೆತ್ತನ ಕಡೆಕೆ ಅಂದಪ್ಪ. ಅಂದೇ ಪಿದೈ ದೇಶ ಪೋಂಡ ದಾದೆ ಕಾಂಡೆ ಲಕ್ಕುಣು ಬೆನ್ಪುಣು ಬಯ್ಯನಗ ಬರ್ಪುಣು ಜೆಪ್ಪುಣು ಕುಡ ಕಾಂಡೆ ಪೋಪುಣು ಬೆನ್ಪುಣು ಬಯ್ಯನಗ ಪಿರ ಬತ್ಪು ಜೆಪ್ಪುಣು ತಿಂಗೊಲ್ಗಾನ ಗೆನ್ಪುಣು ಅತೆ. ಪಣವು ಮಲ್ಪೆರ ಒಂಜಿ ಆವತ್ತಂದೆ ಜೀವನ ಮಲ್ಪೆರೆ ಪಿದೈ ದೇಶ ಅತ್ತಂಬೆ. ಇತ್ತ ಉಳ್ಳ ಬೊಡಿಲ್ಲ. ಒಡಿಯುನ ಅತ್ತಿಂದು ಯಾನ್ ಎಂಕ್ ಬೋಡದು ಪೋತಿನ ಎನ್ನ ಇಲ್ಲದಕ್ಲೆ ಇಲ್ಲದಕ್ಲೆನು ಸಾಂಕೋಡು ಪನ್ಪಿನ ಉದ್ದೇಶೋಡು ಪಿದೈ ದೇಶ ಪೋತಿನಿ ಬೇರೆ. ಅಂದಪ್ಪ. ಪಣವು ಮಲ್ತೆನ ಒರಿಯ ಬೆನಿಯರ್ ಆತು ಬೋಡ ಬೋಡ ಅತ್ತ. ನಂಕ್ ಒರಿಯಾಗ ಒಲ್ಲ ಮಾರ್ಗದ ಬರಿಟು ಬಿಂದುದಲ್ಲ ನಂಕ್ ಜೀವನ ಸಾಗಿಸೇರ ಅಂದಪ್ಪ. ಬದುಕಿ ಬೊಕ್ಕ ಎಂಚ ಕುಟುಂಬ ಸಂಸಾರ ಕುಟುಂಬ ಸಂಸಾರ ಅಂದು ಮಾತ ಇತ್ತು ನನ್ನ ಜೀವನ ಪರಿಪೂರ್ಣ ಆಪುಣ್ಯತೆ. ಅಂದು. 14 ವರ್ಷ ಬೇಲೆ ಮಲ್ತೆ ಬೊಡನಾತ್ ಪಣ್ಣ ಉಲ್ಲ ಮಲ್ತೆ ಪೊಕ್ಕಡೆ ಪಣ್ಯರೆ ಬಲ್ಲಿ ನಮ್ಮ ಅಂದ. ಬತ್ತದು ದಾದಾ ಮದಿಮ್ಯಾಂಡ್ ಹಾ ಮದಿಮೆ ಸುರುಕು ಮದಿಮೆ ಅವೆರ್ದು ಬೊಕ್ಕ ಒಂಜಿ ಬಾಲೆ ಲಾಂಡು ಬೇರೆ. ಹಾ ಹಾ ಅಂತ ಈರ ಆಶ್ಚರ್ಯ ಮಲ್ಪೊಡ್ದು ಈ ಸಹಜವಾಯಿನ ವಿಚಾರ. ಮದಿಮೆ ಆಯ್ಬು ಕೈ ಅಡೆ ಪೋಯಿನ ಅತ್ತ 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 ಅತ್ತ. ಯಾನ್ ಮದಿಮೆ ಆದ್ ಅಲ್ತು ವಿದೇಶರ್ದು ಬತ್ತಿ ಬೊಕ್ಕ ಮದಿಮೆ ಆತು ಮುಳುಂತುನಿ. ಉಂಟು. ಮದಿಮೆ ಐನೆರ್ದು ಬೊಕ್ಕ ಬುಡಿದಿ ಜೋಕ್ಲಿನ ಬುಡ್ದು ಪಿದೈ ಊರು ಬೇರೆ ಮನಸ್ಸು ಬರ್ಪು. ಬಲಿ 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 ಮದಿಮೆ ಆಯ್ ಬೊಕ್ಕ ಪಿದೈ ದೇಶಗ್ ಪೋಪುಣ ಏನ ಸಾವುಗ ಮದಿಮೆ ಆಯ್ಪಿನಿ. ಆಹಾ ಅವತ್ತು ನನ್ನ ಒಂಜಿ ಪೊರ್ಲ ಕಂಟದ ಜೀವನ ಸಾಗಿಸಾವಡು ಊರುಡೆ ಒಂಜಿ ದಾನ್ನ ಬದುಕೆರೆ ತಕ್ಕ ಒಂಜಿ ಎಲ್ಲಿಯ ಬೇಲೆ ಮಲ್ತೊಂದು ಇತ್ತಂಡ ಯಾ ಒಂದು ಒಂಜಿ ಅಲ್ಪ ತೃಪ್ತಿ ಯಾನು. ಅಂದ ಅಂದ ಅಂಚ ಬಾರಿ ಒಂಜಿ ಪೊರ್ಲುಡು ಜೀವನ ಮಲ್ತೊಂದುಲ್ಲೆ. ಅಂದಪ್ಪ. ಆತು ಬೊಡ್ತಾನಗ ನಂಗೆ ಒಂಜಿ ಇಲ್ಲು ಕಟ್ಟೋಡು ಪೂಜಾ ಅಂದು ಅಂದೇ ಪಕ್ಕಿಗಾನ್ಲ ಒಂಜಿ ಕಾರಿಂಡುಗೆ ಅಂದು. ನಾಯಿಗಾನ್ಲ ಒಂಜಿ ಗೂಡುಂಡುಗೆ ಅಂದು. ನರಮಣಿಗೆ ಒಂಜಿ ಇಲ್ಲು ಬೊಡ್ಚಂಬೇರೆ. ಅಂದಪ್ಪ. ಸಂಸಾರ ಒಂಜಿ ಪರಿಪೂರ್ಣತೆ ಸಾಗುಡುಂದಾಂಡ ನಮ್ಮವೇ ಆಯಿನ ಒಂಜಿ ನಿಲಯ ಪಂಡದು ಬೋಡು. ಸ್ವಂತ ಸ್ವಂತ ಆಯಿನ ನಿಲಯ ಖಾಲಿ ಇಲ್ಲಂದಿತ್ತನ ಯಾಜಿ ಇಲ್ಲಲ್ಲಿ ನೆಮ್ಮದಿಲ ಬೊಡ್ಚ. ಅಂದ ಅಂದು ಈ ವೇಳೆ ನೆಮ್ಮದಿ ಇಜ್ಜಿನ್ನಲ್ಲ ಮಲ್ಲೆಜ್ಜಿ ಪಿದಾಯ್ದಕ್ಲೆಗ್ ತೂನಗ ಇಲ್ಲಲ್ಲ ನೆಮ್ಮದಿ ಉಂಡುಗೆ ಅಂದ ಆವಡುಂದು ಪಂಡದು ಒಂಜಿ ನಾಮ ಫಲಕಲ್ನ ಬರೆಪಾಯಲಿ ಎಂಚವು? ನೆಮ್ಮದಿ ನಿಲಯ. ಹಾ ನೆಮ್ಮದಿ ನೆಮ್ಮದಿ ದೇವರ ದೇಟು ಯಾನ್ ಕೇಂದ್ರ ಅತ್ತ. ಅತ್ತ ತಾವು ಕೇಂದ್ರ ಕೇಂದ್ರದ ಉಳ್ಳಾಯ್ಬೋದು ಯಾನ್ ಇಲ್ಲು ಮಲ್ತು ಕುಲ್ಲಿ ಅಂದ ನೆನ್ನ ರಡ್ಡೆ ದಿನೊಟ್ಟು ಪಿದಾಯಿ ವಾಡುವೆರ್ ಅಕ್ಲು. ಸತ್ಯ ನೆಮ್ಮದಿ ಕೇಂದ್ರ ಅತ್ತ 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 ನೆಮ್ಮದಿ ಕೇಂದ್ರ ಅತ್ತ. ಒಂದು ಕೇಂದ್ರ ಕೇಂದ್ರನೇ ಅಂಡ ನೆಮ್ಮದಿ ನಮ್ಮ ಇಲ್ಲಲ್ಲ ಉಂಡು. ಅಂದಪ್ಪ. ಅಂಚ ಇಲ್ಲಿಗೆ ಪೂರ ಆಂಡ್ ಇಲ್ಲದ ಮಾತ ಬೇಲೆ ಮಾತ ಆಂಡ್ ಆಂಡದ. ನಮ್ಮ ಗುರ್ತದ ಕಿಲ್ದಾನೆ ಪೂರ ಬರೆಪಾದು ಆರ್ ಅಭಿಯಂತರೇರು ಒಂಜಿ ಭಾರಿ ಎಡ್ಡೆ ಒಂಜಿ ಮನುಷ್ಯ ಬೇರೆ. ಅಂದಪ್ಪ, ಆರ್ ಅಂಚೆನೆ. ನಯ ಪೈಸೆ ಏನಡ ದೆತ್ತನಂದೆ ಇಲ್ಲಗ ಬೋಡಾಪಿನ ನಕ್ಷೆ ಎಂಚಿನೊಂಡ ಐಕ್ ಬೋಡಾಪಿನ ವ್ಯವಸ್ಥೆ ಮಾತ ಪೂರ ಆರೆ ಮಲ್ತಿನಿ. ಮರ್ಲೊತ್ತಡು ಬರೆದಿತ್ತೇರು ಕೋದು ಕೊರಡಿ. ಇಜ್ಜಿ ಜಾರವಂತೇರು ಈ ಒಂಜಿ ವೇಳೆ ಇಲ್ಲು ಕಟ್ಟನೇತ ಎನ್ನ ದನ ಎಲ್ಲ ಈ ಖರ್ಚು ವೆಚ್ಚ ಕೊರಿಯಂದಾಂಡ ನಿನ್ನ ಆಜೆ ಉಂಡು ಅಂತೀರ ಆರು. ಅಜ್ಜಿ ಮಾರ್ರೆ. ಆರೆ ಆರ್ ಈರತ್ತೆ ಈರೇನ್ ಬಣ್ಣಿ ಅತ್ತ ಅವಾರು ಮುಲ್ಲು ಸಂಪಾಜದ ಧೀರಾಜಿ ಇರಂದು ಉಂಡು ಅಂದ ನಾರ್ಮ ದಾಲ ಕೊರೊಡು ಎನ್ನ ಒಂಜಿ ಅವು ಊರಿನ ಮೇರೆ ಒಂಜಿ ಅವು ದೇವೇರ್ದೆ ತುಲಿ ನಮ್ಮ ಜೀವೋಡುಪುನಗ ಎಡ್ಡೆ ಬೇಲೆ ಮಲ್ತಂದನ್ನ ಇಂಚಿತ್ತಿನಕ್ಲು ಮತ ಒದಗುಣು ನಂಕತ. ಅಂಚೆ ಅದು ಪುನಃ ಒಂಜಿ ಖರ್ಚಿ ಊರಿಂದೆ. ಆತಿ. ಅಂಚೆ ಬೊಕ್ಕ ಪೂರ ಎನ್ನ ಸಂಬಂಧದ ಅಕ್ಕಲ ಮತ್ತ ಒಂತೆ ಎನ್ನ ಭಾವನಕ್ಕಲ ಅಕ್ಕಲ ಮುಕ್ಕಲು ಮತ್ತ ಒಂತೆ ಸೇರ್ದು ಇಲ್ಲು ಕಟ್ಟನಾಗ ಮತ್ತ ಒಂತೆ ಅಕ್ಕಲ ಒಂತೆ ಬೆಂಬಲ ಇತ್ತು ನಕ್ಕಲ್ನ. ಭಾವಗು ಭಾವನ ಬಲ. ಭಾವನ ಬಲ ಪಕ್ಕಿಗೆ ರೆಕ್ಕೆದ ಬಲ ಅಂದ್ ಬಂದಿಲೆಕ್ಕನೆ ಇಲ್ಲು ಬಾರಿ ಪೊರ್ಲುಡಾಂಡ್ ಅಂದಪ್ಪ. ಐತ ಒಟ್ಟುಗು ಆಡ ಪೂರ ಬೇಲೆ ಆಡ. ಪೂರ ಸಾಧಾರಣ ಮಟ್ಟಗಾಂಡ್ ಬೊಕ್ಕ ಇಲ್ಲೋ ಕೆಲ್ದ ದುಮ್ಮುನಾನಿ ಮುಟ್ಟಲ ಇಲ್ಲದ ಬೇಲೆ ಮುಗಿಯರುಂಡ ಬೇರೆ. ಮೆತ್ತವನ ಪತ್ತವನ ಮುಗಿಯುಜು. ಪೂರ ಅವು ಮುಗಿಯರಜ್ಜಿ ಬೊಕ್ಕ ನಮ್ಮ ದಿನದ ಇದಾತಂದು ಆತಿ. ಒಂಜಿ ಆರಿಕೋಡಿ ಕ್ಷೇತ್ರ ಇರ್ಬೋದು ಅಲ್ಪದ ಧರ್ಮದರ್ಶಿಲ್ದ ಪೂರ ಪಂಡದು ಆರೇ ಒಂಜಿ ದಿನ ಕೊಡ್ತಿನ ಪಗ್ಗು ಪದ್ನಾಜಿ ಪೋಪಿನಾನಿ ಹಾ ಹಾ ಅಂದ ನಾರೇ ಕೊಡ್ತಿನ ದಿನ ಶುಭಗಳಿಗೆ ಶುಭ ವೇಳೆ ಉಂಡು ಕಾಂಡೆ 10:30 ಗಂಟೆಗೆ ಸತ್ಯನಾರಾಯಣ ಪೂಜೆ ಮಲ್ತದು ಊರ್ದ ಜನಕಲಿಗೆ ಮಾತ ಒಣಸು ಮಾತ ಕೊಡ್ದು ಒಂಜಿ ಪುರ್ಲುಡು ಮಲ್ಪೆರೆ ಮಾತ ಆರ್ನ ಒಂಜಿ ಅನುಗ್ರಹ ತಿಕ್ಕದಲ ಆತಂದು. ಅಪ್ಪ ಗಣೋಮೆಜ್ಜ ಗಣೋಮ ಉಂಡು. ಉಂಡಾ? ಗಣೋಮ ಸುರೂಕು ಗಣೋಮ ಕಾಂಡೆ ಕಾಂಡೆ ದುಮ್ನಾನಿ ವಾಸ್ತು ವಾಸು ಹೋಮ ಅವಲ ಉಂಡು ವಾಸು ಹೋಮಲ ಉಂಡು. ಸುದರ್ಶನ ಸುದರ್ಶನ ಹೋಮ ಪಂತೆರರು ಯಾರು ಸುದರ್ಶನ ಭಟ್ರು ತಿಕ್ಕದು ಜೀರು ದಾನೆ ಅನ್ಕೊಂಡು ಆತ ಜಿತ್ತ ಸುದರ್ಶನ ಹೋಮ ಹೋಮದ ಬುದ್ಧ ಅಂದಿಯೇ ಹೋಮ ಮಲ್ಪೊಡ್ನಡ ಸುದರ್ಶನ ಭಟ್ರು ಕೊಡ್ಚಾ. ಆರಬುದರ್ ಲಂಚನೆ. ಆರಬುದರ್ ಲಂಚನೆ. ಆರ್ ತಿಕ್ಕದು ಆರ್ ತಿಕ್ಕಣ ಸುದರ್ಶನ ಹೋಮ ಮಲ್ಪುಡಿ ಮಲ್ಪುಡಿ ಐತದಲ್ಲ ಐತದಲ್ಲ ಎಂಕಲ್ ಖರ್ಚು ಹಚ್ಚದ ಬಗ್ಗೆ ತುಯರೆಜ್ಜಿ ಬೇರೆ. ಆತೆ. ಅಂಚ ಬೊಕ್ಕ ನೆರೆ ಕಡೆತಕ್ಕಲಿಗೆ ಅಕ್ಲಿಗೆ ಮುಕ್ಲಿಗೆ ಮತ್ತೆ ಹೇಳಿಕೆ ಕೊರಡು. ಪನೋಡು, ಪನೋಡು. ದಾಯ ಪಂಡ ಒಂಜಿ ಇಲ್ಲು ಕಟ್ಟಿ ಅಂದ ನಾವು ಎನ್ನ ಇಲ್ಲುಂದ ಅನ್ಲ ಎನ್ನ ಇಲ್ಲನ್ನು ತೂಪಿನಿಯಪ್ಪ ಪಣ್ಲೆಗೆ. ಏಪ. ಇಲ್ಲು ಕೇಳ್ಗೆ ಬತ್ತಿನಾನಿ ಮಾತ್ರ. ಆನೆಂಜಿ ತೂಪುಲಕ್ಕೆ. ಆನೆಂಜಿ ಮಾತೆಲ್ಲ ತೂಪೆರ ಬೊಕ್ಕ ಇಡೀ ವರ್ಷ ಬತ್ತ ತೂಪೆರ. ಅತ್ತ ಆನೆಂಜಿ ತೂಪುಲಕ್ಕೆ ಇಪ್ಪುಂಡು. ಆನೆಂಜಿ ತೂಪಿಲೆಕ್ಕ ಪುಂಡು ಬೊಕ್ಕ ನಮ್ಮನೆ ತೂನು ಬೊಕ್ಕ ಒಂಜಿ ಆತಿ ಹೊರ ಬರ್ಪೆ ಬತ್ತದ ಇಲ್ಲೋ ಕೇಳ್ಗದ ಪನ್ಪಿನೆಲ್ಲ ಬರ್ಪುಣು ಅದಕ್ಕೆ ಅವರ ಸಂಗನೆ ಅನ್ಪುಣು. ಏ ಇಂದು ಎಂಚಿನ ದಿಕ್ಕೆಲ್ಲ ಮೂಲು ಪೆರವಳ್ಳಿ. ಅಂದ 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 ಅವು ಅವಳು ಓಡಿತ್ತು. ಅವು ಒಂಜಿ ಇತ್ತೆ. ಅವು ಒಂಜಿ ಇತ್ತೆ ಅಂದು ಅಂಡು ದೇವರನ ಕೋಣೆ ಮೂಲು ದಿಯರ ಏರು ಬಣ್ಣಿ ಮಾರೆ. ಅಂದಪ್ಪ. ಪಂತನಿ ಮಾತಾ ತೆರಿ ದಿನ ಪುರೋಹಿತರೇ ಬಂತನಿ ಮೇನೊಂಜಿ ಅಧಿಕ ಪ್ರಸಂಗ ಯಾನ ಲೆತ್ತಿನೆಗ್ ಬತ್ತರ ಅಡ್ಡು ಒಣಸು ಮಲ್ತದು ಬೋಪಿನ ಬುಡ್ದು ಅಧಿಕ ಪ್ರಸಂಗದಾಯ. ಅಂದ ಅಂದ. ಕೆಲವು ಮಲ್ಪ ಆಯ ಗೊತ್ತುಂಡತ್ತ, ಆಯ ಗೊತ್ತುಂಡತ್ತ. ಆಗ ಗೊತ್ತುಂಡು ಎಂಕು ಗೊತ್ತಾವಡುಂದು ಬಣ್ಣದ ఆయన ಉಪದೇಶ. ಅಂದ ಅಂದ. ಬೊಕ್ಕ ತೂಲೆ ಲೋಕೊಡು ಧರ್ಮಗು ತಿಕ್ಕುಂಡು ಪಂಡ ಕೊಡೋರಿಯಾಗ ಬುದ್ಧಿ ಬಾತೆರ ಪನ್ಪಿನ. ಅಂಚ ಅನ್ಪನ. ಕೊಡೋರಿಯಾಗ ಉಪದೇಶ ಮಲ್ಪಿನ. ಅಂದ ಅಂದ. ಅಂಚ ಇಲ್ಲೋ ಕೇಳಿ ಅವೇ ಪಗ್ಗು ಪದ್ನಾಜಗ ಇಲ್ಲೋ ಕೇಳ್ಗ ದಿನ ಮಾತ ದೀತೆ. ಊರ್ದಕ್ಲಿನ ಮಾತ ಬರ್ರೆ ಮಾಡೋಡತ್ತ. ಅಂದಪ್ಪ. ಹೇಳಿಕೆ ಕೊರಿಯರ ಅಕ್ಕಲ್ದ ಮುಕ್ಕಲ್ ಒಂತೆ ಬಾವೆಲ್ಲ ಜವಾಬ್ದಾರಿ ಇದೆ ತೊಂದೆ ಎನ್ನ ಬಾವಿ. ಅಂದ ಅಂದ. ಒರಿಯ ಬಾರಿ ಬಂಗಪ್ಪ. ಅಂದ ಅಂದ ಆಮೇಕ್ ಮಾತ ಯಾನು ಪನ್ಪೆ ಅಂದು ಅಂತೆ. ಅಂದು. ಬೊಕ್ಕ ಎನ್ನ ಬುಡೇದಿಲ್ಲ ಅಂಚನೆ ಅಲ್ಲ ಬಂತಲ್ಲ ಅಂದ್ರೆ ಈರು ನೆರೆ ಕರೆಕ್ ಮಾತ ಈರು ಬತ್ತಾರನ ಜಾಗಿರುತ್ತೆ. ಪಂಡ. ಅಂಚೆ ಪೂರ ಯಾನೆ ಕೊರ್ದು ಪೋಪ. ಹಾ ಹಾ ಹಾ. ಬೊಕ್ಕ ದೂರದಕ್ಕೆ ಮಾತ ಯಾನ್ ಪೋಪಿನಿ ಎಂದು ಅಂದಾಜು ಮಲ್ತದೆ ಬೇರೆ. ಅಪ್ಪ ಜೋಕ್ಲು. ಜೋಕುಲು ಎಲ್ಯ ಮಗಿಯತ್ತ. ಎಲ್ಯ ಮಗಿ ಮಲ್ಲ ಆಯ್ದಲ್ಲ ಮಲ್ಲ. ಎಲ್ಯ ಮಗೆನಾ? ಅಂದ. ಮಲ್ಲ ಮಗಿ? ಮಲ್ಲ ಮಗಿ ಮಲ್ಲ ಮಗಿ ಕಲ್ಪೆರ ಪೋಡತ್ತಿ. ಹಾ ಹಾ ಹಾ. ಅವು ಯಾನ್ ಇಲ್ಲೋ ಕೇಳ್ಗೆ ರಡ್ಡು ದಿನಕ್ಕೂ ದುಂಬು ರಜೆ ಬಂಡ ಯಾ ಒಂದು ಬಂತೇನು. ಅಂದ ಅಂದ. ಅಂಜಾದ ಪುನಗ ಇಂಚ ಮಾತ ಏರ್ಪಾಡು ಮಾತ ಉಂಡು. ಆತು. ನಿಕ್ಲೆಗ್ ಮಾತ ವಿಶೇಷ ಆಹ್ವಾನಿತೇರ್ನ ಪಟ್ಟಿಡಿ ನಿಕ್ಲೇನು ಪೂರ ಪಾಡ್ದೇನು. ಅಂದ. ಅನ್ನೇರ್ ಬರೋಡು ಅನ್ನೇರಿತ ಪೊಸತ್ತ ಅಂದ ಅತ್ತೆ ಇನಿ ಬತ್ತೀನಿ. ಆರು ಪೊಸತತ್ತು. ಅತ್ತ ಆರು ಪೊಸತ್ತ ಇದೇ ಬತ್ತೀನಿ ಪೊಸತ್ತ. ಅಂದ ಅಂದ ಅಂದ. ನನ್ನ ಎಲ್ಲೆರ್ದು ಬೊಕ್ಕ ಏಪಲ ಬರ್ಪಿಲೆ ಕಾವಡ. ಎನ್ನ ಇಲ್ಲೋ ಕೇಳತ್ತ? ಎನ್ನ ಇಲ್ಲೋ ಕೇಳತ್ತ. ಅಂಚ ಅದು ಪುನಗ ಮತ್ತೆ ಆಮಂತ್ರಣ ಪತ್ರಿಕೆಯನ್ನು ಮಾತ ಬೊಕ್ಕ ಎನ್ನ ಒರಿ ಆತ್ಮೀಯ ಇಲ್ಲಿ. ಏರಿ. ಆಯ್ ಪುಷ್ಪರಾಜೆ ಅಂದು. ಹಾ ಪುಷ್ಪಿ. ಪುಷ್ಪೆ ಅವ ಅನ್ಯರ ನಿಕ್ಲೆಗ್ ಪುಷ್ಕಾಯ್ ಅಂಡ ಪುಷ್ಪೆ ಆಯನ ಯೋಗ್ಯತೆ ಎಂಚಿನ ಹೆಂಗ್ ಗೊತ್ತುಂಡು. ಅತ. ಈರ್ನ ಒವ್ವೇ ಒಂಜಿ ಸಭೆ ಸಮಾರಂಭಗ್ ಪಾಡು ಆಯೆ ತೂಯರ ಒಳ್ಳೆದ ಲೆಕ್ಕ ಇತ್ತಲ್ಲ ತೋಜುನಿ ಆಯನಿ. ಅತ. ಏ, ಆಯೆ ಇತ್ತೆಂದಂಡ ಎನ್ನ ಒಂಜಿ ದಿನ್ನೊನೆ ಕಮ್ಮಿ ಆಯ್ ಲೆಕ್ಕ ಅತ್ತ. ಪಂಡ. ಆಯೆ ಪೂರ ಆಯೆ ಏ, ಈ ಎಂಚಿನೆಕ್ಕಿಯ ಯಾನ್ ಉಲ್ಲೆತ್ತ ಅಂದು. ಆಯೆ ಬತ್ತೆಂದ ನಾನು ಸುರುಕಿ ಎಂಕ್ ಆಯಗ ಒಂಜಿ ಪಂಡ್ರೋಡು ಬೇರೆ. ಅಂದಪ್ಪ. ಆಯನಡೆ ಪಂಡದು. ಕಾರ್ಯಕ್ರಮದಲ್ಲ ಉಂಡ ಇಲ್ಲ? ಕಾರ್ಯಕ್ರಮ ಯಾನ್ ಒಂಜಿ ಮಧ್ಯಾಹ್ನದ ವನಸದ ಆಯ್ನ ಬೆರೀಕ್ ಒಂಜಿ ಯಕ್ಷಗಾನ ನೃತ್ಯ ವೈಭವ ಮಲ್ಪುಣ್ಣ ಅತ್ತ ಕಾಳಿ ತಾಳ ಮದ್ದಲೆ ಮಲ್ಪುಣ ಅಂದು ಒಂಜಿ ಯೋಚನೆ ಉಲ್ಲೆ. ಹಾ ಹಾ ಹಾ. ಅಂಚ ಆಡನೆ ಮಾತ ಒಂಜಿ ಆಯ್ನ ಬಗ್ಗೆ ಅಭಿಪ್ರಾಯಕ್ಕೆ ಏನು ನಮ್ಮ ಉರಿಯನ ಅಭಿಪ್ರಾಯ ಅನುಷ್ಠಾನ ಅದು ಎನ್ನಲೆ ಕುಸಿ ಬತ್ತಿಲೆ ಕಾಯಿ ಮಲ್ತೆ ಎಂದು ಬನ್ನಿಯರೆ ಒಳ್ಳೆಯತ್ತೆ. ಅಂದ ಅಂದ. ಉರಿಯ ಮಲ್ಲ ಕಾರ್ಯಕ್ರಮ ಮಲ್ಪುನಾಗ ಉರಿಯನ ಮಂಡೆ ಬಲ್ಲಿ ಪುನತ್ತು. ಅಂದು. ಆಯನ ಒಟ್ಟುಗಿತ್ತನ ಬಳಗದ ಕಡಲ ಅಭಿಪ್ರಾಯಕ್ಕೆ ಏನೊಂದು. ಹನ್ನೆರಡ ಪಂಡ ಇಲ್ಲೋ ಕೇಳಿ. ಅನ್ನೆರೆ ಈರಿಗ್ಯಾನ್ ಪನ್ಪುಜಿಯಾನ್ ದಯಪಂಡ ಈರೆನ್ನ ಆತ್ಮೀಯರು ಈರು ಖಾಲಿ ಸುದ್ದಿಗೆ ಎಂದು ಬರ್ಪಾರ್ದು ಹೆಂಗ್ ಗೊತ್ತುಂಟು. ದಯಪಂಡ ನಮ್ಮ ಒಡನಾಟ ಅಂಚ ನಮ್ಮ ಮೋಕೆ ಅಂಚ ಬೇಜಾರಂಡಿ ನಿಜ ಈರು ಬೇಜಾರ ಪನ್ಪಿನ ನರಂಬು ಇಜ್ಜಾರಿ. ಏ ಏರು ಬಣ್ಣಿ. ನರಂಬು ಉಂಡು ಅಂಡ ಬೇಜಾರದ ನರಂಬು ಇಜ್ಜಾರಿ ಪಂಡ ಆರು ಯಾನ್ ಎಂಚಿನ ಪಂಡಲ ಐಕ್ ಯಾನ್ ಪಣೋಡುಂದಿಜ್ಜತ್ತ ಎನ್ನ ಮದಿಮೆದ ಕಾರ್ಯಕ್ರಮ ಪೂರ ಆರೇ ಸುಧಾರಿತದೆ. ಅದ. ಯಾನ್ ಬೇತಂಜಿ ಪುರೋಹಿತರಿಗೆ ಫಂಡದಿತ್ತೆ ಆರು ಬರಿಯರ್ದು ಮುಂಬೇರೆ ಬತ್ತ ಆತನ ಬೊಕ್ಕ ಎಂಕ ನಿಮೂರ್ತಿ ಉಂಡ. ಅಂಚ. ಬೊಕ್ಕ ಬೇರೆ ಸುಧಾರಿ ಬೇರೆ ಮಾಡ್ತೀನಿ. ಆವು ಪೋ ಬೇಗ ಇದಿರುತ್ತೆ. ಹಾ. ಅಂಚ ಬರ್ಬೇ ಯಾನ ಯಾನ ಪುಷ್ಪನ ಇಲ್ಲ. ಸರಿ. ಅರಸು ಪುರ್ಪಾಗಿ ಪಲ್ಪಿ ಪುತ್ತರಡೆ ಲೆಪ್ಪೆರೆ ಪಾದೆಗೆ ಅರಸು ಪುರ್ಪಗು ಪಲ್ಪಿ ಪುದರ್ಡುಗೆ ಪುಷ್ಪರಾಜಿ ಯಾನೆ ಅರುತ ಕತ್ತಿದ ಲೆಕ್ಕ ಬದುಕಲ್ದಿಗೆ ಅರುತ ಕತ್ತಿದ ಲೆಕ್ಕ ಬದುಕಲ್ದಿ ಸರಿತ ಪಾತಿರ ಒಲ್ದಿ ಗೆಲ್ದವು ಲೋಕನಂದು ಸರಿತ ಪಾತರ ಒಂಜಿ ಗೆಂದವು ಲೋಕನಂದು ಅರಸು ಪುಷ್ಪಗೆ ಪಂಪಿ ಪಾತಿರ புதரில் பெருந்து புஷ்பராஜே. ಸ್ವಾಮಿ, ಕುಟುಂಬದ ಸತ್ಯಲೆ ನಿಗ್ಲೇ ಕಾಪಾಡು. ನಮಸ್ಕಾರ ಸ್ವಾಮಿ. ಕುಟುಂಬದಲ್ಲಿ ಪೂರ್ಣ ಮಾತ್ರ ಕಾಪು. ವರ್ಷ ಮೂಜಿ ಸರ್ತಿವಪ್ಪ. ಹಾ ಹಾ. ಒಂಜಿ ಕುಟುಂಬದ ಅಗೆಲ್ಗ್ ಬಕೊಂಜಿ ಅಜ್ಜರ್ನ ವರ್ಷ ಅಂತಿಗೆ ಹೋಗು. ಬಕೊಂಜಿ ನಮ್ಮ ಇಲ್ಲೊಕ್ಕೆಲ್ದ ದಿನಕ್ಕು. ಹಾ ಹಾ. ಬೊಕ್ಕ ನಮ್ಮ ಕುಟುಂಬಡು ವಾ ಕಾರ್ಯ ನಮ್ಮ ಏನತ್ಯ ಅಥವಾ ಯಾನ್ ಎಂಚ ಗೊತ್ತರಿ ಮಾತ ನಮ್ಮ ಅಂತ ಅವು ದಾಯವಲ್ಲೆಗೆ ಯಾನು ಎನ್ನವು ಸ್ವಾರ್ಥ ದಾಳಜಿ. ಹಾ. ಪೂರ ನಮ್ಮವೇ. ನಮ್ಮವು ದಯವಲ್ಲೆಗೆ ಬದುಕು ಮೂಜಿ ದಿನ, ಹುಟ್ಟು ಉಚಿತ, ಸಾವು ಖಚಿತ, ಸಾಧನೆ ಶಾಶ್ವತ. ಹಾ ಹಾ ಹಾ. ಅಂಚ ಸತ್ಯ ಮನೋಡ ನಾಲ ಎಡ್ಡೆ ಬೋಡು ಬದುಕೋಡ್ನಾಂಡ. ನಮ್ಮ ಬುಕ್ಕೋರೆಯನ್ನು ಎಲ್ಲಿ ಎಲ್ಲಿ ಅಂತಾರೆ ಅಲ್ಲಿ ಮಲ್ಲೆ ಅನ್ಬೋದು. ಮಲಯಾಳ ಬೋಡು. ಮುಗರೋಡು. ಅನ್ನನ್. ನಮ್ಮ ಒಂದು ಮನೋಡು. ಅಪ್ಪ ಖುಷಿ ಆಗ ಅಣ್ಣ. ನಂಗೆ ಕೈಟ್ ಖರ್ಚು ಆಯ್ತು. ಆತಿ. ನಮ್ಮದೆಲ್ಲ ಖರ್ಚಾಪುಣ ಪಂಡೊಂಚೂರು ಪಿರಾಜಾರು. ಒಂಜಿ ಎಡ್ಡೆ ಪಾತೆರ ಪಾತೆರ. ಆತೆ ಬಾಯ್ದ ಎಡ್ಡೆ ಪಾತೆರ. ಇತ್ತ ಪ್ರಪಂಚ ಎಂಚ ಅಂತ ಗೊತ್ತುಂಡೆ. ಇಂಚ. ಈ ಕತ್ತಿದ ಬಾಯಿಗೆ ಚಿಯತ್ನ ಈ ಪೂಜೆ ಲೆಕ್ಕ. ಚಿಯತ್ನ ತೂನಗ ನಕ್ಕೊಡು ಆಮೇಲೆ ಇಪ್ಪು ನಾವು ಕತ್ತಿದ ಬಾಯಿಡು. ನಾಲೈದು ಉಂಡು. ಅಂಚಿರ್ದು ನಾಲೈ ತುಂಡಾರ್ಲವಲ್ಲಿ ಇಂಚಿರ್ದು ಚೀಪೆ ನೆಕ್ಕೊಡ್ಲ. ಈ ಒಂಜಿ ಬುದ್ಧಿವಂತಿಕೆ ಬೋಡು. ಬೋಡು ಬೋಡು ಬೋಡು. ಪುಷ್ಪರಾಜ ಇನಿ ಮುಟ್ಟ ಬದುಕದನೆ ಅಂಚ. ಆತ. ವಾ ಕಾರ್ಯಕ್ರಮ ಒಂಜಿ ಪುಟ್ಟಿನ ಪಡ್ದು ಸೈಪುನಾಡೆ ಮುಟ್ಟ ಆಟ ಆವಾಡು, ನೇಮ ಆವಾಡು, ಜಾತ್ರೆ ಆಡು, ಪುಷ್ಪರಾಜೆ ಬೋಡು. ಬೋಡು. ನಮ್ಮ ಮಾತೆಗ್ಲ ಬಲಸ್ಸೇನ ಬಲಸ್ಸು ನಡೆಯೋಪ, ಅಟಿಲ್ ನಡೆಯೋಪ, ದಲಾಲ್ ಎತ್ತು ಮಣಿ ಇರುತ್ತಲ್ಲ ಎತ್ತು ಮಣಿ ಇರೋಪ ವೈಕ್ಲ ವೈಕ್ಲ ದಾಯ ಬಂಡ ಕಾರ್ಯಕ್ರಮ ಏರ್ನ ಅಂದತ್ತು ನಮ್ಮ ಪೋಯ್ಬೇಕು ನಮ್ಮ ಆತಿ ನಮ್ಮ ದೇಹತಾಪನಾತ ಉಪಕಾರ ಮಾಡ್ಬೋದು. ಬೊಕ ತೆರಿನಾಗ್ಲು ಕಮ್ಮಿ ಅತ್ತೆ ಆಗ್ತೆ. ಬಾರಿ ಕಮ್ಮಿ ಬೊಕ ಇತ್ತ ಗೊಂದಲ ಹೆಚ್ಚ. ಅವು ಈ ರಡ್ ರಡ್ ಮುಜಿ ಮುಜಿ ಕೆಲವು ಕಾರ್ಯಕ್ರಮ ಅಮ್ಮಲ್ಲಿ ಇತ್ತು ಅವು ಎಂಕಲ ಹೊಡ್ದ ಕಟ್ಟೆಂಚ ಎಂಕಲ್ ನೋಡ್ದ ಕಟ್ಟು ಈತ್ ಮಲ್ಲ ಬೊಕ ಎಂಕಲಪ್ಪ ಕಟ್ಟು ಬೇತೆ ಅಂದ್ ಈ ಕಟ್ಟು ಬಾಕಿ ಬಾಕಿ ಎಮ್ಮೆನ ತಿಗಲ್ದ ಕಟ್ಟು ಪೂರ ಅಡಿಗೆ ಅಂಚಾರ ಬಲ್ಯವು ಏರ್ ಅಲ್ಲ ಒರಿ ನಿರ್ಧಾರ ಯಾನಂಚ ಬೊಕ ಏರ್ಲ ಮಣಿತ್ತಿಗೇರ್ನ ನಮ್ಮಣಿ ನಿರ್ಧಾರ ಬೊಕ ಏರ್ಲ ನಡುಟ್ಟು ಪಾತೆರನ್ನು ಮಣಿಪೆರಳಿ ಗಲಾಟೆಗೆ ಬುಕ್ಕೊರೆ ಬೇಜಾರ ಎನ್ನ ಅಲ್ಪ ಇಂಚ ಕ್ರಮ ಅವು ದಯವಂಡ ಅತುಲೆ ಯಾನು ಪುಟ್ಟಿ ಎನ್ನ ಪುಟ್ಟಿ ಅಂಚನೆ ಆತನೇ ಎನ್ನ ಅಮ್ಮೆರು ದೇವಿಗೆ ಪರಕ್ಕೆ ಮಂಡದು ಒಂಜಿ ಪೂತ ಪೂಜೆ ಕೊರ್ಪೆ ಅಂದಿತ್ತೆರಿಗೆ ಅಂಚ ಹಿಡ್ದು ಬೊಕ್ಕ ಒಂಜಿನ ಪೂ ಕೊಯ್ದು ನಾನು ದೇವಿಗೆ ಮಾಲೆ ಮಲ್ತು ಕೊಣ ಹೊಡುವ ನಾನು ಏನು ಪುಟ್ಟಿನಿ ಅಂಚ ಐಕೆ ಪುಷ್ಪರಾಜ ಎಂದಿದ್ದು ಪೂತ ಮಾಲೆ ಮುಟ್ಟುನ ಪೂತ ಮಾಲೆ ನಿನ್ನ ಸಮರ್ಥನೆ ಕೊರಿಯ ಪುಣ್ಯ ನಾನು ಈ ತಾಟ ಹೋತೆ ಒಳ್ಳಗೆ. ಅವು ನಮ್ಮ ಹಿರಿಯಕ್ಕಲ ಮಾತ ಮಂಡೆ ಅಂಚ ಅಂಚ ಅಂಟೆ ಬೊಕ್ಕ ಎನ್ನ ಅಜ್ಜಿನ ಪುದರ್ಲ ಅಂಚಾನಿ ಅರೆ ಅವ ಅಂಚಿ ದೇವರಿಗೆ ಪರಕ್ಕೆಲ್ಲ ಸಂದು ಜಡ ಸೈತಿಜ್ಜಿ ಬೊಕ್ಕ ಸೂತಗಾಂಡು ಐದುಕ ಅಮ್ಮೇರು ತೀರು ಬೈರು ತೀರ್ಬೋದು ಎಂಕೊಂಚೂರು ಬಾರಿ ಬಂಗಾಂಡಿ ಬೊಕ್ಕ ಅವು ಬೇರು ಅನ್ನೇರು ಬಂಡೇರು ಒಂಜಿ ದಿಕ್ಕು ಬೋಲ ಮಾರ ಕೇನು ಜಾತಕ ಮಾತ ತೋಜಲ. ಆರು ತೀರ್ಪು ಕಮ್ಮೇರು ಇಂಚಿನ ಕಣ್ಣೇರಿ ಆಡ ಆತ ಆರು ಇಡೇಗ ಅವನಂಡ ಅಂಚ ಅಂಚ ಬೊಕ್ಕ ಜಾತಕ ತೋಜಾತ ಇಕೊಂಡೇರು ಒಂಜಿ ಪೂತ ಪರಕ್ಕೆ ಬಾಕಿ ಆತನು ಐನ ಬೊಕ್ಕ ಸಂದಾಯಿ ಪೂತ ಪರಕ್ಕೆ ಈ ಪುಟ್ಟ ಪುಟ್ಟಿಯರ ಬಣ್ಣ ಪರಕ್ಕೆ ಅಂಚ ಅಂಚ ಅವು ಬೊಕ್ಕ ಪೂತ ಪೂಜೆ ಕೊರ ಕೊರಿ ಬೊಕ್ಕ ನಮ್ಕ ಜೀವನೋಡು ನೆಮ್ಮದಿ ಇತ್ತ ಬೋಡ್ತನ ಆತುಂಡು ಬೇರೆ ಪುರ್ಸೋತಿಜ್ಜಿ ಕೋಡೆಲ ಕಾರ್ಯಕ್ರಮ ಮೊರಲ್ಲ ಕಾರ್ಯಕ್ರಮ ಅಂಡ ಒರಿ ಏವೋ ಪುಣಿ ಪಂಡ ಬೊಡೆದ್ದಿನೊಂಜಿಲೆ ತೋ ಪೂಜಾನ್ ಅದು ಒರಿಯೇ ಬೋಪುನ ಕಾರ್ಯಕ್ರಮ ಇಂಚಿನ ಅವು ಯಾನ್ ದಾಯ ಗೊತ್ತುಂಡಿ ನೇ ಮದಿಮೆದ ಅಡಿಗೆ ಬಿಡಿದಿಲ್ಲೆ ತಗೊಂಡ ಬಯ್ಯಂಗ್ ಬತ್ತಿ ಇಲ್ಲಲ್ ಕೆಬಿ ಉಡ್ರಿ ಪಂಡ ಓ ದೇವರೇ ಆರ್ನ ಬುಡಿದಿನೊಂಜಿ ಈತು ಮಲ್ಲ ಒಂದು ಕೊತ್ತಂಬರಿ ಸರ ಇತ್ತುಂಡು ಏನಟ ಇಲ್ಲಿ ಅಂಡು ಆರ್ನ ಕೈಟೊಂಜಿ ಕಾಜಿತ್ತುಂಡು ಆರ್ನ ಕೇಕ್ಕಂಡೊಂಜಿ ಗಂಗಾ ಸರ ಇತ್ತುಂಡು ಏನಟ ಇಜ್ಜೆ ಅಂದುವೇ ಅಪಣಿ ಇಲ್ಲಕ್ಕೆಲ್ಲ ಉಂಡು ಏನಟ ಉಂಡು ಓ ಗಂಗೆನ ಭಾವಚಿತ್ರ ಇತ್ತನ. ಅಂದವೇ. ಗಂಗಾ ಸರ್ ಮಂಚ ಬೊಕ ಇಲ್ಲಕ್ಕೆಲ್ಲ ತಗೊಂಡ ಇಲ್ಲ ಮೂಲ ಇಲ್ಲ ಬತ್ತೆ ಎಂಕಲ್ ಇಲ್ಲ ಗಲಾಟೆ ನಮ್ಮ ಬೆಂದಿರ್ತಾವ ಅವು ಆಯ ಆನ ಇಲ್ಲ ತೋಡು ಒಂಜಿ ಬೆಂದಿರ್ದ ಕಟ್ಟದೆ ಐಟ್ ಜೆತೋನೊಲಿ ನಮ್ಮ ರಣಿಂಜನ ಪಂಡೆ ಪೋದು ಜೆಪ್ಪುಂಡ ಅವಳಿ ಜೆಪ್ಪು ಬೊಕ ದಾದ ಸೈಪುನಿ ಅಂಚ ಅಂಚ ಅವು ಏರಿ ನಾಯೇರಿ ಉರೆ ಪುಣ ಮಾರೆ. High, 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 high. ರಾಮೆ. ಬೊಕ ಜಗದಾಭಿರಾಮೆ. ಅಂದ್ಯಾನೆ. ವಾ ಮಾರ ಭಯಂಕರ. ಬೊಕ ಎಂಚೊಲ್ಲ ಎಂಚೊಲ್ಲ ಕುಷ್ಠರೋಗ? ಕುಷ್ಠರೋಗ ಗೆಲಿಕ್ಕೆ. ನಿನ್ನ ಪುದಾರತ್ತೆ. ನಿಕ್ಕಿಜ್ಜ ನಿಕ್ಕ ಪಿದೈರು ಬೋದತ್ತಿ ಕೊಂಜಿ ಇಂದು ಪೋತುನತ ಒಂಜಿ ನಾಲನೆ ಪುಷ್ಪರಾಜೆ. ಪುಷ್ಪರಾಜೇಶ. ಆತಮಲ್ಲ ಸೀಕ್ರೆ. ಅಂದು ನಾಲೈಲ ಬಜ್ಜಿ ಹಾಲು. ಪಣ್ಣ ಮಲ್ಲೆ ಕಾಪುಣುಂದ. ಅಂಚ ಪೂರ ಆತುನ ಈ ಕೆರ್ತು ಇರಲ್ಲ. ಬೊಕ ಏ ಅಂದು ದಾನೆ ಮುರಾಣಿ. ನಿನ್ನ ಎಂಕ್ ಬಾರಿ ನಿನ್ನ ಚೋದ್ಯಾಪುಣಿ ಯಾನೆ ವಿದೇಶರ್ದು ವಿಮಾನೋರ್ದು ಊರುಗು ಬಣ್ಣಗಲ ನಿನ್ನ ಪುದರ್ದ ಒಂಜಿ ಹಿನ್ನೆಲೆನೇ ಎಂಕ್ ಚೋದ್ಯಾಪುಣು ಮಾರ. ಎಂಚ ಈ ಪುಟ್ಟದಿನಿ ಎಂಚಗೆ ನಿದನ್ನ ಕತೆ ಇತ್ತು. ಗಾಡಿ ಗಾಡಿ ಮಾತಾ ಬರ್ಚವು ಎನ್ನ ಅಮ್ಮಿರು ಜೋಕ್ಲಿ ಜನ್ನಿಗೆ ಪೂತ ಪೂಜೆ ಕೊಡ್ತಾನೆ ಪರಕೆ ಅಂದಿತ್ತೇನೆ. ಅಂದ ಅಂದ ಅಂಚ ಪರಕೆ ಬಂದಿತ್ತೇನೆ. ಇದಕ್ಕೆ ದೇವಿ ನಮ್ಮಲ್ಲ ಭಕ್ತಿ. ಶುಕ್ರವಾರ ದಾನಿ ಪೂ ಕೊಯ್ದು ಮಾಲೆ ಮಲ್ತದ್ದು ದೇವಿಗೆ ಪೂಜೆಗೆ ದೀ ಒಡ್ದು ಪೂ ಕೊಯ್ದು ಬಣ್ಣಗ ಪುಳುಂಕ ಪುಳುಂಕ ಬೆದ್ದಿಯರಪ್ಪೆ. ಅಪ್ಪೆ ಅತ್ತೆ. ಹೂ ಕೊಯ್ದು ಬಣ್ಣಗ ಮಾಲೆ ಅಲ್ಪನಾಗ ಮಂಡೆ. ಅಂದ್ ಮಾಲೆ ಕೊಯ್ದು ಮಾಲೆ ಅಲ್ತದ ದಿಯಾರು ದೀತಿಗೆ ಅಂಚ ಅಪಗ ಪುಷ್ಪ ಪುಷ್ಪಾಡು ಪುಟ್ಟಿನೇ. ಪುಷ್ಪಾಡತ್ತು. ಕಂಬುಳಿಪುರಿ. ಕಂಬು ಅದೇ ಪಕ್ಕದ ಜನ ನಿಗ್ಲೆ ಬೊಟ್ಲೆಗ ತಿರ್ಗಾರ ಅಲ್ಲಿ. ಒಕ್ಕ ಪುದಾರಂದು ಪನ್ಪಿನ ಒಂಜಿ ಲೆಪ್ಪೆರೆ ಮಾತ್ರ. ಆತೆ ಇತ್ತೆ ಸುಂದರ ಎಂದು ಪುದಾರ್ ಇತ್ತನ ಪೊರ್ಲಿಪ್ಪೊಡುಂದಾಲ ಉಂಡ. ಅವು ಆತೆ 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 ಆತೆ. ದಿನೇಶೆ ಎಂದು ಪನ್ಪಿನ ಪುದರ್ದೆ ದಿನೇಶೆ ಬಂಡ ಎಂಚಿನ ಸೂರ್ಯ ದೇವಿ. ಸೂರ್ಯ ದೇವರು ಏಪ ಲಕ್ಕುರಿ ಆಯ 11 ಗಂಟೆ ಅಲ್ಲ ದಿನೇಶೆ ಲಕ್ಕುವೇನ ಲಕ್ಕಂದ ರಾತ್ರಿ ಬೇಲೆಗೆ ಹೋಪೆ. ಏರ್ಲ ಪುದರ್ಗ ಅನುಗುಣವಾದ ಉಪ್ಪುಜೇರು ಮಾರೆ ಸೈಯಡ್ ಊರ್ದ ವಿಷಯ ನಂಕುದಾಯೆ. ನೀವು ಮುರಾಣಿ ನಿಕಲ್ನ ಗೋಡೆಗೆ ಸುಣ್ಣ ಹಾಕಿನ ಎದಕ್ಕಿ ಬಾರಿ ಪೊರ್ಲದ ಒಂಜಿ ಇಲ್ಲುಗಾಟ ಒಂದುಲ್ಲೇರು ಬಾರಿ ಬೇಲೆ ಒಂದುಂಡು ಅದುಂಡಿ ಎಂಕ್ ಬಾರಿ ಖುಷಿ ದಾಯ ಗೊತ್ತುಂಡ. ಒಂಜಿ ಮನೆ ಕಟ್ಟಿ ನೋಡು ಮದುವೆ ಆಗಿ ಆಗಿ ನೋಡು ಅವ್ರಡ್ಡ ಜೀವನದ ಒಂಜಿ ಪ್ರಮುಖ ಘಟ್ಟೋಳು. ಎನ್ನ ರಡ್ಡಲ ಆತ ನಾವು ಜೀವನದ ಪ್ರಮುಖ ಘಟ್ಟೋನ ಆಲೆ ಕೊಡಿ ಅನ್ನ ಕಡತದ ಈ ಘಟ್ಟ ತಿರ್ತು ಜತ್ತದ. ನನ್ನ ನೆಮ್ಮದಿ ನಿಲ ನೆಮ್ಮದಿ ಉಪ್ಪಿನ ಒಂಜೆ ಬಾಕಿ. ಎಂಚಾಂಡು ಸಾಧಾರಣ ಏತ್ ಲಕ್ಷ ಆಂಡ್ಯ ಸಾಧಾರಣ 48 ಮುಟ್ಟ ಮುಗಿಂಡು ನನ್ನ ಇತ್ತೆ ಪೂರ 48 ಪೂರ ಒಂದು ಪೂರ ಅವು ನಮ್ಮ ಏಪೊಲ ಎನ್ನಿಲೆ ಕಾಪು ಇಲ್ಲಿಗೆ ಮದಿಮೆಗೆ ಪೂರ ನಮ್ಮ ಎನ್ನಿಲೆ ಕಾಪು ಇಲ್ಲದ ಬೇಲೆ ಒಂದು ಪುನಗ ಉರಿ ಉರಿ ನಮ್ಮ ದೋಸ್ತಿಯ ಬಿನ್ನೇರ ಅಕ್ಕಲ ಮುಕ್ಕಲು ಬರ್ಪೇರು ಅಂದು ಮೂಲದಿಲ್ಲ ಅಂದೆಂದೆತ್ತದ ಆಪೆ ಇದಿಲ್ಲ. ಬೊಕ ದಾರಂದ ಪೆಲತ್ತಾವ ಮಲ್ಪು ಖಂಡಿತ ದೆತ್ತ ಮಲ್ಪು ಚಿರ್ಪುದ ಮಲ್ಪು ಒಂದು ಇಲ್ಲ ಯೋಚನೆದ ಲೆಕ್ಕ ಆಪುಜಿ. ಯಾಪ ಅಂದಿತ್ತದಲ್ಲ ಪಗ್ಗು ಪದ್ನಾಜೆಗೆ ಗೃಹ ಪ್ರವೇಶಗುಂದಿ ಯಾನ ದಿನ ನಿಗದಿ ಮಲ್ತದ ನಿಘಂಟಾಂಡ ಆಂಡ ಆಂಡ ಯಾನ ಆರಿಕೋಟಿಡ್ ಪೋದು ಧರ್ಮದರ್ಶಿಲ್ಡ ಮತ ದಿನ ನಿಘಂಟು ಮಲ್ತದ ಆತಂಡು 6 ಬಂಡೆರ್ನ ಮುಗಿಂಡಿ ಅಂದ್ ಅಂಚ ಆಮಂತ್ರಣ ಪತ್ರಿಕೆ ಪೂರ ಆದ ಆತಂಡು ಅಂಚ ಇತ್ತೇನೆ ಈ ಬಂಡ ಈಲ ಯಾನ್ಲ ಎಂಚೆ ಉತ್ತಿನ ಎಂಕ್ ದಾಯ ಆಮಂತ್ರಣ ಗಲಸ್ಯ ಕಂಠಸ್ಯ ಅಂದ ಈಲ ಯಾನ್ಲ ಎಂಜಿನ ಬಲಸ್ಯ ಬಲಸ್ಯ ಎಲ್ಲ ಎಂಜಿ ಬರ್ತದೆ ಈಯೇ ಬಲಸೋಡತ್ತೆ ಇದು ಬನ್ನಿ ಅಂಡತ್ತ ಅಂಚೆ ಅದು ಪುನಗ ನಮ್ಮ ದಾನ ಕೊಡೋದು ಬಂಡ ಯಾನ ನಿಕ್ಕು ಆಮಂತ್ರಣ ಪತ್ರಿಕೆ ಕೊಡೋದು ಬತ್ತೀನಿ ಯಾನ ನಿಕ್ಕು ದಾಯಿ ಜಗದಾಬೆ ಯಾನ್ ಬನ್ನೋಡ ನಿನ್ನ ಆಮಂತ್ರಣ ಬೋಡ ಎಂಕ್ ಬೋಡ ಬಲ ಬಂಡೆ ಬಲ ಬಂಡ ಕಾಕಜಿದೆ ಈ ಸುದ್ದಿಗೆ ಎಂದು ಬೋಪಿನ ಎತ್ತೈ ಬೊಕ್ಕ ಓಲ್ ಮುರಾಣಿ ಉಬಾರ್ಬೋದು ತುಪ್ಪೆ ಉಳ್ಳುಳ್ಳಿ ಏರ್ನ ಸಾವು ಏರ್ನ ದಂಡ ಆಗಲ ಗೊತ್ತಿಜ್ಜಿ ಅವು ನಾಲ್ ಸಾವು ಒಂಜೇ ದಿನ ಯಾನ್ ಆಪೆದ ಸಾವು ಬೋಡನಿ ಈ ಪೆದಾಡಿ ನಿನ್ನ ಸಾವು ಉಂಡುದು ಕಾಟಿಗೆ ಇವತ್ತೆ ಅಂದೆ ಹೆಚ್ಚು ಸಾವಿಯ ಅತ ಐನು ಪಂಡದು ಅಂಚ ಈ ಒಂಜಿ ವಿಶೇಷವಾಯಿನ ಜವಾಬ್ದಾರಿ ಉಂಟು ನಿಕ್ ದಾಯ ಪಂಡ ಯಾನು ಮಾತ ಅಲ್ಪ ಪೂಜೆಗೆ ಮಾತ ಯಾನ್ಲ ಎನ್ನ ಬುಡಿದಿ ಮಾತ ಕುಲ್ಲೋಡಾಪುಂಡು ಆತ ಬೊಡ್ತಾನಗ ಮೂಲು ಬಿನ್ನೇರ್ ನಕ್ಕಲು ಬಣ್ಣಗ ಯಾನಿಜ್ಜ ಪಾತೆರ್ರ ಬೊಡ್ಚ ಆಗ್ಲೇನ್ ಎದುಕೊಂಡಣ ಕಡಪುಣ್ಣಣ ಆಗ್ಲಿಗೆ ಪ್ರಸಾದ ಕೊರ್ಪ ಉಣ್ಣ ಒಣಸಿಗ್ಲೆ ತೋಪುನ ಪುರ ಯಾನಿಜ್ಜ ಆನಿ ತೇನ ಕೊಡಪದವ ದಾಯನ ಇಲ್ಲೋ ಕೇರಿಡ್ಲ ಈ ಇಜ್ಜ ಅಂದಾಂಡ ದಾನೆ ಆತು ಆಯ್ ಕೈಕಾರ ಬುಡ್ಪುಣ ಬೇಲೆ ಆನಿ ಮಾತ್ರ ಎಂಕ್ಲ ಕೈಕಾರ ಪೋತುನ್ ಬಯ್ಯಾನ ಐಕ ಪನ್ಪಿನ ಒರಿ ಆತ್ಮೀಯ ಏಪಲ ಒಟ್ಟುಗು ಬೋಡು ಮಲ್ಲ ಜವಾಬ್ದಾರಿ ಇದೆ ತೊನ್ನಂಚಿನ ಜವಾಬ್ದಾರಿಯನ್ನು ತುಂಬೋಡ ಆಯ್ನಂಚಿನ ಒಂಜಿ ಹೊಣೆಗಾರಿಕೆ ನಿಕ್ ಕಾರ್ಯಕ್ರಮ ಉಂಡ ದಯವಂಡ ಕೊಡಪದವು ಪಾಪ ಆತಮಲ್ಲ ಇಲ್ಲು ಕಟ್ಟದೆ ಆತಮಲ್ಲ ಇಲ್ಲೋ ಕೇಲ್ ಮಲ್ತೆ ಒಂಜಿ ಯಕ್ಷಗಾನ ಕಲಾವಿದೆ ಒಂಜಿ ಕೊಂಜಿ ಕಾರ್ಯಕ್ರಮ ಮಲ್ತದೆ ಅಂಚದಾರ ದಳ ಇಲ್ಲೋ ಕೆಲ್ಗ್ ದಯಂಡ ಮಲ್ತಿ ఒక పొరులు ಮಲ್ಪೊಡು ನಾಲ್ ಜನಕ್ಕೂ ನಮ್ಮ ಸಾಲನ ಮೂಲನ ನಾಲ್ ಜನ ಬರುಡು ಪೊರ್ಲು ರಡ್ಡು ಉನುಡು ನಾಲ್ ಜನ ಎನ್ನ ಒಂಜಾರೆ ಸಾರ ಜನ ತಂದಾಜಿ. ಮೇಡ ಮರ್ಲಡ ಸಾವುನು ಮಾತಿರ್ನೆ ಒಂಜಿ ಪಾತೆರಗ ಪನ್ಪುನ ತಮಾರೆ ನಾಲ್ ಜನ ಅಂದ್. ಪಾತೆರಗ ಯಾನ್ ಅಪಗ ಒರಿನ ಒರಿನ 1495 ಜನ ತಟ್ಟೆನ್ ದಾನೆ ಅಲ್ಪುಂಡು ಮಂಡೆ ಚಾಯ್ ನೀ. ಮಲ್ಲಜ್ಜಿ ನಂಗೆ ಅಂದು ದಲ ಉಂದು ಗಾನ ಇತ್ತೆ ವೈಭವ ಗಾನ ದಲ ಇಂಚಿನ ತಾಳ ಮದ್ದಲೇವ ಗಾನ ವೈಭವ ಅವ. ತಾಳ ಮದ್ಲೆ ಬಡ್ಚಿ ಬೊಕ ದಯವತ್ತುಂಡ ಈ ತಾಳ ಮದ್ಲೆ ಬಣ್ಣಗ ಅಲ್ಪ ಒಣಸದಲ್ಪ ಬೊಬ್ಬೆಲ ಒಂದಿಪ್ಪುಂಡು ಬೊಕ್ಕ ಮುಗುಳ್ಳ ಬೊಬ್ಬೆ ಬತ್ತದ ಪಾತ್ರೆದವು ಜೋರ್ ಜೋರ್ ಅನಗ ಕಲಾವಿದರಿಗೆ ಏಕಾಗ್ರತೆಗೆ ಭಂಗ ಆಪುಂಡು. ಬಂಗ ಆಪುಂಡು ನಮ್ಮ ಸಂಗದ ಅಲ್ಪಕ ಓ. ಗಾನ ವೈಭವ ಅಲ್ಪಕ ಗಾನ ವೈಭವಲ ನಾಟ್ಯ ವೈಭವಲ ಆಹಾ. ಹೌದಾ ಉಂಡ ಉಣೊಂದು ಇತ್ತಲೆ ಕೇನೊಂದು ತೂವೊಂದು ಪೆರಾಪುಂಡು ಆಪುಂಡ ಭಾಗವತರೆ ಏತ್ ಉಂಬೆಲೆ ಜವಾಬ್ದಾರಿ ಆರೇನಾ ಆರಿಗೆ ಜವಾಬ್ದಾರಿ ಆರು ಅಂಡ ಮಲ್ಲೇಜಿ ಹೌದು, ಅದು ಆರು ದಲ ನಮಡದಲ ದುಡ್ಡು ಓಡುಂದು ಕೇನ್ನಾರ ಆರೆಗ್ ಆರೆಗ್ ಮನಸ್ಸು ಬತ್ತನು ಪೋನಾಗಂದ ಪತೋನು ಓ ಜಗದಾಬಿ ಪತೋನು ಎಂಕಿ ಕೊರ್ಪುನಂಚಿನ ಈ ಮನುಷ್ಯರು ಓ ಕಾಲ ಪೋತುಂಡು. ಉಲ್ತು ಆರೆಗ್ ಆ ಗುಣ ಬತ್ತನು ದೇವರಿಗೆ ಗೊತ್ತು. ಎಂದು ಮುಗ್ಯಾಡು ಬೊಕ್ಕ ಪನ್ಪೇನೆ ಒಲ್ತ ಗುಣ ಆನಿ ಮೂಜಿಲ್ಲೋ ಕೆಲುಂಡಿಕೆ ಅಪ್ಪನ ಮೂಜಿಲ್ಲೋ ಕೆಲವೊಂದು ಒಂಜಿ 4 ಗಂಟೆನಾಗೆ ತಯಾರಾಗ್ತದೆ ಬುಕ್ಕದಾಯ ಗಾನ ಇಬೋ ಅತ್ತು ಬೊಕ್ಕ ಬಯ್ಯದ ಬರ್ತದ ಕಾರ್ಯಕ್ರಮ ಮಧ್ಯಾಹ್ನ ಮಧ್ಯಾಹ್ನ ಒಂಜಿ ಗಾನ ಇಬೋ ಅಲ್ಪ ಆವ್, ಆವ್, ಆವ್. ಬೊಕ್ಕ ಕಾರ್ಯಕ್ರಮ ನಿರೂಪಣೆ ಪೂರ ಆನೆ ಮಲ್ಪ ಪೂರ ಈಯೇ ಐಕ್ ಮಂಡೆ ಚಾಲ್ಪಚ್ಚಿ ಆ. ಬೊಕ್ಕ ಕಲಾ ಕಲಾವಿದರಿಗೆಲ್ಲ ಆನ್ ಪನ್ಪೆ ಆವ್, ಆವ್, ಅಂಡ ಆವ್, ಆವ್. ಅವು ಮುಡ್ಡು ಆ. ಬೊಕ್ಕ ಪೂಜೆ ಎಂಚಿನ ಮಾತಂಡು ಕಾಂಡೆತ್ತೆ ಇಲ್ಲೋ ಕೆಲ ಕಾಂಡೆ ಒಂಜಿ ಗಣಹೋಮ ಬೋಡೆ ಗಣ ಮಾಡು ಸತ್ಯನಾರಾಯಣ ಪೂಜೆ ಸತ್ಯನಾರಾಯಣ ಪೂಜೆ ಬೋಡು. ಆ, ಅಂಡ್ ಅಂಡ್. ದುಮ್ನಾನಿ ವಾವು ವಾಸ್ತು ಹೋಮ ಮಾತ ಆಪುಂಡು ವಾಸ್ತು ಸುದರ್ಶನ ಹೋಮ ಅಂತ ಆ, ಅಂದ್ ಅವು. ಸಾಮ ಸಾಮ ಆ, ಅಂಡ ಬುಕ್ಕದಾತ ಮಲ್ಲೇಶ ಬೊಕ್ಕ ಬತ್ತಿನಕ್ಲೇನ ಪೋಯಿನಕ್ಲೇನ ಅರೇ ಪಂತಡ ಏರೆಗ್ ನಮ್ಮ ಅರೇ ಬಂತಜಿ ಗುರಿಕಾರ್, ಆ? ಅರೆಗ್ ಬಂತಜಿ ಓ ಅರೆಗ್ ಬಂತ ಚಂದ ಒಂಜಿ ಬಾಕಿ ಏರೆಗ್ ಪನ್ಲೆಕ ಈ ಪನ್ ಬೊಕ್ಕ ಏರಿ ಪಂತಜಿ ಒಂಜಿ ಅತಿ ಅರೆಗ್ ಅಂದ್ ಏರೆಗ್ ಬಂದು ಗುರಿಕಾರೆಗ್ ನಮ್ಮ ಆ ಕುರಿಕಾರದಾರೆಗ್ ಬಂತಂಡು ಕೈಕಾರದಾರಿ ಕೈಕಾರದಾರೆಗ್ ನಾನ ಬನ್ನೋಡು ಆರ್ ಬೋಣ ದಿಕ್ಕು ಬನ್ನೂರ್ದಾರಿ ಇಂಜಿ ಬನ್ನಿ. ಬನ್ನೂರ್ದಾರು ಬನ್ನೂರ್ದಾರೆ ನಂಗೆ ಕುರಿ ಬೋಡ ನಂಗೆ ಬನ್ನೂರು ಆ ಬನ್ನೂರು ಚಂದ್ರಾಸನ್ನ ಆ. ಅರೆಗ್ ಬನ್ನಿ ದಯವಿಟ್ಟು ಅರೆಗ್ ನಮ್ಮ ಬಂದು ಗುತ್ತುದಕ್ಲೇನು ಮಲ್ಲಕ್ಲೇನು ರಾಜಕೀಯದ ಏರಲ್ಲ ಬಾಕಿ ಹೇಳ್ತಾರೆ ಏರ್ಲ ಬಾಕಿ ದಯವಿಟ್ಟು ನಮ್ಮ ಮಕ್ಕಳಿಂದ ಏರು ಉಳ್ಳೇರ ಅಕ್ಕಲಿಗೆ ಮಾತ ಹೇಳಿಕೆ ಕೊರು ನಮ್ಮ ನಕ್ಲಿಗೆ ಮಾತಾವ ನೋಡು ನಮ್ಮ ನಕಲೆ ಆ ಎನ್ನ ಅಮ್ಮ ಆ, ಅಮ್ಮ ನಕಲೆ. ನಮ್ಮ ನಕ್ಲು ಅಂದ ಅಂದ. ಏರು ಮಾತೊಲ್ಲೇರಗ್ಲಿ ಮಾತೇರಲ್ಲ ನೋಡು ಆವ್, ಆವ್. ಏರಲ್ ಬಾಕಿ ಏರಲಿ ಆವ್, ಅವು ಇಂದಿ ಪಗ್ಗು ಪದ್ನಾಜಿಗ ಪಗ್ಗು ಹದ್ನಾಜಿ ನಿಕ್ಲಂತೆ ಆಮಂತ್ರಣ ಪತ್ರಿಕೆ ಕೊರ್ಪೆ ನಿನ್ನ ಆತ್ಮೀಯ ಒಳ್ಳೆ ಏತಂದು ಸಂಖ್ಯೆ ನೋಡು ಆವ್. ಎಲ್ಲ ಕಮ್ಮಿ ಅಣ್ಣಂದಾಂಡ ಎಲ್ಲಿ ಎಂಕ್ ಬತ್ತದ ಮೇಲ್ ಕೈ ಬಾಡುವಿರ ಏರಿಗೆ ನಮ್ ಕಿಂಚಿಗೆ ಉಡುಪಿ ಕೊರಂಗ್ರಪಾಡಿ ಕಟಪಾಡಿ ಅಂದು ಬೊಕ್ಕ ಶಂಕರಾಪುರ ಅಂದು ಇಂಚಿ ಪೋಣದಾಂಡ ಕಾಸರಗೋಡು ಐದು ಅಂಚಿ ಕೊಚ್ಚಿ ಮುಟ್ಟಲ ಪೋಯರಾಪುಂಡು ಇಂಚಿನೆ ಯಾ ಬೊಕ್ಕ ಹೋಗ್ಬಂಡಿ ನಿಕ್ಲು ಸಾದಿ ಅನ್ಪುಂಡು ಅತ್ತು ಈ ಆನಿ ಬಲಿ ಬರೋ ಇಂತ್ರ ಅವಳ ತೊಂತ ಸಮಯ ಆ ಅಂಚಿ ಅಕ್ಕಲೆಗ್ ಫನ್ನೋಡು ಯಾನ್ ಇಂಚಿ ಪೋಣದಾಂಡ ಕಟಪಾಡಿ ಕೊರಂಗ್ರವಾಡಿ ಬೊಕ್ಕ ಇಂಚಿ ಪೋಂಡ ಕಾಸರಗೋಡು ಕೊಚ್ಚಿ ಅಂಚತ್ ದುಂಬುಪುರ ನೀನ ಗಾಡಿ ಉಂತಿದ್ನ ಅವಳ ಅವ್ಲ- ಪೆರಡೂರು ಅಂದ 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 ಅಂದ. ಆಡೆ ಮುಟ್ಟ ಫನೋಡ ಆಡೆ ಮುಟ್ಟ ಪನ್ಕ. ಅವ್ ಹೌದಾ? ನಾನ್ ಜವಾಬ್ದಾರಿ ಅಂದೆ ತೊಂದ್ರೆ ಅಪಗ ದುಮ್ಮುನಾನಿಯೇ ಈ ಬತ್ತಂದಾಂಡ ಎಡ್ಡೆ ತುಮ್ನಾನಿ ಬಯ್ಯಾವ್ ಬಯ್ಯಾನ ಮಲ್ಲೆಜ್ಜಿ. ದಯವಿಟ್ಟು ಆನಿ ಪಗೆಲ್ ಎಂಕೊಂಜಿ ಪಗ್ಗು ಪದ್ನಾಜಿ ಪಗ್ಗು ಪದ್ನಾಜಿ. ಪಗ್ಗು ಪದ್ನೀನಿಗೆ ಅನು ಕಾಸರಗೋಡು ಮಂಜೇಶ್ವರದಲ್ಲಿ ಪೊಲ್ಲೆ ಆ ಬೊಡ್ಡ ಯಾನ್ ಇಲ್ಲೋ ಕೆಲವುಲೆ ಮಲ್ಪುಗ ಬತ್ತದ ನಿಕ್ಕು ಸುಲಭ ಆಪುಂಡ ಮರ್ಲು ಅತ್ತಿರ್ನಿಯ ಬೊಕ್ಕ ಯಾನ್ ಆ ಒಂದು ಒತ್ತೊಂದೆಗೆ ಮಾರ ಬಯ್ಯಾಗ ಬರ್ಪೆ ಅಂದ. ಆ, ಅಂದ? ಬಯ್ಯ ಬರ್ಪೆ. ಅವ, ಅವ, ಅವ. ಅವ, ಇಂದು ಬಾಜೆಲ್ ಬಾಜೆಲ್. ನಾ, ಓ, ಬಲೆ. ಕುರ್ಚಿ ಅವು ಕೊರ್ಲೆಕಾನೆ ಪರ್ಲೆಕಾನೆ ಹೆಂಗ್ ಗೊತ್ತುಂಡು ಹೆಂಗ್ ಗೊತ್ತುಂಡು ಈ ಲೆಪ್ಪುನು ಮಾತ್ರ ಕೊರ್ಪುಜ ಎಂಕ್ ನಿನ್ನಾನೆ ಬರ ಗೊತ್ತಿಜ್ಜ ಅವೇ. ನಿನ್ನ ಇಲ್ಲ ಬತ್ತಲ್ಲ ಈ ಅಂಚನೆ ಆತ ಅನ್ಪಿನಿ ಆಲ್ ಇಜ್ಜಾಲಂದು ಅನ್ಪಿನಿ ಅತ್ತ ಹೆಂಗ್ ದಾಲ ಯಾನು ಇನ್ನಿ ಕೋಟೆ ತೂಪುನ ಓಂಬ್ಯಾ ಆಲ್ ಮಹಿಳಾ ಮಂಡಲ ಇತ್ತೆ ಅಧ್ಯಕ್ಷೆ ಅಂದ ಅಂದ ಅಂಚ ಇನಿ ಸಭೆ ಆ, ಅಂಚ ಇಜ್ಜಿಂಡ ಈ ತೋರ್ತು ಬತ್ತದ ಅప్పుడు ಮನೆ ಹೊಡ್ದು ಅದು ಕರಿ ಸರ್ತಿ ಯಾರು ಬಣ್ಣ ಕಂಡಲ ಆಲ್ ಯುವತಿ ಮಂಡಲದ ವಾರ್ಷಿಕ ಕಾರ್ಯಕ್ರಮ ಅಂದ್ ಆ, ಬಂದ. ಅಂದ. ಈ ಸರ್ತಿ ಮಹಿಳಾ ಮಂಡಲ ಅಂತ ಇತ್ತೆ ಎಲ್ಲ ಯುವತಿ ನಿಮಗೆ ಹೋದು ಸ್ತ್ರೀ ಮಹಿಳಾ- ಶಕ್ತಿದ ಅಂದ. ಸ್ತ್ರೀ ಶಕ್ತಿದ ನಿನ್ನ ಬಾಜೆಲ್ಗು ತೂದಿಂಡು ಆಪುಣ ನನ್ನ ಎನ್ನಡಿಗೆ ಬತ್ತೆಲ್ಲ ನೀಯೇ ಬರಲ್ಲ ಅವ. ಬಲ ಅವ ಆ. ಇಂಬಿಯಾಟ ಪಾತ್ರ ಇಲ್ಲೋ ಕೆಲವಣ್ಣಿ ಇತ್ತೇನೆ ನೆಪ್ಪಾಂಡು ದಾನೆ ಕೋಟೆ ಒಂಜಿ ಇಲ್ಲೋ ಕೆಲ ಪೋಡಾನು ಬಾರ ಆತಜಿ ಹಾ. ಇನಿ ಒಂಜಿಗೆ ಪೋದು ಆತಜಿ ನಾಯಗ ಬೆಚ್ಚಾವು ಆಯ್ ಬೊಕ ಅಂದು ನಮ್ಮ ಗುರಾಣಿ ಕೆರದಾಯನ ಅಂದ ಅಂದ. ಆಯ್ ಬೊಕ ಒಂಜಿ ಮರ್ಲೆ ಇರ್ಲೆಕ ತಿಕ್ಕನಲ್ಪ ಪುರ ನೆರೊಂದೇ ಪುಡಿ ಆಯನಂಜಿ ಏರ್ನ ಕಾರ್ಯಕ್ರಮ ಆಯನ ಕಾರ್ಯಕ್ರಮ ತಪ್ಪಾಂಡು ಅತ್ತು ಲೆಕ್ಕ ಮಾತ್ರ ಒರರಂಚನಿ ಅಂಚ ಅಂಚ ಒಂಜಿ ಗಳಿಗೆ ಅವರ ಇಲ್ಲಡೆಗೆ ಭೇಟಿ ಕೊಡ್ದು ಒಂಜಿ ಪಾತ್ರೆ ದೊರಕ ಬೆಂದಿನ ಪಡಿಯಾವು ಜೀಗಿ ಸಾಲದ ಮೂಲ ಸಂದವು ದಿನ ಬೈದಿ ಜೀಗಿ ಆಯ್ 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 ಆ ಸಾಲದ ಮೂಲ ಸಂದವು ದಿನ ಬೈದಿಜಿ, ಸಾಲದ ಮೂಲ ಸಂದವು ದಿನ ಬೈದಿಜಿ. ಮಂದಿಲೆ ಪಾಲಿ ನೊಂದವು ಮಂತ್ರುನಿ, ಮಂದೆಲೆ ಪಾಲಿ ನೊಂದವು ಮಂತ್ರುನಿ. ಕುಂದುದಿ ಸಿರಿನನ ಸೊಂದಿನ ಕಥೆಯನ್ನ, ಮಂದೆಲೆ ಪಾಲಿಗೆ ನೊಂದವು ಮಂತ್ರುನಿ. ಕುಂದುದಿ ಸಿರಿನನ ನೋಡುದಿ ಕಥೆಯನ್ನ ಎನ್ನ. ಬೆಂದಿನ ಪಡಿಯಾವುಜಿ, ಸಾಲದ ಮೂಲ ಸಂದಾಬುದಿನ ಬೈದಿಜಿ, ಸಾಲದ ಮೂಲ ಸಂದಾಬುದಿನ ಬೈದಿಜಿ. ಏ ಆ ಆ. ಇಂಚ ಬದುಕು ನೆಡ್ದು ಒಲಲ್ಲ ಪೋದು ಸೈಪು ನೆಡ್ಡೆ ಅಂದು ತೋಜುಂಡು. ದಾನೆ ಅಡ್ಬೆ. ಐಕೆ ತೆರಿನಕಲು ಬಂತನೆ. ಅವು ಇಂಚಿನ ಎದುರು ಕನ್ನಡಿ ದೀತನ, ಎದುರು ಕನ್ನಡಿ. ಕನ್ನಡಿ. ಒಂದೇ ಲೆಕ್ಕ ತೋರಿಸಿತ್ತು. ಒಂದೇ ಲೆಕ್ಕ ಇಜ್ಜಿ, ಒಂದು ಪರಂದೀಜಿ ಅವು ಕಪ್ಪಿಜ್ಜ. ಮತ್ತೆ ಕಪ್ಪ. ಎನ್ನ ಅಪ್ಪಾಚಿ. ಅಪ್ಪಾಚಿ ಅತ್ಯ ಅಪ್ಪಾಜಿ ಅಪ್ಪಾಜಿ. ಅಪ್ಪಾಚಿ. ಅಪ್ಪಾಜಿ ಮಾರಿ ಬೇಜಾರಾಪುಂಡು. ಕಂಡಾಟ ಬೇಜಾರಾಪುಂಡು. ತೆರಿನಕಲು ಪಣ್ಣ ಪಾತೆರ. ಮಸ್ತ್ ಬೇಜಾರಾಪುಂಡು. ಹೋಯ್ತು. ಬನ್ನಿ. ತೆರಿನಕಲು ಪಣ್ಣ ಪಾತೆರ ಎಂಚಿನ. ಇಂಚಿನ. ಏನೇ ಗೊತ್ತು. ಪಾಪದ ಅದು ಪುಟ್ಟಿಯರ ಬಲ್ಲಿಗೆ. ಬಲ್ಲಿ. ತಜಂ. ಶೇವ್ ಶೇವ್ ಅದು ಕೊಡಿಪೆರವಲ್ಲಿ. ಶೇವತ್ಯ ತಜಂಕಾದ ಪುಟ್ಟಿಯರ. ಅಂತ ಮಲ್ಲ ಬನಕ. ಆಯ್ ಚೇವು ಬನ್ನಿ. ಶೇವ್. ಶೇವು ಎಂಚಿನಿ ಒಂಜಿ ಬಾರಿ ಬೇಜಾರಾಪುಂಡು ಬೇರೆ. ಸಾಲ ಮಾರೇರೆ ಕಂಡಾಪಟ್ಟೆ ಸಾಲ. ಬುಕ್ಕ ದಾಯಿ ತೀರಂದೆ. ತೀರಂದ ಅಂದ ಪಂಡ ಸಾಲ ಮಲ್ಪೋಡುನು ಮಲ್ತನ ಅತ್ತನ್ನ. ಪಣಪಣ ಕೇಂದ್ರ ಜನ. ಎಂಜಿನ. ಹಾಸಿಗೆ ಇದ್ದಷ್ಟು ಕಾಲು ಚಾಚು. ಹಾಸಿಗೆ ಎಂಕಲ್ನ ಇಲ್ಲಲ್ಲ, ಹಾಸಿಗೆನೆ ಇಜ್ಜೆ. ಆತ. ಕಾಲು ಚಾಚು ನೋಡಿ. ಚಾಚು ಚಾಚಾರ ಅಂಬಿದನಲ್ಲ ಅಂಬಿ ವಾಡದ ಐಟು ಓಡೆ ಚಾಚುನ. ಓಹೋ. ಸಾಲ ಮಲ್ಪೋಡುನು ಮಲ್ತನತ್ತು ಗೊತ್ತಿತ್ತದ ದಾಲ ಲಕ್ಷ ಗಟ್ಟಲೆ ಸಾಲ ಮಲ್ತನತ್ತು. ಬುಕ್ಕ. ಬಂಜಿದ ಬಡಪತ್ತು. ಬೊಕ್ಕ ಸಾಲ ಅಲ್ಪಂದ ಉಪಾಯ ಇದ್ದಿ. ಅಂದಪ್ಪ. ಆಯ್ ಬೆನ್ಪೆ ವರಿ. ಎಂಚಿನ ಬೆನ್ಪುಣ ಮೂಜಿ ಮುಕ್ಕಾಲ್ ಬೆನ್ಪಿ ಯಾನ್ ಬೆನ್ಪೆ. ನೀರು. ಬರ್ಪೆ ಮಗೆಯನ್ನ ಬೇರ್ನ. ಎನ್ನ ಮಗಿ. ಸ್ವಂತ. ಹಾ ಸ್ವಂತನೇ. ಬೊಕ್ಕ ಬಾಡಿಗೆಗೆ ಮಗೆ ತಿಕ್ಕುಜಿ, ಬೇತ ಗಾಡಿ ಪುರ ಅಂಡ ತಿಕ್ಕು ಮಗೆ ತಿಕ್ಕು. ಅವೇ ಅಪ್ಪೆಂಜಿ. ಅಪ್ಪೆಂಜಿ. ಏರೆಗ್? ಆಮೇಲೆ ಒಂಜಿ. ಆಮೇಲೆ ಏ ಬೊಕ್ಕ ಅಮ್ಮೆ ಸುಮಾರು ಬರ್ಪುಜಿ ಮಾರೆ, ಒಂಜೆ ಬರ್ಪುಣಿ. ಆತರ ಅಪ್ಪೆಂಜಿ ನನ್ನ ಕಮ್ಮಿ ಅಂತ ಕೇಂದ್ರ. ಹಾ. ಅಮ್ಮೆ, ಯಾನ್ ಎನ್ನ ಬುದಾರ್ ಮಾರೆ. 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 ಹಾ ಹಾ ಹಾ. ಎನ್ನ ಪುದಾರು? ಬಾಬಾ ಎನ್ನ ಆನ ಪುದಾರ್ ಪಣಿಯರ್ನೆ ಇಂಕ ಮನಸುಜ್ಜಿ. ಚೆಕ್ ಇಂಚಿನೆಯ. ಆನ ಪುದಾರಿ. ಚೆಕ್ ಚೆಕ್ ಅವು ಇಂಚಿನ ಒಂಜಿ. ಎಂಜಿನ ಅಂಚ ಕೊರ್ಪುಣ ಎಂಜಿನ. ಇಂಚಿನ. ಎಂಜಿನ ಅವು? ಇಂಚಿನ. ಮುತ್ತು. ಮುತ್ತು ಅಂಡದಾನೆ. ಆಯನ ಪುದಾರ್ ಮುತ್ತು. ಅಂಚನ ಇನ್ನು ಸರಿ ಪಾನು ಮಾರ. ಸರಿ ಸರಿ ಬನ್ ಪೂರ ಎಂಕ್ಲೇ ಸರಿ ಮಲ್ಪುಣಂದಾಂಡ. ಬೊಕ ಅಪ್ಪಂಡ ನಿಕಲೊಂಜಿ ಈತ್ ಪೂರ ಕಲ್ತನಕುಲು ತೆರಿನಕುಲು ದಾಯೆ. ಆವ್ ಆವ್ ಸರಿ. ಎಂಕ್ಲು ಪೂರ ಆತ ಪೂರ ಕಲ್ತದಾನ. ಬಾರಿ ಬೇಜಾರಾಪುಣ ಬೇರೆ. ಅತ. ಬಿಂದನ ಪಡಿ ಯಾವುಜಿ. ಏತ್ ವರ್ಷ ಆಂಡ್ ಒಂಜಿ ಇಡೀ ಒಂಜಿ ಕೈ ಇತ್ತು ನಂಗೆ ಬಾಡಿ ಎತ್ತಿ. ಎತ್ತಿ ನೆ ಮಂಡೆಡ್ ಕುಜಲ್ ಬರ್ರೆ ನಿಕೆ. ಬರ ಅಂದ ಹಠ. ಆ ನಮ್ಮನೆ ಬಡಪತ್. ಆಯ್ ಕೊಂಚ ನಡ್ಪಾಗಣ. ನಡ್ಪವನ ಉಲ್ಪಾಡ್ದು ಪನವಿಜ್ಜಿ. ನಾನ ಮರಿಯಲ ಮರಿಯಲ ಕರಿಲ್ಲತ್ತೆ. ನಡ್ನ ಉಂತಂದವು. ದಾನೆ. ಅವು ಒಂತೆ ಮೆತ್ತನೆ ಹೊಡಿತೆ ನಡುಡು ನಂದು ಗಟ್ಟಿ ಉಂಟು ಟೊಂಕು ಟೊಂಕು ಕೆಂಬುದ ಮಂಡೆಗೆಲ್ಲ. ಆಯ್ ಮರ್ಲೆ ಮಾರ್ರೆ ಕುಸಾ. ನಿನ್ನ ಮಗೆ. ವಾ ವಾ ಮಂಡೆ ಚಲಜ್ಜಿ ಮಾರೆ. ಅವು ಮಂಡೆಡ್ ಕುಜಲ್ ಮತ್ತ ಪೋಪುನವು ಸೀಕ್ಗೆ ಸೀಕ್. ಅಂದ. ಕೆಂಜಿನ ಪುದರ್. ಮೋನ್ ಇಡ್ಬೋಪುಣ ಮೋನ್ ಇಡ್ಬೋಪುಣ. ಏರೇಟ ಎಂಜಿನ ಬನ್ಪೆರೆ. ರೇಟ. ಮೋನ್ ಇಡ್ಬೋಪುಣ. ಮೊನ್ನೆ ಅವು ಅವು ಐತಾನೆ ಬುಕೊಂಜಂಗ. ಮಂಡೆಡ್ ಕುಜಾಲ್ ಪಾಡು ಮೋನೆಡ್ ಕುಜಾಲ್ ಪಾಡು ಮಾರೆ ಸಾವು ನಮ್ಮ ಜೀವನವರ ಪಾಡಂಚಿ. ಆತಿ. ಪೊಕ್ಕಡಿ ಜನ ಮೂಲು ಈ ನಮ್ಮನೆ ನರಕ ಆತ ಬದುಕುನೆಡ್ದು. ಅಂದಪ್ಪ. ಏಪಲ ಇಲ್ಲಾಡದು ಬಿದೈ ಬಾರಲ ನಾಚಿಗೆ ಆಪುಣ ಮಾರ್ರೆ. ದಾಯೆ. ಸಾಲದಕಲು ಉಂತಾದ ಇದಕ್ಕೆ ಎನ್ನೆ. ಓ ಕೇಣಂದೆ ಜೋಜರ. ಅಂದು ಸಾಲ ಎಂಚ ಮಲ್ತೇನಿ. ಎಂಚ? ಸಾಲ ತಲೆ ಎರಡಲ್ಲ ದೆತ್ತೊಂದು ನತ್ತನ್ನ. ಬುಕ. ಅಂಗಡಿದ. ಅಂಗಡಿದ ಅಂಗಡಿದ ಹಾ, ಹಾ. ಸಾಮಾನು ಕೊಣತ್ತದೆ ಇಲ್ಲಡೆ ಬರೇಲೆ ಬರೇಲೆ ಬರೇಲೆಂದು ಕೊರ್ಪುನ ನಮನೆ ಕೊರಡೆ ಕೊರಿಯರ್ ಎತ್ತುಜಿ ಆಮೇಕ್ ಪೇಂಟೆ ಪೋ ಇವನ್ನ ಅಂಗಡಿದಾಯ ಬಂಡಸಾಲೆದಾಯಕ್ಕೆ ಏನ್ ಬಿ ಅಂದಪ್ಪ ಈಮೇಕ್ ಒಣ ಕುಂಟುದ ಅಂಗಡಿದಾಯ ಆಮೇಕ್ ಓಡೆ ಪೋಪುಲೆ ಕಾಲೇಜ್ ಓಡೆ ಎಂದು ಪೋಪುನಿ ಬೊಕ ಬೆನ್ಪೆ ಮುನ್ನೂದು ಬೆಂದ ನಾಜಿನುದ ಪರ್ಪ ಏಲ್ ನನ್ನ ಮೇಲೆ ಏ ಏನನ್ ಯಾನ್ ಬರ್ತೇನೆ ಅಂಚ ಬುಕ್ಕದ ಜನ್ಮನು ಯಾವ್ಜಿ ಯಾವ್ದು ಬಾರಿ ಬಡಪಾತು ಅಣ್ಣ ನೆಮ್ಮದಿ ಉಂಡು ನೆಮ್ಮದಿ ಜೀವನದ ನೆಮ್ಮದಿ ಮುನ್ನದು ಬೆಂದದು ನಾಜಿನುದ ಪರ್ಪ ಆಂಡಲ? ನೆಮ್ಮದಿ ಉಂಡು ನೆಮ್ಮದಿ ನಿದ್ರೆ ಅರ್ಪಣತೆ ಪರ್ದು ಜೆತ್ತನ ಬೋಲ್ ಉಂಟು ಆ, ನೆಮ್ಮದಿ ಬಂಡ ಎಂಚ ಗೊತ್ತು ಎಂಚ? ನೆಮ್ಮದಿ ನಮ್ಮ ಕೊನಾರ್ಪುನ ಟಿಪ್ಪುನ ಕೆಲವು ದಕ್ಲೆಗ್ ತುಲಿ ಪಣವು ಸುಮಾರು ಇಪ್ಪುಂಡು ಕೋಟಿ ಇಪ್ಪು ಕೋಟಿ ಇಪ್ಪುಂಡು ನೆಮ್ಮದಿ ಇಜ್ಜಿ. ನೆಮ್ಮದಿ ಇಜ್ಜಿ. ಕುಡ ಸಂಪಾದನೆ ಕುಡಲಾತು ಬೋಡು ಕುಡ ಸಂಪಾದನೆ ಕುಡ ಆತು ಬೋಡು ನಮ್ಮ ಕೌದಾಲೆ ದುಡ್ಡು ಇತ್ತನ ಚೀಪೆ ನೀರಂಡಿ ಆಯ್ತು. ದುಡ್ಡು ಇತ್ತನ ಕೆಲ ಜನ ತುಟಿ ಖಾಲಿ ಸಕ್ಕರೆ ಗೊಂಜದು ಉಬ್ಬಿ ನೀರು ಹಾ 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 ಲಾಡ್ತದು ಅಂದಪ್ಪ ಏತು ಜನ ಒಳ್ಳೆ ಜಿಲೇಬಿ ತುದು ಹಾ ತಿನ್ಕ ಆಸೆ ಇದ್ದಿ. ಹಾ, ಹಾ, ತಿನಿಯರ ಬಿ. ಕೆಲವು ಸುಂದರ ಎನ್ನುರ್ಲೆ ನಾಲ್ಕು ತೆಲ್ಪಾಗೆ ಸಕ್ಕರೆ ಬರೆದು ಸಕ್ಕರೆ. ಕೊಜಪೂರ್ನಲ್ಲ ಸಾವರ್ಪಿಗೆ ಸಕ್ಕರೆ ಅದು ಕೊಜ ಪೂರ್ಣಲ ರೋಟಿಗೆ ಮೈಪು ಮೈಪು. ನಾಲ್ಕು ತೆಲ್ಪಾಗೆ ಸಕ್ಕರೆ ಕೋಟಿ ಗಟ್ಟಲೆ ಇತ್ತನಕ್ಲು ಇಲ್ಲೇರು ನಮ್ಮ ಲೆಕ್ಕ ಒಂಜಿ ನಾಲ್ಕು ಜನ ಎದುರು ಪೋರಾಪುಣ ಸಕ್ಕರೆಗೆ ನಾನು ತೆಲ್ಪತ್ತು ಮಾರ್ರೆ. ఒక పన్నంతే మురని అంగడి తెల్ప ಸಕ್ಕರೆಗೆ ನಾಲ್ಕು ತೆಲ್ಪ ಆತಿ ಏರುದು ನಾಯಿ. ఆయన ಸಕ್ಕರೆದ ಪ್ರಮಾಣ ಅತಿ ಏರ್ದನ ಮಾರ ನೆತ್ತೆರಡು ಇಪ್ಪುನ ಸಕ್ಕರೆದ ಪ್ರಮಾಣ ಆ ಸಕ್ಕರೆ ಸಕ್ಕರೆಗೆ ನಾಲ್ಕು ತೆಲ್ಪ ಎಂಜಿನ ತಿನ್ನೋಲಿಯ ನಾನ ಸಕ್ಕರೆ ಸಕ್ಕರೆ ನೀರಿದ್ದ ನಾನು ಸಕ್ಕರೆದ ಪ್ರಮಾಣ ಅತಿ ಏರ್ದು ಬೊಕ್ಕ ಆಕಲೆಗೆ ತುಲಿತ ಮಲ್ಲ ಮಲ್ಲ ಮಾಲಿಗೆದ ಇಲ್ಲು ಕಟ್ಟುವೇರು ಹಾ. ಕೋಟಿ ಕಟ್ಲ ಪಣ ಉಂಡು ಅಕ್ಲೆ ಪುರ ನಮ್ಮ ಲೆಕ್ಕ ಬದುಕಾರ ಪೂಜೆ ಆಪುಜಿ ಆಪುಜಿ ಮಲ್ಲ ಇಲ್ಲು ಕಟ್ಟನಕ್ಲೆಗೆ ಆಪುನಿ ಇಜ್ಜಿ. ಬಾ ಬೊಕ್ಕ ಒಂಜಿ ನಮ್ಮ ಲೆಕ್ಕ ಸಲುಗೇಡು ಒಂಜಿ ಆಟೋಗ್ ಬಾರಂಡ ಏರು ಏಪ ಡಿಮ್ಮ ಮಲ್ಪೇಣ ಎಣ್ಣಲು ಊಟುವೇಣ ಅವೇ ಏಪ ಜಾಲು ಬರ್ಪೆ ಹಾ, ಏಪ ಮಲ್ಲ ಇಲ್ಲು ಕಟ್ಟನೆ ಕೆಲವು ಮಲ್ಲ ಇಲ್ಲು ಕಟ್ಟನಕ್ಲಿ ನಕ್ಷೆ ಆಲ್ತು ಕೊರ್ಪಿರತ್ತ ಅಕ್ಕಳ ಮಲ್ತು ಕೊಟ್ಟು ದುಡ್ಡು ಪೂಜ ಅಕ್ಕಲಿಗೆ ಲಂಚನೆ ನೆಮ್ಮದಿ ಇಲ್ಲ ದುಡ್ಡು ಹೆಚ್ಚಾಂಡು ಏಪ ಬರ್ಪೇರ ಏಪ ಆಯ್, ಬರ್ಪೇರ ಸಂದ ಅಂತೆ ಸಹಿ ಹಾ. ಅಂಚೆ ಬೊಕ್ಕ ಪೋದು ಪೊಯ್ಯದ ರಾಶಿ ಇಡು ಪೂರ ಕೆಲವು ಮಲ್ಲ ಮಲ್ಲ ತೋಟದ ಅಕ್ಲು ಕಂಡೋಟೆ ಬಜ್ಜಿ ಇದಕ್ಲು ನೆಮ್ಮದಿ ಉಂಡ ಐಕ್ ಆಟದ ಅಲ್ಪ ಹೊತ್ತು ಚೆಂಡೆ ಒಟ್ಟುಂಡೆ ಮರ್ಲ ಪಕೇನ್ನ ಕುಳಿತನ್ನ ಮಾತಾಡ ಬಂತ ಇಲ್ಲ ನನಗೆ ಗೊತ್ತಿಲ್ಲ ಅಪ್ಪ ಹೇಳಿದ್ದು ಆಯ್ತು ఆయన బొచ్చన్న ఎత్తలండి ఇంచ మల్త మల్తది ఎంక్లేని ఏర్ల మూడు మూసు చేసి ಗೊತ್ತುಂಡಿ ಆನಮನ ನಾಚಿಗೆಟ್ಟ ದೀತಿ ಬೊಕ್ಕ ಇತ್ತೆ ಒಂಜಿ ಚೂರಾನ್ಲ ಒಂಜಿ ರಡ್ಡು ಮೂಜಿ ಕಾರ್ಯಕ್ರಮ ಲೆಪ್ಪುನ ದಾಯಿ ಯಾನೊಂಜಿ ಉಲ್ಲೆತ್ತನೆ ಅಂಚ ಬಾರಿ ಬೇಜಾರ್ಲಾಪುಂಡು ಒಂಜಿ ಕಾರ್ಯಕ್ರಮ ಲೆಪ್ಪುಜೆರು ಒಂಜಿ ಇಲ್ಲಲ್ ಊರು ಈತ್ ಮದಿಮೆ ಆಪುಂಡು ಈತ್ ಎಂಜಿನ ನೇಮ ದೈವಲೆಗ್ ಪೂಜೆ ಓಮ ಪೂರ ಆಪುಂಡು ಈತ್ ಸಾವು ಆಪುಂಡು. ಉಂಡ ವೈಟ್ಲೆ ಆರ್ಪುಂಡು ಐಟೆ ಆರ್ಪುಂಡು ಕಾರ್ಯಕ್ರಮ ದೇಪಿ ಒಂಜಿ ಎಂಕ್ಲೆಗ್ ಹೇಳಿಕೆ ಅಂಚೆ ಎಂಕ್ಲ ಪೋಯಿನ ಅಲ್ಪ ಪಂಡ ಜಿಲ್ಲ ತೊಂದರೆ ಜಂಕ್ಲ ಪೋಪ ಯಾಲ್ ನಮ್ಮೆಲ್ಲ ಯಾಲ್ ನಮ್ಮೆಲ್ಲ ಅಕ್ಲು ಹೆಚ್ಚಾದ ಪಣಂದೇ ಬಾಕಿ ಅವ ನಿಕ್ಲು ಪೋವಂದೇ ಬಾಕಿ ಅವ ಅಂದ ಬಾಕಿ ಆಪುಂಡು. ಅತ. ಐತಾರ ಬೊಲ್ಪುಗು ಐತಾರದತ್ತು ಸಾಧಾರಣ ಏಪಲ ದಿನಾಲು ಬೊಲ್ಪು ಬೇಗ ಲಕ್ಕದು ಗುಡ್ಡಿಗೆ ಒಪ್ಪನೆ ಎಲ್ಲ ರೊಟ್ಟುಗು ಇಂಚಿನೆಗ್? ಮಲ್ಲ ಗುಡ್ಡಿಗೆ ಮಿತ್ತು ವಿಷಯ ಮಿತ್ತು ವ್ಯವಸ್ಥೆ ಇಜ್ಜಾ? ಅಂಚಚ್ಚಿ ಎದುರೆದುರು ಕುಲೋನ್ನ ಎಂಚಿನ ಎದುರೆದುರು ಕುಲೋಣ್ಣೆ ಒಂತೆ ಬರ್ತು ಕುಳ್ಳುನೆ ಸಾಧಾರಣ ದೊಂಬು ಮಿತ್ತು ಹತ್ತನೇಟ ಉಳ್ಳುದು ಅನಗ ದೊಂಬು ಊರಿಯರನಗ ಲಾಕೊಂಡು ತೂಪ್ನೆ ಓಳು ಪುಗೆಲಕ್ಕೊಂಡು ಒಂದು ಪಂಡ ಪುಗೆಲಕ್ಕಿನ ಅಲ್ಪ ಗಮ್ಮತ್ತುಂಡು ಗಮ್ಮತ್ತುಂಡು ಪುಗೆಲಕ್ಕ ಲೇಸ್ ಲೇಸ್ ಅಂಚ ಹೋಗ್ನೆ ಹಾ ಅಲ್ಪ ಸುಪ್ಪುಂಡು ಓಹೋ. ಮುರಣಿಂಜರ ಅಡ್ ಸರ್ತಿ ಅಂಚನೆ ಬೋದು ಪಿರ ಅತ್ತ ದಾನೆ ಅವು ಸೂಂಟ ಅಂದಿತ್ತಿನಿ ಕೆಲವರ ಅಂಚ ಅಂತ ಅಂಚ ಆಯ್ತಾ ಪಿರ ಆನಿ రెండు ದಿನ ಎಂಕಲ್ದಲ್ಲ ಉಣಂದೆ ಗುಲ್ಲಿಜ ಸೋಮವಾರ ಕದ್ರಿ ಹೋತ ಹಾ ಅಂಗಾರ ಮಂಗಲ್ದೇವಿ ಹೋತ ಬುಧವಾರದಾನಿ ಕಟೀಲ್ ಹಾ ಬೊಕ್ಕ ಗುರುವಾರ ಗುರು ರಾಘವೇಂದ್ರನ ಮಠ ಶುಕ್ರವಾರ ಭದ್ರಕಾಳಿ. ಭದ್ರಕಾಳಿ ಗುರುವ ಮಾರಿಗುಡಿ ತಾಲೂಕು ಹಾ ಶನಿವಾರ ದನಿ ಜಪಿನೋಗಿರ್ ಅಯ್ಯಪ್ಪ ದೇವಸ್ಥಾನ. ಅಯ್ಯಪ್ಪ ದೇವಸ್ಥಾನ ದೇವರ ಮಿತ್ತು ಭಕ್ತಿ ಬಾರಿ ಒಣಸುಂಡೆ ಒಣಸುಂಡ ಅವಕ ಐತಾರ ದಾನಿ ತಂದರೆ ಅಜ್ಜಿ ಏರನ್ನೋರಿ ಸಹಿತ ದಿಪ್ಪಿ ఆయన ಸಾವು ಐತಾರನೆ ದೀಪುನ ಹೆಚ್ಚಾದ ಅತ ಅಂಚ ಉಬಾರು ಬೋದವಾರ ಕದ್ದಿರ್ತಿ ಗೋಕುಲೇರ್ನ ಅಲ್ಪ ಸತ್ಯ ಸಾವುನ ಐತರ ದಿಡೀರ ಪದಿಮೂಜೆಟ್ಟೆ ಆತ ಪದಿಮೂಜೆ ಲೆಕ್ಕ ಹೆಚ್ಚಾದ ಐತಾರ ಸಾವು ಐತಾರನೆ ಎಂಕ್ಲೆ ತಿಕ್ಕೊಂಡು ಅಂಚ ಬಂಜಿ ಗೊಂಜಿ ತೊಂದರೆ ಬೊಕ್ಕ ಎಂಕ್ಲ ಇಲ್ಲಲ್ ಉಂಪುನೆ ಕಡಿಮೆ ದಯ ಗೊತ್ತನೆ ಇರತ್ತೈನೆ ತಾರಿ ಒಂಜಿ ಗೊಂಡಿ ಪತ್ತೊಂದು ಬತ್ತನ ಒಂಜಿ ವಾರದಲ್ಲೇ ಮುಗಿಪುಂಡು ಹೌದಾನೆ? ಅಮ್ಮೆ ಒರಿಯ ಉಂಪುನೆ ಬೊಕ ಅಂಕೊಂಚೂರು ಬಡವು ಹೆಚ್ಚ. ಆತಾ. ಬಡವು ಹೆಚ್ಚ. ದುಂಬು ಎಲ್ಲಿ ಅಪ್ಪನಗ ಎಲ್ಲಿರ್ದು ಇಂಚ ಅಂಚೆನೆ ಬಡವು ಹೆಚ್ಚ. ಅರ್ಬುದ ಬಾಲೆ ಅಂಡ ಒಂಚೂರು ಉಂಡು ದಾಯಿಬೊಕ್ಕ ಬಡವ ಆಪುಜಿ. ಎಲ್ಲಿಡಿ ಬೆಲೆ ತೆರೆದಿನಂತನಿಗೆ. ಎಲ್ಲಿಡಿ ಬೆಲತ್ತಾರೆ ಅತ್ತು. ಎಲ್ಲಿಡಿ ಬೆಲತ್ತಾರೆ ದಿನ. ಬೆಲೆ ತೆರೆದಿನಂತನಿಗೆ. ಬೆಲತ್ತಾರೆ ಅಪಗ ದಾಲಜ್ಜ ಅಂಚ ದಾಲಜ್ಜಿ ಅವು ಎಂಜಿನ ಅಂಚ ಎಂಜಿನ ಅಂಚ ಎಂಚ ಪೆಲತ್ತೆರೆ ಲೆಕ್ಕ. ಬೆಲತ್ತರಿದ ಲೆಕ್ಕ ದಾಲಜ್ಜಿ ಎಲ್ಲಿ ಪುನಃ ತಿನಿಯರ ದಾಲಜ್ಜ. ಸಾಂತನಿ ಪುಂಕ ಪುಳಿಂಕೊಟ್ಟೆ ನೆನ್ನ ಬರೋ ತಿಂದದ ಮಲ್ಲ ಆಯ್ನು. ಅಂದು ಇತ್ತ ದಾಲ ಅಲ್ಪ ನಿಂಚೆ ಓಲಾನ್ಲ ಏರಲ್ಲ ಒಣಸು ದಾಲ ಇತ್ತಂದ ಪೋದ ಅಲ್ಪ ಅಂತ ಕೊನಾರ್ಪ ಇಂಕ್ಲು ಕೊಣತ್ತದು 4 ದಿನ ಬೊಕ್ಕ ಅವೆತ್ತೆ ಬದುಕು ಅಂದಪ್ಪ. ಬೊಕ್ಕ ಅವು ಉನಿಯರೆ ಕಡೆ ಕಡೆ ಎತ್ತ ಬಂತಿಡು ಕುಲ್ಲು. ಬೊಕ್ಕ ಅವು ಹೆಚ್ಚಾದ ಮಾತ ಉಂಡುದು ಈರೆತ್ತ ಕೊಡಿಟ್ಟು ಮಾತ ಲಾಡ ಅವು ಕೆಲವು ಮಲ್ಲ ಮಲ್ಲಕಲ್ಲ ಮದ್ಮೆಗೆ ಪೋ ಐನು ಕಾಡಿಗೆ ಹಾಲ್ ಮಲ್ಪೇರು. ಅಂದು ತಾಲ್ ಮಲ್ಪೇರು ಮುರನಿ ಒಂಜಿ ಮದಿಮೆಗೆ ಪೋಯ ಮಾರ್ಯಾರ ಆರು ಆಟದ ಭಾಗತೇರಿಗೆ ಧೀರಜ ರೈಕಲೊಂದು ಏ ಪಿರ ಮದಿಮೆ ಅಲ್ಲ. ಮದಿಮೆತ್ತ ಆರ್ನ ಮಗಳನ್ನ ಪುಟ್ಟಿನ ದಿನ ಓದಿತ್ತ ಇಂಚಿನ ಅವಸ್ಥೆನ್ನ ಇಂದೆ ಒಂಜಿ ಬಟ್ಟಲ್ಡ್ ಕೋರಿ ಕಾಯ್ತನ ಬೇತೆ ಕೋರಿ ಕಾಜಿಪ್ಪು ಬೇತೆ ಕೋರಿನ ಪೌತುನ ಬೇತೆ ಪೂರ ಬೇತೆ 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 ಒಂಜಿ ಇನ್ನು ಬೋರ್ ಬಂಡೆ ಕೈದಿದ್ದು ಬನಿ ಪೋತ. ಆತಪ್ಪ ಅಲ್ಪಣ ಪೋದಿತ್ತೇನೆ ಪೋದಾನಾಗ ಅಲ್ಪ ಒಂಜಿ 45 ಬಗೆ ಮಲ್ತದೇರು ಒಂಜಿ ನರಮಣಿ ತಿಂತೇರ ಪೂರ ಖಾಲಿ ಆತು. ಪೂರ ಖಾಲಿ ಆತನ ಪಾಡಂದ ಮಾರಿಲು. ಕುಕ್ಕುಟಾಂಡಿ ಕುಕ್ಕುಟಾಂಡಿ ಕುಕ್ಕುದಂಡಿ ಕುಕ್ಕುಟಾಂಡಿ ಬೊಲ್ದುದ ಕುಕ್ಕುಟಾಂಡಿ వంట ಕೋರ್ದಗೆತ್ತಿ ಮಾರ ಐನು ಕೂಡ ಕುಕ್ಕುಟಾಂಡಿ ಸಾವ ನಿನ್ನ ಸಾಹಿತ್ಯ ಆಯ್ ಸಾಹಿತ್ಯ ಪಾತೇರು ನಾಯಿನೆಕ್ ಪಾತೇರುಜಿ ಸಾಹಿತ್ಯ ಇಜ್ಜನ್ನೆಕ್ ಬತ್ತು ಸಾಹಿತ್ಯ ಅವತ್ತೇರು. ಕುಕ್ಕುಟಾಂಡಿ ಬರೆದಿ ಕುಕ್ಕುಟಾಂಡಿ ಅತ್ತವು ಮೊಟ್ಟೆ ಕೋಲಿ ಮೊಟ್ಟೆ ಕುಕ್ಕುಟಾಂಡಿ ಕುಕ್ಕುಟ ಅಂದ ಮಾರ ಅಂದ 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 ಕುಕ್ಕುಟ ಅಂದ ಅಂದ ಅಂತ ಅಂಚ ಪೂರ ದಕ್ಕುನಿ ಬಟ್ಟಲ್ಗೆ ಬಾಡೊಂದು ದಕ್ಕುನಿ ಎಂಕ್ಲು ಅಂಚ ಮದಿಮೆ ದಲ್ಪ ಹಾಕು ನಮಗೆ ಮಾತ್ರ ಬಿಸಾಡು ಹಾಕಿಲ್ಲ. ಅಕ್ಕು ಅಕ್ಕಿಲ್ಲ ಅಂದ್ ಬಂತಿದ್ಯಾರ ಎಂಕ್ಲು ಹೆಚ್ಚಿನ ಮದಿಮೆ ದಲ್ಪ ಪೋತೆ ಈ ಏಪ ಗೊತ್ತುನೆ ನರಮನಿ ದಕ್ಕರೆ ಶುರು ಮಲ್ತಾನೆ ಏಪ ಆ ಬಟ್ಟಲ್ದ ನಿಂಗೆರೆ ಶುರು ಮಲ್ತಾರತ್ತ ಅಕಲಕಲೆ ಬಳಸೊಂದು ಐದು ಬೊಕ್ಕ ದಕ್ಕಿಯರೆ ಶುರು ಮಲ್ತಾರ ಅಂಚ ಅನ್ಪನ ಅವು ವ್ಯವಸ್ಥೆ ಮಲ್ತಂದಾಯಿ ಬೋಡೈನಾತೆ ಪಾಡೊಂದು ತಿನ್ಲೆ ಆಂಡ ಇತ್ತ ವ್ಯವಸ್ಥೆ ದಾನೆ ಆತ ಅವ್ಯವಸ್ಥೆ ಆತನು ಬಟ್ಟಲ್ಗ ಒಟ್ಟರಾಸ ಬತ್ತಿ ಕೊಡ್ಲೆ ಚುರುಕು ದೊರ್ತದ ಪಾಡೊಂಡು ಮುಖ ಮುಗಿಂಡ ರಡ್ಡು ತುಂಡು ತಿಂದು ಮುಖ ಸೆಟ್ಟನ ಮಲ್ಪಾಯಿನ ಆಯನ ತಿಗಲೆ ದಕ್ಕಿ ಮಲ್ಪವನ ಏತ್ ಬಂಗ ಆತದ ಸಾಲ ಮೂಲ ಮಲ್ತ ಎಂಕ್ಲ ಇಕ್ ದಕ್ಕು ನಲ್ಪ ಉಂಟು ಎಡ್ಡೆ ಲಾಡ್ ಮತ್ತೆ ತೊಟ್ಟಿ ನೆಕ್ಕೊಡ್ಲೆ ಮುರನಿ ಎಂಕ್ಲ ಮುರನಿ ಕರ್ನವಾರಡು ಸುಮಾರು ಒಂಜಿ ಸಾಧಾರಣ 3 4 ಸೇರ್ದಾತು ಕೋರಿ ಮಾರಿಯ ಕೋರಿ ಕಾಯ್ತನ ಕೋರಿ ಮಾರುನೆ ಮಾರುನ వంಡ ಅವ ಅಕಲು ಡಕ್ಕು ಇರತ್ತೆ ಡಕ್ಕು ನೆನ್ಪೆಜ್ಜಿ ಎಂಕ್ಲು ಕೊನಾರ್ಪಣ ಕೂಡ ಎಣ್ಣೆಡ್ ಕಾಯ್ತು ಕಾಯ್ತದ ಮೂಲ ಊರುಡು ಗುಡಂಗಡಿದ ಬರಿ ಇಟ್ಟು ಮಾರು ಅಂಚ ಪೂರ ಒಂಜಿ ಬಂಜಿದ ಬಡ ಪತ್ತಕ ದಾಲ ಮಲ್ಪೊಡತ್ತೆ ತಪ್ಪಿಜ್ಜಿ ಆತಾಯ್ತು ನಮ್ಮ ತಿನ್ಪುನ ಅಕಲು ಮಲ್ಲ ಮಲ್ಲ ಅಕಲು ದಕ್ಕಿನಡ್ದ ಆರತ ಅಂಚ ಇತ ಇನ್ನಿಲ್ಲ ಕಾಂಡ ಲಕ್ಕದು ಒಂಜಿ ಪೋಪುಣ ಒಂಜಿ ಪೋಪುಣ ನಾಲ್ ಜನ ಅಲ್ಪುಣ ಓಲ್ ಬುಗೆ ಒಂಜಿ ಪೋಪುಣ ಬೆ ಒಂಜಿ ಒಬ್ಬನೆ ಯಾನ ಯಾನ ಏರ್ನಲ್ಲ ಪುಗೆ ತೂದು ಅಂಚು ಹೋಯ್ ಪುಗೆ ತೂಪುಣಂಚಿನ ಈ ದನೆ ಇಂದು ಚಟ್ಟೆಗಂದೋಡಿ I ಮತ್ತೆ ಏರ್ನಲ್ಲ ಪುಗೆ ಒಲ್ಪ ಲಕ್ಕೊಂಡು ತೂಕ ಅಂಚು ಹೋಯ್ ಆಯ್ ತಾರಿ ಮಾಡಲ್ಲ ಲೋಟೆಡ್ ಪುಗೆ ಅವು ಬೆಚ್ಚ ನೀರು ಪುಗೆ ಅರ್ಪಣ ಬರ್ಚಿ ಯಾನ್ ಇನಿ ಕಾರ್ಯಕ್ರಮ ಉಂಡು ಎಂಕ ಕಾರ್ಯಕ್ರಮ ಉಂಡು ಯಾನ್ ಬೋಪೆ ಅನ್ನೆರ್ನ ಉಪಾಧ್ಯಾಯರು ಗೊತ್ತುಂಡ ಪದ್ಮನಾಭ ಉಪಾಧ್ಯಾಯ ಮೊದಲು ಆರು ಬೆಲ್ಮಂದಲ್ಪ ಒಂಜಿ ಜಾಗಿದೆ ಎತ್ತಿರು ಜಾಗೆ ಇಲ್ಲ ಉಪದ್ರಯರಿಂದ ಆಯ್ತು ಉಪದ್ರಯರಿಂದ ಅತ್ತೆ ಉಪದ್ರಯರಿಗೆ ಬೆಲ್ಮಂದಲ್ಪ ಜಾಗಿದೆ ಇದು ಒಂಜಿ ಇಲ್ಲು ಪ್ರಯತ್ನ ನಾವು ಅಂಚ ಆಯ್ತಾ ಒಂಜಿ ಅವು ಒಂಜಿ ಒಂಜಿ ಕೋಣೆಡೆ ಜನ ವಾಸ್ತು ಸಮಾಜ ಅಂಡದು ಐನ್ ಗರಿಪಾದು ಇತ್ತ ಕೂಡ ಕಟ್ಟದ ಅವು ಬೇತೆ ಆತಂದು ಬೇತ ಕಟ್ಟಿರು ಕಟ್ಟದ ಇತ್ತ ವಾಸ್ತು ಪೂಜೆ ಬರೋ ಉಂಡು ಅಂಚ ಆರ್ನಲ್ಲಲ್ಲಿ ಒಣಸುಂಡು ಆಮೇಲೆ ಯಾನ್ ಮುಲ್ಪ ಬಣ್ಣ ಗೊತ್ತುತ್ತೆ ನಮ್ಮ ಅಲ್ಪ ಮಾರ್ಗದ ಬರ್ಪೆ ಮಲ್ಲ ಇಲ್ಲ ಒಂದು ಅಲ್ಪ ಮತ್ತು ದೊಂಪವಾಡು ಒಂದು ಅವಾಗ ನಂದು ಈ ಅಡ್ಡೆ ಪೋ ಯಾನ್ ಇತ್ತ ಎಂಕ್ ಇದೇ ಪೋ ಅಂತ ಗೊತ್ತಿದ್ದಿ ಈ ಅಲ್ಪ ಉಂಡು ಹೇಳಿ ಉಂಡು ಬಣ್ಣಗೆ ಯಾನ್ ಮೂಲ ಉಂಡು ಅಂತ ದಾಯಿ ಯಾನ್ ಇದೇ ಪೋಪುನ ಗೊತ್ತಿಲ್ಲ ಬೇರೆ ನೇರ್ನ ಉಣಸು ಒಣಸು ಯಪ್ಪಲ ಬೇರೆ ನೇರ್ನ ಮಲ್ಪುಡು ಚಿನ್ನ ಪನ್ಪರಿ ಏತು ಸೊತ್ತುಲು ಒಂಜಿ ರಡ್ಡ ಒಂಜಿ ಪಲ್ಯನೆ ಒಂಜಿ 10 15 ಬಗೆ ತೈಪುಂಡು ಬೇತೆ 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 ನಮನೆ ನಮಕ್ ಕೊನವರ ಏತಲ್ ತಿಕ್ಕುಂಡೈತು ನೊಪ್ಪುಂಡು ನೊಪ್ಪುಂಡು ಉಂಪುನ ಬೇರೆ ನೆರದ ತೂದು ಕಲ್ಪೋಡು ವಾ ವಾ ನಮನೆ ಉಂಪೇರು ಗೊತ್ತುಂಡು ಪಲ್ಯಾಡು ಕೊಸಂಬರಿಡು ಬೊಕ್ಕ ಗಸಿಟ್ಟು ಸಾರಡು ಸಾಂಬಾರ್ಡು ಪುಲಿಗೊದ್ದೆಲ್ಡು ಅಲೆಟ್ಟು ಪೂಜಾಪೂಡು ಇಂಚ ಪೂರ ಬೇತೆ ಬೇತೆ. ಅವ್ಲೊಂಜಿ ಸಂಸ್ಕಾರ. ಬಳಸುನಾತ ಬಾರಿ ಬೊರ್ಲತೆ. ಬಾರಿ ಬೊರ್ಲು. ಚೂರು ಚೂರು ಐತೆ ಇಂಚ ಒಂಜಿ ಪುಂಡಿ ಇಂಚ ಬಳಸರೆ ತೆರ್ನ ಐನ್ 25 ಜನಕ್ಕೆ ಪಾಡು ಇಂಚ ಪರ್ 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 ಆತ ಆತ. ಬೊಕ ನಮ ಇಂಚ ನಮ್ಮ ಮತ್ತೆ ಇತ್ತು ತುದೋರಿ ತೊಂಬೊಪುನತಿ ಎರ್ಲೆಗ್ ಮಡ್ಡಿದಿಲೆಕ ಮಾತ ಒಟ್ಟು ಸೇರ ತಿನ್ಪುಂಡು. ಕಾಲತ್ತದು. ಕಾಲತ್ತದ ಅವು ತಿಂದ ಮೀಸೆಡ್. ಆನೆಗೆ ಕೊರ್ಪೇರತ್ತೆ ಇಂಚ ಮುದ್ದೆ ಆಲ್ತು ಇಂಚ ಬಾಯಿಗೆ ಅಂಚ. ನಮ್ಮ ಅಂಚ ಅಕ್ಲು ಪೂರ ಉಣಸು ಮಲ್ಪನ ತೂಪುನವೇ ಪೊರ್ಲು. ಅಂದ್. ಬೇರೆ ನೆರ್ರಕ್ಲು ಇರೆಟ್ ತೂಲೆಗೆ ಹಾಕ್ಲ ಬೇರೆ ನೆರ ಉಣಸು ಮಲ್ತಾರ ಅಲ್ಪ ಒಂಜಿ ಇರೆ ತೂಲೆ ಇರೆ ತುಂಡೆ. ಎಂಕ್ಲ ತೂಪುನೆತ. ನಮಕ್ ತೂಯೆರ್ನೆ ಬಾರಿ ಬೊರ್ಲು. ದಾಲಜ್ಜಿ. ದಾಲ ಇಪ್ಪುಜಿ. ಬೊಕ ಈ ಅಡೆ ದಾಯಿ ಉಪ್ಪುನ ಇಟ್ಟು ದಾಲಜ್ಜಿ ಇಂಚ ತಾ. ಸೇರಿ. ಹೌದು. ಅತ್ತೆ ಅಲ್ಪ ಪೂರ ಕಜಿಪುಲ ಪೂರ ಸುಮಾರು ಬಾಗೆತ್ತೆ. ಒರಿಂಡ. ಒರಿನ ನಮಕ್ ಇಲ್ಲ ಕೊಡಲಿ ಪಾಯ್ತ ಮೂಜಿ ಬಾಗೆತ್ತ ನಾಲ್ ಬಾಗೆತ್ತ ಪೂರ ಮಲ್ತೇರ್ರ. ಅವು ತುಯೇರ್ನೆ ಬಾರಿ ಬೊರ್ಲ ಬೊರ್ಲ. ಎಂಕ್ಲ ಪೋದು ಯಾನ್ ನಮ್ಮೆರ್ಲೆ ಎದುರ್ಕುಲು ಒಂದು ಉಣ್ಣಾಗ ತೂಪುಂಡು. ಬೊಕ ಅಕ್ಲೆಗೆ ಬೇಜಾರಾದ ಸೈ ಅಡ್ವಂಡ ಲಕ್ಕದ ಮಕ್ಕಳು ಎಂಚಿನ ಸಾವು ತಿನ್ಪುನೇನೆ ತೂಪ. ವನಸನ ಬರಿಟು ಬತ್ತಿಗೆಲ್ಲ ಉಂತೋನು ಇರುತ್ತೆ ಬೊಕ್ಕ. ಎಂಕ್ಲ ಅಂಚೆ ತೂವರನ್ನ ಓಪನ್ ಬೊಕ ಮೊರನಿ ಇಂಬಿ ಒಂಜಿ ಬ ಹನ್ನೆರಡು ಇಲ್ಲಡೆ ಒಣಸು ಓದಿತ್ತ. ಒಣಸು ಓದು ಇರೆ ಪೂರ ಅವು ಪೂರ ದೆಪ್ಪರ ಆತುಂಡು. ಇಂಬೆ ಒಂಜಿ ಇರೆ ಇಟ್ಟು ಜೆತ್ತುದಿ ಹಾಕಲೆ ಹಾಕೊಂಡು ಇರೆ. ಮಲ್ಲ ಹಿರೆ ಮಸ್ತ್ ಬಗೆ ಇತ್ತು. ಆತ್ ಪೊರ್ಲು ದೆಕ್ಕುದಿಲ್ಲ. ದೆಕ್ಕದಿಲ್ಲ ಕೊಂಡು ಇಂಬೆ ಬೈರಸ್ ಅಡಿಕ್ ಮಾಡ್ದು ಜೆತ್ತುದಿ. ಆತ. ಯಾನ್ ಬೊಕ ಲಕ್ಕ ಇಡಿ ಬಡೆ ಇರೆ ಬಾರೆ ಲಕ್ಕ ಪೋಯಿ ಅಂಚ ಗೊತ್ತಾನತಿ ಅಂಚ ಯಾನಿತ್ತೆ ಹನ್ನೆರಡು ನಡೆ ನಾನು ಉಪಾಧ್ಯಾಯರ ನಡೆಗೆ ಅವಲೇ ಒಣಸು ಮಲ್ತು ಬರ್ಪುನು ಬೊಕ ಒಂಜಿ ಒಂಜಿ ವಾರ ಬೋಡೇನಂತ ಪತಾರ್ಪು. ಯಾನ್ ಇಲ್ಲ ತಡೆಪೆ ಇಲ್ಲ ಕೆಲ್ದ ಅಲ್ಪ ಪೋಪೆ. ಯಾನ್ ಅಲ್ಪದ ಕಾರ್ಯಕ್ರಮ ಮುಗ್ಗಿದ ಹನ್ನೆರಡು ಮಧ್ಯಾಹ್ನ ಒಣಸು ಮಲ್ತದೆ ಒರಿನೆ ಯಾನ್ ಪತಾರ್ಪೆ. ಅವು, ಅವು. ಪತಾತದ ಯಾನ್ಲ ಅಡೆ ಬರ್ಪೆ. ಬಲೆ, ಬಲೆ. ಬತ್ತದ ಅಲ್ಪ ರಡ್ಡು ಉಣ್ಕ ಉಣ್ಕ. ಉಂಡುದು ಯಾನ್ಲ ಬತ್ತದ ನಾನು ಒಂಚೂರು ನಮಕ್ ದಿಂಜ ಕೊನರಲ್ಲ ಅಲ್ಪರ್ದು ಬರ್ಪ ಬತ್ತಾರ್ಕ. ಅಂದ ಅವು, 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 ಅವು. ಅವು ಇನ್ನ ಏಪ ಇಂಚಿನಯ ಕಾರ್ಯಕ್ರಮ ಲೆಪ್ಪುನ ಬರಿಯನ ಸಂಕಟ ನಿಗ್ಲಿ. ಈ ಸರ್ತಿ ಬರ್ತಿದ್ದೆ ಅಂತ ಬೇಜಾರು ಅನ್ಪುಂಡು. ಎಂಕ್ಲೆ ಐತಲ್ಲೇ ಕೊಡು ಕೊಡು ಗಮ್ಮತ್ ಮಾಡ್ತೀವಿ. ಎಂಕ್ಲೆ ಪುರ್ಸೊತ್ತು ನಾನು ನನ್ನ ಅಂದ ನಿಕ್ಲಿ ಪುರ್ಸೊತ್ತನಿ ಗಮ್ಮತ್ ಮಲ್ಪು. ಅನ್ನರೆ ಈರ್ನ ಇಲ್ಲಲ್ದಲ್ಲ ಕಾರ್ಯಕ್ರಮ ಇತ್ತು ನನ್ಗೆ ಬಂದ್ರಲ್ಲ ನಿಂಗೆ ಬರ್ಪ ಒಣಸು ಅವೆ ಯಾನು ಏನನ್ನು ಒರಿಯನ್ ಲೆಪ್ಪಲೆ ಏನನ್ನು ಒರಿಯನ್ ಲೆತ್ತಾರನೆ ಬೊಕ ಎಂಕಲ್ನ ಕುಟುಂಬನೆ ಬಾತ. ಇಲ್ಲ ಮಾತಾ ಇಲ್ದಲ್ಲ ಬೇಜಾರು ಮಾಡ್ಕೊಡ್ಸಿ ಆಗ ಒರಿಯಾಗ ಪನೋಡೆ ಅಂದು ಬೇಜಾರು ಮಾಡ್ಕೊ. ಬಾ ಪಂಡೆ ಬಲಾ ಬರುಣ. ಬಲ ಅಂದ್ ಪನ್ನೊಡು ಬೊಕ ಎಂಕಲೆ ಗೊತ್ತುಂಡು ಈರ್ನ ಇಲ್ಲೊಲ್ಪ ಅಂದ್ ಗೊತ್ತುಂಡು ಅಲ್ಪ ದೇಲಂತ ಜಾಲ್ಡೆ ಎಂಕಲ್ ನಾಡೊಂದು ಬರ್ಪ ಸಾದಿ ಗೊತ್ತಿಜ್ಜಿನ್ನ ತೊಂದರೆ ಇಜ್ಜಿ ಎಂಕಲ್ ಲೊಕೇಶನ್ ಪಾಡ್ದು ಬರ್ಪ ಲೊಕೇಶನ್ ಕೇಂದ್ರ ಪಾಡ್ಲ ಪಾಡ್ಲ ಅವು ಕಾಲ್ಪ ಬತ್ತಕೇನ ಪ್ರಕಾಶ ನೀರ್ನ ಇಲ್ಲೊಲ್ಪ ಅಲ್ಪ ಬರ್ಪ. ಅವು, ಅವು, ಪುಯ್, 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 ಅಮ್ಮ. ಯಾರು ಉಂಡುದು? ಯಾರು ಉಂಡುದು? ಅಲ್ಪ ಬರ್ತದೆ. ಬಾರಿಗೋಜಿಡು ನಡಪುಲೇಸಿಗೆ ಭಕ್ತಿಗಾನಿಗೆ ಈ ಒಂಜಿ ದಾದ ಮಾರೆ. ನಾನೇ ಅರ್ಧ ಬಟ್ಲೇಟ ಬಂತು ನಾನು ಗಣವಮ್ಮ ಒಂಜಿ ಪುಗೆ ಬರಂದಿಲಕ್ಕ ಗಣವಮ್ಮ ಮಲ್ಪುಳಿ ಪುಗ್ಗೆ ಬರಂದಿಲೆಕ್ಕ ಒಂಜಿ ಗಣೋ ಮಾಲ್ಪೆರ. ಏನಕ್ಕೆ ಈ ಪುಗೆದು ಉಂಡಾಪುಜಿ? ಅವು ಅಂಡೆಡು ಬರ್ತಾರೆ ಅಪ್ಪ. ದಲ ಈತ ಪೂರ ಬದಲಾವಣೆ ಆನಾಗ ಒಂಜಿ ಪಿದೈರು ಪೋಯಿ ಕಾಲತಿ. ಈತ ಮಾತ ಬದಲಾವಣೆ ಆನ ಒಂಜಿ ಗಣವ ಮಾಡು ಒಂಜಿ ಪುಗೆ ಬರಂದಿಲಕ್ಕ ಮಲ್ಪೆರ ಆಪುಜ. ಇಕ್ಕಲ ಕೊಡ್ತೇರತ್ತ. ಈ ಪಾತ್ರ ಅಂಚತ್ತೆ ಗಣವಮ್ಮ ಉಂಟು ಅಂಚನೆ ಯಾನ ಮಂಡ ಬುಕ್ಕ ಎಲ್ಲ ಕುಳ್ಳುದಿತ್ತ ಅಂಚ ಮೂಲೆ ಮಾತ ಜನಕುಲೇನು ಮಾತ ಅವ್ಲಲ್ಲಿ ಕುಳ್ಳವನು ಪಾತೆರ್ನ ನೀರು ಕೊರ್ಪುನ ಮತ್ತೆ. ಪೂರ ಬರೋದುಲ್ಲೇರು ಈ ಜೋಕುಲ್ನ ಉಪಾದ್ರೋಡು ಬಳ್ಳಿ ಮಾರ ಅಂಚೋರ ಬಲ್ಲಿ ಪುಣು ಇಂಚೋರ ಬಲ್ಲಿ ಅವು ಪುಣು. ಇಲ್ಲೋ ಕೆಲವಂಟ ಅಂಚೆ. ತೀರ್ಥದ ಚೆಮ್ಮುನು ಒಂಜಿ ಬಾಲೆ ದಂಟು ನೆಟ್ಟು ಆಪಿದ ಇಲ್ಲದ ಏನ ಜಗಲಿಗೆ ಬೋದು ಊರ್ದನು ಪೋ ಆ ಜೋಕುಲೆಗ ಜೋಕುಲಾಟಿಗೆ ಎಂದು ಪನ್ಪಿನ ಐಕ್ಯ. ಅಂಚೆ ಅತ್ತ ನಾನು ಮನಸ್ಸಿಗೆ ಪೊರ್ತಾಪುಜ ಮಾರಾಯ ಮನಸ್ಸು ದೇವಸ್ಥಾನ ಲಕ್ಕವಚ್ಚ ಈತ ಜನ ಉಂಡೇತು. ಅನ್ನೇರು ಪನೋಡು ಅನ್ನೇರು ಫಂಡಿ ಬೊಕ್ಕ. ಇದು ಸದಲ್ಪ ಅನ್ನೇರ ತೀರ್ಥ ಪ್ರಸಾದ ಅಲ್ಲಿ ಕೊರೋಂದಿಪ್ಪಾಡು. ಬೆಂದಿನ ಪನವ್ಯಾಬುಜಿ ಸಾಲದ ಮೂಲ ಸೌದಾಬುದ್ದಿನ ಬೈರುಜಿ ಇವಡೆಂಬೆ ಪಾಲೆದ ಬಟ್ಟಲ್ ಕಂಕನಾಡೊಂದು ಈದುರು ಒಬ್ಬನೇ. ಉಂಡುದು ಅಲ್ಪ ಒಣಸಿಗೆ ಒಣಸಿಗೆ. ಅನ್ನ ಒಣಸಿಗೆ ಒಣಸಿಗೆ ಪೂಜೆದ ಭಟ್ರು ಪ್ರಸಾದ ಕೊರೊಂದುಲ್ಲೇರು. ಅರ ಆರ್ ನಾನು ಆರು ಕೊರಡು ಯಾನ್ ಮುಳ್ಳು ಉಂಟು. ಓ ಅನ್ನ ಓ ಪುಣ್ಯಾತ್ಮ ಈ ಏರನ್ನ. ಯಾನೆ ಯಾನೆ ಮುತ್ತು. ಚೊಕ್ I ಪುದರ್ ಫಂಡೆ ಅಂಕು ಅತೆ ದಾತ ಒಣಸು. ಒಣಸು ಒಣಸು. ದಾತ ಇರದೆ ಪೆರತನ್ನ. ಅದು ಉಣಿಯರೆ. ಏರು ಜನ ಏರು. ಏರು ನಿನ್ನ ಕುಟುಂಬ ಏರು ಮಾತೊಲ್ಲೆ. ನಿನ್ನಂತ ಏ ಏ. ಎಂಜಿನ ಮುಟ್ಟು ಮುಟ್ಟತ್ತು ಮುತ್ತು ಮುತ್ತು ಒಣಸು ಅಭಿನಯ ಮಲ್ಪ ಫಂಡ್ ಅರ್ಥ ಅತ್ತ ಏರ್ ಮುಟ್ಟು ಅಂಡರುತ್ತೆ ಅತಿ ಏರ್ಲ ಅವಡು ಈ ಪುಷ್ಪರಾಜ ಏರ್ಲ ಅವಡು ನಮ್ಮ ಇಲ್ಲೋಕಿಲ್ದ ಕಾರ್ಯಕ್ರಮ ಅಂಗದು ಬತ್ತಿನ ಆಯ್ತಾ ಬರ್ತಿನೆಡ್ಡೆ ಒಣಸತ್ತ ಒಣಸ ಮಲ್ ಪಡಾಣ ಇತ್ತೆ ಮಾತ ಮಲ್ಲ ಮಲ್ಲ ಅಗ್ಲು ಮಲ್ಲ ಅಣ್ಣನ ಅಗ್ಲು ಬರ ಬರಂತೆ ಅಗ್ಲು ನನ್ ತೆಂಬಿ ಒಡೆ ಅಣ್ಣ ಜನವರಿ ಎಪ್ಪನೆ ಅಣ್ಣನ ಅಗ್ಲು ನಡೆಯ ನಿನ್ನ ಅಣ್ಣನ ಅಗ್ಲತ್ತಿ ಎನ್ನ ಅಣ್ಣನ ಅಗ್ಲತ್ತೆ ಇವರು ಗಣ್ಯ ವ್ಯಕ್ತಿలు ಮಲ್ಲ ಮಲ್ಲ ಜನಕ್ಕಳು ಈ ಇಂಚು ಬರ್ಚೆ ಅವು ಮತ್ತ ಮಲ್ಲ ಗಣ್ಯರು ಬಿನ್ಯರು ಮತ್ತ ಉಣ್ಣ ಓ ಅಲ್ಪ ಉಂತುಲೆ ಬೊಕ ಒಣಸುಗ್ಲೆ ಅಜ್ಬು ದಂದ ಅಣ್ಣ ಇದೇ ಬಲ್ಲ ಇದೇ ಬಲ್ಲ ಮಾತಿರ್ಲ ಒಣಸು ಮಲ್ಪೋಡಿ ದಾಯಪಂಡ ಎನ್ನ ಇಲ್ಲೊಕ್ಕೆಲತ್ತ ಎನ್ನ ಸಂಕಲ್ಪನೆ ಅಂಚೆನೆ ಇಡೀ ಊರ್ದಕ್ಲೆಗೆ ಒಣಸು ಕೊರಡೊಂದು ಅಣ್ಣ ಒಂಜಿ ಚೂರು ತಡೆತೋ ನೋಡಿ ಈ ಮತ್ತ ಅತ್ತ ಬೇಗ ಹುಡುಗೆ ಬೇಗ ಒಣ ಇಲ್ಲ ಬೊಕ್ಕ ಗ್ರಾಣ ಆರ್ಪುಂಡ ಹಾ ಇಲ್ಲೊಕ್ಕೆಲ್ದಲ್ಪ ಮದಿಮೆದಲ್ಪ ಬಯಕೆದಲ್ಪ ಮತ್ತು ಒಣಸು ಬೇಗ ಗುರುಡು ಸಾವುದಲ್ಪ ಒಣಸು ತಡಾದ ಗುರುಡು ಬತ್ತನೆ ಒರಿ ಅಂಡ ಬನ್ನುಡು ಎಂಚಿ ಸಾವುದ ಒಣಸು ಮಾರಿ ಏತು ಕಾಪುನೇನು ಅಂಚ ಅಪಗೈಕ್ ಮರ್ಯಾದಿ ಅಂಚ ಇಲ್ಲೊಕ್ಕೆಲ್ದಲ್ಪ ಬೇಗ ಗುರುಡುಗೆ ಅಂಚ ಏನ್ ಬೇಗ ಉಂಟೆ ಅತ್ತ ಉಂತು ಒಣಸು ಮಲ್ತದೇ ಪೋಲ ಎಂತು ಬತ್ತದತ್ತ ಒಣಸು ನೀರುಂಡು ಅಂಚ ಕುಡರು ನೀರಣ್ಣ ಅತ್ತು ಉಣ್ಣ ಒಣಸು ಬೋಡತ್ತ ಕೊರಡತ್ತ ಉಣ್ಣಾಡು ಉಣ್ಣಾಡು ಪಾಪ ಕರವು ಜೊತೆ ಕಿತ್ತರ ಉಂಡುದು ಕುಲ್ಲಿ ಅಣ್ಣ ಕರವು ಬುಕ್ಕ ಬುಕ್ಕ ಉಂಡುದು ಪೋಪ್ ನೀವು ದಾನ ಪುಣ್ಯ ದಾಲಜಿ ಬೊಕ್ಕ ಅಕೇರಿ ಬರಡು ಮತ್ತೆ ಮಲ್ಲಗ್ಲ ಒಂಜಿ ಆಯನ ಅವಸ್ಥೆ ಇಲ್ಲ ಅವ ಇವು ದೇವ್ರ ನಟ್ಟು ಪರ್ದೇಸಿ ಲೆಕ್ಕ ಮಾರೆ ಕುಡ ಮಲ್ಲ ಮಲ್ಲ ಅಣ್ಣನ ಅಗ್ಲು ಜೇಪೆಟ್ಟು ಮೇಲ್ ಕೈ ಬಾಡ್ರ ಬೋಡ್ಚಿ ನಮ್ಮ ಬಿನ್ನೆ ಇಲ್ಲ ಇಲ್ಲೋ ಕೆಲವು ಮದಿಮೆ ಮದುವೆ ಬೇತುಂಡು ಯಾನಿ ಪುಸತ್ತಿಗೆ ನಿಲ್ಲೋ ಕೆಲಿಗಿಂಚಿನ ನಿನ್ನ ನಿನ್ನ ಪಾನ್ ಪೂಜೆ ಇಲ್ಲೋ ಕೆಲಿಗೆ ಇಜಾರ ಬೊಕ ಸಾವು ಅದೇ ಎರಡಲ್ಲ ಪನೊಚ್ಚಿ ನಾನು ರಾಮಸರಾನ್ ಪೋಡ್ಚಿ ಮಾತೆರೆಗ್ಲ ಒಣಸುಂಡಿ ಉಂತು ಮುಳುವಂತೆ ಅವ ಮಾತೆರೆಗ್ಲ ಬತ್ತದ ಕೊಟ್ಟು ಒಣಸು ಮೇರಿದ್ದಾನೆ ಕೂಲಿ ಎದುರ್ದಿತ್ತನೆ ಪಿರಾವ್ ಜಾಗಿ ಜಾಗಿ ಎದುರ್ದಿತ್ತಿಲ್ಲ ಎದುರೇ ಮಾರ ಎದುರು ದಿಯಾರ ಅಪ್ಪನೆ ಅವು ಅವು ನಾಯಿದ ಉಗುರು ನಾಯಿ ಪಿಲಿತ್ತ ಉಗುರು ಮಾರ ಕೂಲಿದಾನೆ ಎದುರುದು ಪಿಲಿತ್ತ ಪಿಲಿತ್ತ ಉಗುರು ಅವ ಅಂಗಲ ಮಲ್ಲಗಲ ಅಂಚನೆ ನಿಕ್ಕ ಬಾತಿ ಕೊರ್ಸಂಗ ಮಾತ ಉರ್ಚಿ ಮಲ್ಲಕಲ ಮಾತ ಎದುರತ್ತೆ ಉಗುರು ಬೊಕ ದಿನ ಪಿರಾವ್ ಕಟ್ಟಾರ ಅಪ್ಪನೆ ಬೆ ಕಟ್ಟಂದೆದಾಲ ಜಾಂಡ ಸರಿ ಅತ್ತು ಆತಿ ಉಂಪೆ ಓಡಿ ಉಂಪೆ ನಡಪುಲ್ದು ಯಾನ್ ಬೊಕ್ಕಡ ಎಲಗ್ಗ వచ్చి ಮುಂತಿರಿ ಬತ್ತ ಬತ್ತ ಬೊಕ್ಕ ಬೊಕ್ಕ ಅವ ಬಂಡನಾಂಡು ಯಾನ್ ಪಣಿಯಾರ ಓಡಿ ಅಕ್ಕೆ ಬರ್ರೆ ಬಂತೆ ಅಂದೆ ಎಂತ ಏನ್ ಮುರನಿ ಐಟ ಕೋಟೆ ಪೋನ ಕಾರೊಂಜಿ ಪೊಂಜವು ಲೆತ್ತೇರು ಆರೊಂಜಿ ಆರ್ ಕಪ್ಪುದ ತೋರದ ಪುಂಜು ಇತ್ತೇರು ದನಿಕುಲ್ನ ಬುಡಿದ್ದಿ ನಂಡೇರು ಅಂದ್ ಕಪ್ಪುದ ತೋರದ ಪುಂಜು ಕಪ್ಪುದ ತೋರದ ಪುಂಜು ಏರು ಮಾರ ಈರ್ ನಮ್ಮ ಇಚ್ಚಿನ ಅಂಶ ಈರ್ ಈರ್ ಮುಲ್ಪ ಇಲ್ಲದ ದನಿಕುಲ್ನ ಮಗೇನಾ ಯಾನೆ ದನಿ ಯಾನೆ ದನಿಕುಲ್ನ ಬುಡಿದ್ದಿ ನಂಡೇರು ಏರಿಯಾ ನಿನ್ನ ಬುಡಿದಿ ನೀನು ಬರ್ರೆ ಅಂತಾನ ಒಲ್ಲ ನೀನಂತ ಹತ್ತದು ಅಂತಿನ ಎನ್ನ ಎನ್ನ ಬಿಡಿದಿ ಇದೆ ದನಿಕುಲ್ನ ಬುಡಿದ್ದಿ ನಂಡೇರು ದನಿಕುಲ್ನ ಬುಡಿದಿ ಎನ್ನ ಬುಡಿದಿ ಕಪ್ಪು ತೋರ ಬರೋದ ಅಲತ್ತು ಅಲ್ಲಿ ಪೊರ್ಲು ಅಲ್ಲಿ ಅಂದ ಈ ಏರೇನು ತುದು ಮನ್ಪ ಅವು ಈರ್ನ ಬುಡಿದ್ದಿಗೆ ಛೇ ಎನ್ನ ಬುಡಿದಿ ದನಿಕುಲ್ನ ಬುಡಿದ್ದಿ ಕೊಂಜೆ ಮದಿಮೆ ಆಯ್ತು ನೀ ಕುಡಂಜೇರು ಅವು ಹೆಚ್ಚಿನ ಅಂಶ ಯಾನ್ ಅಮ್ಮ ನೆನಿತೀನಿ ಅವು ಅಮ್ಮ ಅಮ್ಮ ಕಪ್ಪು ತೋರಜ್ಜೇರು ಆರು ಬಲ್ದು ಬುಲ್ಲೇರು ಅವು ಬುಡಿತಿ ಅವು ಹೆಚ್ಚಿನ ಬುಡಿದಿ ಅತ್ತಿ ಎನ್ನ ಬುಡಿದಿ ಪೊರ್ಲು ಕಪ್ಪು ತೋರ ಏರೇ ಕುಟು ವಾದಾಲ್ಬೆ ಅತ್ತು ನಂಡ ತೇರ ಬಂತೇರ ಅಂತ ಆಯ್ತು ಅಡ್ಡ ಕಡಪಣ ಅಂತೀರ ಅವು ದನಿಕುಲ್ನ ಬಿಡಿದಿ ನಿಮಗೆ ಬಾತೆ ನಾನು ಒಣಸದಲ್ ಮಾತಾವಲ್ಲ ಬಾತೆ ಎನ್ನ ಬುದಾರು ಏರೇನು ಮುತ್ತುಂದು ಈ ಅಭಿನಯದ ಬುಧರ್ ಬಾಯಿಡ್ ಬಂಡ ಪೂಜ ಯಾನ್ ಮುರನೇರು ಬತ್ತಿತ್ತೆ ಮುಲ್ಪ ಅಲ್ಪ ಅಲ್ಪ ಎದುರ್ದ ಕನಿಗೆರೆ ಪೇರೆ ಆನೆ ಬತ್ತಿನಿ ಅಂದ ಆನೆ ಬತ್ತಿತ್ತೇರ್ತಲಿ ಈರ್ನೊಟ್ಟು ಬತ್ತೇರಿ ಈರ್ನ ಒಟ್ಟು ಬತ್ತೇರಿ ಅವೇ ಪುಂಜವು ಅಂದು ಏರಿಯಾ ಏರ್ ಪಣ್ಣಿಗೆ ಯಾಲು ಬೇಲೆಗೆ ಆಲ್ಲ ಬರ್ಪಲ್ ಬಜ್ಜೆ ಬೇಜಾರ ಮತ್ತ ಕಮಲ ಬುಡಿದ್ದಿ ಆಯ್ ಬುಡಿ ಕಟ್ಟದು ಕೊಡ್ತೀನಿ ಮಾರಿ ದುಂಬುದ ಬುಡಿದ್ದಿ ಅತ್ತಿ ಬಜ್ಜೆ ಬೇಜಾರ ಮತ್ತಿನ ಮುತ್ತು ಮರ್ಯಾದೆ ಬೋಡು ಈ ದುಂಬುದ ಬಿರಾದಂದು ಮುಳ್ಳಾನ ಬೇಲೆ ದಕ್ಕಲ ಮಲ್ಪಿನ ಅಧಿಕ ಪ್ರಸಂಗ ತೋಲ ಕಿರಿವಲ್ ತೋಟರಲ್ಲಿ ಅಂದ ಪೋ ಈ ಉಂತು ಪೋ ಅನಸು ಉಂತು ಯಾನ್ ಮುಳ್ ಪೊಲ್ಲೆ ಅವ ಮೂಗು ಬಟನ ಬೇಲೆ ಆಯಿ ಗುಡ್ಡೆ ಅವ ಪೋ ಈ ಅದೇ ಅಡಿಬು ಪ್ರಸಾದ್ ಅಡಿಬು ಯಾನ್ ಮುಕ್ಲಿಂಗ್ ಒಂಜಿ ಒಣಸು ದೇವಸ್ಥಾನ ಮಲ್ಪ ಪ್ರಸಾದನ ಇದಕ್ಕೆ ಬರ್ರೆ ಬಂತ ಯಾನ್ ಅಡಿಬು ಪ್ರಸಾದ ಆ ಪ್ರಸಾದ ಎತ್ತೆ ಪ್ರಸಾದೋದ ಅಡಿ ಅಡಿಗ ಅಲ್ಪ ಜನಗಳು ಅದೇ ಮುಗ್ಲಿಂಗ್ ಬರಡಿ ಪಡ್ದು ಲಕ್ಕವ್ ನೆಂಚಿನ ನಿಂಡೆ ಅಂತ ಅಲ್ಪ ಮಲ್ಲ ಬಿನ್ನೆ ನಗಳು ಮನಸ್ಸು ಮಲ್ತದ ಆವಡ ಮಲ್ಲ ಬಿನ್ನೇರಿ ಅಮ್ಮೆ ಸಮೇತ ಉಣ್ಣಾಗ ಬುಡ್ದು ಹೋಗ್ಬೇಕು ಈರೋನಿ ಉಣ್ಯಾರ್ಲ ಬುಡ್ದು ಅಮ್ಮೆಲ ಉಡುಪಿ ಅಪ್ಪೆಲ ಉಡುಪಿ ಬುಕ್ಕ. ನಿನ್ನ ಬುಕ್ಕ ಕುಟ ಅಂಜಿ ಚೀಲ ಬತ್ತೊಂದು ಮೇತ ಗಲಿ ಜಲ್ಪ ಮಂಡೆ ಸಮಯಜನ್ನು ಓ ಅಂಬ್ಯಾ ದಯ ಅಯ್ಯೋ ಓ ಜಗದಾಬಿ ಭಾರಿ ಒಂಜಿ ಯಾರೇ ಒಂಜಿ ಹರೀಶ್ ಭಟ್ರೆನ ಒಂಜಿ ಒಣಸುದ ಏರ್ಪಾಡು ಭಾರಿ ರೆಡ್ ಆಲ್ದೆ ರೆಡ್ ಆಲ್ದೆ ಆ, ಆ, ಆ. ಯಾನ್ ಒಂಚೂರು ಅಮ್ಮ ಸರುಡುಲ್ಲೆ ಆ. ಅಂಚೆ ಯಾನ್ ಪಿದಡುವೆ ಬೊಕ್ಕ ಆಂಡ ನನ್ನ ತೆಲ್ಲ ತೆಲ್ಲಂಜಿ ಇಡೆಗೆ ನಮ್ಮ ದಿವಾಕರ್ನಾಡಿ ಬಣ್ಣವರ ಬರ್ಪೆ ತಿಕ್ಕ. ಈ ಈ ಅಮ್ಮಸ್ಸರ ದಾಂಡ ಮಾತೇನ ಲಾಂಡ ಒಣಸು ಮಲ್ತೊಂದುಲ್ಲೆ ಆತಜಿ ಪೂರ ನನ್ನ ಜನ ಉಂಟು ತವಳು ಪುಷ್ಪರಾಜ್ ಅಮಸರ ಮಲ್ಪೊಡ್ಚಿ ಈತ ಮಾತ ನೇತೃತ್ವ ಜವಾಬ್ದಾರಿ ವಹಿಸೋ ನೈ ಸೀದಾ ಲಾಕೊಂದು ಸೀದಾ ಪೋಪಿನೇನಾ ದಾ ಎಂತ ಇಲ್ಲೋ ಕೇಳ್ಗಿಂದು ಬರ್ತದ ಒಂದು ಸತ್ಯನಾರಾಯಣ ಪೂಜೆದ ಸಪತಾಕ್ಸ ಉಂಡು ಸಪತಾಕ್ಸನು ಪಟ್ಟದ್ದು ತಿನ್ನತ್ತು ಪುಣ್ಯ ಜಾಸ್ತಿ ಬಾರಿ ಎಡ್ಡೆವು ಇಲ್ಲಾಡೆ ಪೋನಾಗ ಒಂದು ಸಪತಾಕ್ಸ ಕೊಡ್ಬೇಕಾಗ್ತದೆ ವಾಯ್ದ ಮಾತ್ರೆ ಅವ. ಮಾರ್ನಾರ ಓ ವಾಯ್ದ ಮಾತ್ರೆ ಮಾರ್ನಾರ ವಾಯ್ದೆ ನಿಕ್ಕಾತನೆ ಮಾತ್ರ ಮಾರ್ಲ ಇಲ್ಲ ಗೊತ್ತೋಜ್ ಬೇರೆ ಅದೇ ಚೀಲ ಮಾಡಿ ಮೀ ಬೊಕ್ಕ ನಿನ್ನಲ್ಲೇ ಕತ್ತಿಂಚ ತೊತ್ತೇಳು ಮಾತೊಂದು ಬಲಿಯಾರ ಪುಣ್ಯಾನು ಬಾಸೆಜ್ಜದೆ ಅಯ್ಯ ಸಜ್ಜನ ಎಲ್ಲ ಮತ್ತೆ ತೋಜಲ್ದಿಗೆ ಮಾಯವಂತಿನ ಮಾರಿಲೇರೋ ಮಾರಿಲೇ ಅದೇ ಸಪತ ಬಕ್ಷ ಕಣಪಂಡೆ ಒಟ್ಟಾರೆ ತಟಪಟ ಅಂಡ್ಯ ಇದೆ ಇದೆ ಬಲ್ಲ ಒಂದು ವಿಷಯ ಕೆಟ್ಟುಂಡು ಸತ್ಯನಾರಾಯಣ ಪೂಜೆನಾಗ ದೇವೇರ್ನ ಎದುರು ದೀಪನಂಚಿನ ಒಂಜಿ ಎನ್ನ ಬಡಿದಿನ ಒಂಜಿ ಲಕ್ಷ್ಮೀ ಸರ ತೋಜೊಂದಿಜ್ಜಿ ಅವು ಪೂಜಾ ಇನ್ನಿರ್ತಾರೆ ಬಟ್ ಭಟ್ರು ತೂತ ಯಾನು ಭಟ್ರೆ ಪಣೊಂದುಲ್ಲೇರು ತೋಜೊಂದಿಜ್ಜಿ ಯಾನ ಅಲ್ಪ ಸಪತಾಕ್ಸದ ಬಾಜನ ಅಂಚಿದಿಯರ್ ಎಂದ ಬೋದು ಇಂಚಿ ಬಣ್ಣಗ ಇಂದು ತಿನೆ ಲಕ್ಷ್ಮೀ ಬುಡಿದಿ ಬುಡಿದಿ ಬೊಡೆದಿಜ್ಜಿ ಬೊಡೆದಿ ಕನ್ನಡ ಕದಿಯರಲ್ಲಿ ತೋಜುಜಿಗೆ ತೋಜು ಅಂಚತ್ತು ಇಜ್ಜಿಗೆ ಇಜ್ಜಿ ಅಂದೆ ಆತನಿಗೆ ಇಂಚೆ ದಾದ ಕತೆ ಇಂಚಿ ಯಾ ಬಂಡುಡ ಯಾನಿಕೆ ಕಾದು ಒಂಜಿ ಸೇ ಬಂಡೆ ಹಾ. ನಂಕು ದಿಂಜ ಸಲ್ಗೆ ಬರಲ್ಲಿ ಪಿದಾಯ್ದು ಬರ್ಪಾಗ್ಲಿವ್ರ ಈ ಮೂಜಿ ಕಾಸ್ತಾಗ್ಲು ಬ್ರ ಇಟ್ಟನೆ ಬಲಿಯವರನ್ನು ಜನ ಏನ ಕಡೆ ಬಣ್ಣ ಹೋಗ್ತೀನಿ ಉಳ ಇಡಿ ಯಾನು ಉಳೈ ಪೋದ ಅಲ್ಲಿ ಪಂಚ್ ಪೋದ್ ಬರ ಬಣ್ಣ ಗೊತ್ತೀನಿ ಈ ಉಳ ಇದೆ ಹೋಗ್ತೀನಿ ಪ್ರಸಾದ ನನ್ನ ಗೊತ್ತೀನಿ ಮಗ ಪೋತಾನ ಇಚ್ಚಾರ್ ಕಂಡು ಕಪಟದ ಬುದ್ಧಿಯ ಕಂಡು ಕಪಟದ ಬುದ್ಧಿ ದೊಡ್ಡ ಬಾಳುವೆರಿ ಕೊಲೆ. ಮಂಡೆ ತಪ್ಪುವೆ ಬಂಡೆ ಬಂಡ ಬಾಳುವಿರಿ ನೆಟ್ಟು ನಾನು ಅನುಮಾನ ಹೊಡ್ಚಿ. ಯಾರು ಮನ್ಪೆ ಜಗದಾಬಿಯೇ ಗಾಯನನೆ ಬೆಲೆ I ತೂತಗಿತ್ತಾ ಇಚ್ಚಪ್ಪ. ಈಯರ ಮಣಿಪಂದಲ್ಲಿ ಪಾಪದ ಆಯನ ಮೋನೆಡು ಮುಗ್ಧತೆ ತೋಜು ದಾಯೆ. ಗಂಟು ದಿನ ನೇನು ಲೆಕ್ಕ ಮಾಡಿ ದಾಯ, ಎಕಡ ಆಯ, ಮಡ್ತದಿತ್ತುಂಡು ಈತ ಆತ ಮಲ್ಲೆ ಎಂಚಾಯಿನ ಚೀಲವು ಅತ ಆ? ತುಕ ತುಕ ಎಂಚಿನ ತುಕ ಆಯನ ಆಯ್ತು ತೂಕತ್ತು ರಡ್ಡು ಬುಡ್ದುಗೆ ನಾನು ದಬ ಏನು ಒಂಜಿ ಅನ್ಪೆ ಯಾನು ನಿನ್ನೆ ಇಲ್ಲಲ್ಲ ಏನು ಅಧಿಕೋರ್ಸ ಮಲ್ತೇನ್ ಮಂಡ್ರಲ್ಲಿ ದಯಬಂಡ ಎಂತ ಮಾತ ಈ ನಿನ್ನೆ ಪಾಪದಕ್ಲೆಗ್ ನೆರ್ದು ಈಯರ ಏರ ಪಾಪದಾಗ್ಲೆ ಸರಿ ಅಪ್ಪಾಜಿ ಓ ಮಾರಯ ಕಣ್ ಈ ಒಂಜಿ ಎಡ್ಡೆಡು ಈ ಇತ್ತ ಅತ್ತ ಇತ್ತ ಬಂಗಾರದ ಕ್ರಾಯ ತೊಂಡು ಬಂಗಾರದ ಗೊತ್ತಾಯ್ತಾ? ಕ್ರಾಯ. ಪೋಪೆ ಓ ಪಟ್ಟ ಪರಕೇನು ಪಣುವೆ ಸತ್ಯುಲಿ ದಿಟ್ಟು ಮಲ್ಪಡಿ ಎಡ್ಡೆಲೇಸಿಡು ತೆಟ್ಟು ಮಲ್ಪಡಿ ಎಡ್ಡೆಲೇಸಿಡು ಅಟ್ಟೆ ಪೊಲಿವುನ ಮದ್ದುಲರೆಪುವೆ ಅಟ್ಟೆ ಪೊಲಿಪುನ ಮದ್ದು ಅರಿಪುವೆ ಕಟ್ಟಿನಾಲ್ ಕನದೀರಾಡು ಪಟ್ಟ ಪರಗಿನ ಪಡುವೆ ತೆಟ್ಟು ಮಲ್ಪಡಿ ಅಂದ ಏನು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಒಂದು ಯಾನ್ ಪೋಪೆ ಉಂಟು ಪೋ ಈ ಪೋ ಲಕ್ಕೆಲ ಬುಡ್ವಾಡಿ ಯಾನು ಪಾತೆರ್ನ ನಡುಟು ಪೋಯ ಅಂದಾಂಡ ಏರುಂದಿ ಯಾನು ತೂವೆ ಒಂಜಿ ಮಾತು ಬಿನ್ನೆರಿ ಒಂಜಿ ಆತು ಬಂದುಲು ಮಾತ ಬತ್ತು ಸೇರ್ನಂಚಿನ ಜಾಗುಂದು ಅಂದು ಬುಗ. ಇಲ್ಲೋ ಕೇಳಿ ಎನ್ನ ಜೀವನದ ಒಂಜಿ ಕಣ ಒಂದು ಬುಗ. ಇಂಚಿತ್ತಿನ ಜಾಗಡು ಇಂಚಿತ್ತಿನ ಅಚಾತುರಿ ಆಪಣುಂದಾಂಡ ದೆಕ್ಕೊಂಜಿ ಅರ್ಥ ಉಂಡೆ ಜಗದಾಬಿಯೇ ಓ. ಇಂಬ್ಯಾಗ ನಾಲ್ ಬುಡು ಅಪಗ ಬಾಯಿ ಉಡ್ತಿ ಪೊರ್ಚಿ ಪೊರ್ಚಿ ಯಾನ್ ಯಾ, ಸತ್ತ. ಪೆಟ್ಟು ಪೆಟ್ಟು ಪೂರ ಪಾಡುಜಿ ಯಾನು ದಾಯ ಗೊತ್ತು ನಾನು ಎನ್ನ ಇಲ್ಲೋ ಕೇಳ್ದ ಕಾರ್ಯಕ್ರಮಗಳಿಗ್ತದೆ ಊರು ದಕಲೆಗ್ ಜಗದಾಂಬಿ ಆಕೆ ಎಂದು ಪನ್ಪಿನಂದು ಬೊಡ್ಚಿ ಯಾನು ನಂಬುನ ದೈವ ದೇವೇರುಲ್ಲೇರತ್ತ ಆ ದೈವ ದೇವೇರೇ ತೂವನು ಯಾನು ಪರಕೆ ಪಂಡ ಆತು ಗುರುದಾಯ ತ ತ ತ ತ ತ ತ ನಿಕ್ಕೊಂಜಿ ದುಡ್ಡ ಎಲ್ಲೆಲ್ಲಿ ಸೇಗುಬ್ರ ಪರಕ್ಕೆ ಆಲ್ಪುಡ್ನ ದೇವೇರು ಮಲ್ಲೆ ಹ? ಯಾನ್ ಪೋಪೆ ಈ ಪೋಪುನೆ ಮುಂತು ಮುಳು ದಾತಂದ ವಿಚಾರ ನಾವುಡು ಯಾವ- ದೇವರಿಗೆ ದೀತಿನಂಚಿನ ಎನ್ನ ಬಡಿದಿನ ಲಕ್ಷ್ಮೀ ಸರ ಓಡೆ ಬೋತನೊಂದು ಓ ಮರ್ಲ ಪರಕ್ಕೆ ಗಿರಕ್ಕೆ ದಾಲ ಬೊಡ್ಚಿ ಈಚಿ ಯಾನು ಯಾವ ಪೆಟ್ಟು ಪೆಟ್ಟು ನರಮಾನಿ ಪೆಟ್ಟು ಈ ರಡ್ಡು ಬುಡ ನರಮಾನಿ ಪೆಟ್ಟು ಈ ಉಡ್ಪಣೆ ಕೊರ್ಪುನ ಆವತ್ತಲ್ಲ? ನರಮಾನಿ ಪೆಟ್ಟು ಕೊರ್ಪುನಿರ್ದಲ್ಲ ದೇವೇರ್ನ ಪೆಟ್ಟು ಅಯ್ಯೋ ದೇವರತ್ತು ನಮ್ಮ ಐತೆ ಸೋತನೆ ಈ ರಡ್ಡು ಬುಡ ಈ ಬುಡ ತೀರ್ಲ ಇಂಚಿನವು ಓಯ್ ದೆಪ್ಪವು ದಾದೆ ಸಂತಾನ ಮಲ್ಲೆ ಉಂಡ ಕಲ್ವೇರ್ನ ಗುಂಪೆ ಉಂಡಾವ ದಾಯ್ ದಾಯ್ ಇಂಬಿಯಾಗ ಪಾಪದಾಗ ಹಾಕೊಂದುಲ್ಲಾರ ದಾಯ್ ತಪ್ಪಿ ಹಾಕುನ ತಜಪ್ಪೇನು ಉಂತಲೇ ಮೈ ಮುಟ್ಟಿನ ದಾಯ ಐನ್ ಬಲ್ನೆ ಎಂಕಲ್ನ ಬನ್ನ ಜಗದ ಬಿ ಓದ ಏರಂದು ಗೊತ್ತಾಯ್ಜಿ ಒರೋರ್ದು ಒರೋನ್ ಎಂಕಲ್ ಏರಂದು ಯಾನ್ ಪನ್ಪುನ ಇರ್ತಲ ಇಂಬಿಯಾಗ ಹಾಕೊಂದಾಯ ಐನ್ ಬಲ್ನೆ ಅಂಬ್ಯಾಗನ್ ಕೇನೋಡು ನಾನ ಸಂಬಂಧದ ಏರಂದು ಯಾನ್ ಬೊಕ್ಕ ಅನ್ಪೆ ನಿಕಲಿ ಚುರುಕ ಆಗ ಮೈ ಮುಟ್ಟಿಂದಾಯ ಇಲ್ಲೋ ಕೆಲ್ದ ಕಾರ್ಯಕ್ರಮ ಆಪಿನಲ್ಪ ಸತ್ಯನಾರಾಯಣ ಪೂಜೆ ಸತ್ಯನಾರಾಯಣ ದೇವರನ ಭಾವಚಿತ್ರದ ಎದುರು ದೀತಿನ ಎನ್ನ ಬುಡಿದಿನ ಲಕ್ಷ್ಮೀ ಸರ ತೋಜೊಂದಿ ಇಂಬೆ ಎಂಕಲ ಆಹ್ವಾನ ಕೊರಂದೆ ಕಾರ್ಯಕ್ರಮಕ್ಕೆ ವೈದನೆ ಇಂಬೆ ಮಿತ್ತಿ ಎಂಕಲಿಗೆ ಅನುಮಾನ ಉಂಡು ಎಡ್ಡೆ ಪಾತೆರಡು ನಿನ್ನ ಕಂಟಡಿತ್ತನೇನು ದೆತ್ತದು ಕೊರಿಯಾ ಕೊರಿಯಾ ಅಮ್ಮೇರೆ ಬಲ್ಲೆ ಬಲ್ಲೆ ಚೂರು ಬಲ್ಲೆ ಅಮ್ಮೇರೆ ಅಣ್ಣ ಅಮ್ಮೇರು ಅವು ಎನ್ನ ಎನ್ನ ಬಾಲೆ ನಿನ್ನ ಮಗೇನೆ ಎನ್ನ ಮಗೆ ಎಂಕಲ್ ಆಯ್ತ ಇಡೆ ಬೈದನಂದು ಬೈದನದಾಯ ಬಣ್ಣ ಎಂಕ್ಲೇಗ ಬಡಪತ್ತ ತಿನ್ನಿಯರದ ಅಲಜ್ಜಿ ಅಂಚೆ ಇಲ್ಲೋ ಕೆಲ್ದಾಡೆ ಬತ್ತನ ಒಂಜಿ ರಡ್ಡು ಒಣಸ ದಿಕ್ಕೊಂದು ಬೈದನ ಎನ್ನ ಬಾಲೆಗೆ ಎಡೇನೆ ಬಡಪಟ್ಟು ಉಂಡು ಅಂಡ ಇಡ್ಡ ಸಂಸ್ಕಾರ ಕಲ್ಪಾದೆ ಗೊತ್ತಾಂಡತಿ ಅತ್ತ ಐಕ್ ಐಕ್ ನಮ್ಮ ನಮರ್ದ ನಮ್ಮ ನಮನೆ ಪಾತೆರುದೇ ಏ ಎಡ್ಡ ಸಂಸ್ಕಾರ ಇದು ಸರಿ ಕಂಡುನಪುರ ಕಲ್ಪಾದಿ ಜನ ನಿತಾಯ ಪಕದಾಯ ಚೀಲ ಕೊರ್ಪುಜಿ ಓಯ್ನಿ ಚೀಲ ದೆಪ್ಪು ಕೊರ್ಮೆ ಕೊರೈ ಕೊರ್ಮೆ ಕೊರ್ಮೆ ಚೀರಾವ್ ಕೊರ್ಮೆ ಚೀರಾವ್ ಕೊರು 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 ಎಂಜಿನ ಹಾಕು ಕೊರು ಅವ ಅಪಾಗ ಪೂಜೆಗೆ ದಿನ ಮುಸು ಪೂಜೆಗೆ ದಿನ ಆಯ ಪ್ರಸಾದ ದೆತ್ತೊಂಡ್ರ ಬಣ್ಣಗ ಭಟ್ರು ಕೊಡ್ತೀನಿ ಅದು ಪೂಜೆಗೆ ದೀತನ ಪೂಜೆ ದಲ್ಪಡ್ದ ಲಕ್ಕ ಒಂದು ಬರ್ತನ ಅಲ್ಲ ಅಡಿಗೆ ದಲ್ಪಡ್ದ ಅಡಿಗೆ ದಾಲ್ ಅಣ್ಣ ಅವು ದಕ್ಕುನ ಒಂಜಿ ತೌತೆ ಕಂಡಿನ ನಿನ್ನ ಕಣ್ಣು ಬುಡದ ನಾವು ತೌತೆ ತೆಕ್ಕರ್ಪೆ. ನಿಕ್ಕಲ ತೌತೆ ಅಂಚನೇನ ತೆಕ್ಕರ್ಪೆ ತೆಕ್ಕರೆ ತೆಕ್ಕರ್ಪೆ ತೆಕ್ಕರೆ ತೆಕ್ಕರ್ಪೆ ಎಂಗಡ ದಾಲಜ್ಜಿ ದೆಟ್ಟು ಕರ್ಪೆ ಕುರಾಗಿ ಕೊರು ದೆಟ್ಟು ದಾಲಜ್ಜಿ ನನ್ನ ಆಯೆ ತಿನ್ಪುಣೇನು ದಾದಣ್ಣ ಒಂಜಿ ಚೂರು ಒರಿಪಾದಿ ಎಂಕ್ ಇಂದು ಪತಾರ್ಪುಣೆ ಮಲ್ಲೆ ಮಲ್ಲೆ ತೌ ಅವು ಮಲ್ಲ ವಿಷಯ ಅಲ್ಲ ಕೇಂದ್ರ ತಂಡ್ರಪ್ಪ ಎಂಚಿನ ಬಡಪತ್ ಬಡವುದಾಯ ದೊರು ದಾಲ ಪಿಲಿ ಬತ್ತನ ಲೆಕ್ಕ ಜನ ಅಲ್ಪ ಹೋಳಿಗೆಲ್ಲ ಖಾಲಿ ಆತದು ಹೋಳಿಗೆ ಖಾಲಿ ಅಂಡ ತಿನ್ಪುನ ಅವತ್ತ ಮಲ್ಲ ವಿಷಯ ಅತ್ತವು ಅಂಡ ಮೂಲೆಯನ್ನ ಬುಡೆದಿನ ಬಂಗಾರಿಜ್ಜಿಂದ ವಂಡಿ ಕೈರ್ದು ಮಲ್ಲವ ಬಂಗಾರಿಜ್ಜ ಬಂಗಾರಿಜ್ಜಿ ಬಂಗಾರಿಜ್ಜ ಬಂಗಾರಿಜ್ಜ ಎಂಚಿನ ನಾಡು ನಮ್ಮ ಮೂಲಿತ ತಿನಿಯರಂದ ಬತ್ತನಂದ ಮೂಲ ಬಂಗಾರಿಜ್ಜಿ ಕಲ್ವೆಂದು ವಣ್ಣಂದ ಬಂಗಾರಿಜ್ಜಿ ನಾಡ ನನ್ನ ಇಡಿಯಾಗೆ ಬಿಡುಪುಜಿ ಎನ್ನ ಮಗನ ಮರ್ಯಾದಿ ಈತ ಜನತೆ ದೊರು ದೆತ್ತಾರತ್ತ ಮಲ್ಲಜ್ಜಿ ಮಾತಾರಲ್ಲ ಮಾತು ಏರ್ಲ ಒಣ ಸಾದ್ ಏರ್ಲ ಪೋತಾರೆ ಸಾದ್ ಏರ್ಲ ಪೋ ಊರ ಉಳ್ಳೇರು ಉಳ್ಳೇರತ್ತ ಯಾನು ಮುಲ್ತುರ್ದೆ ವನ್ಪುಣು ಇಲ್ಲದ ಯಜಮಾನಿ ಅದು ದಯ ಮಲ್ತದ ನಿಕ್ಲಿ ಏರ್ಲ ಪೋಯರ ಬಲ್ಲಿ ಎನ್ನ ಬೊಡಿದಿನ ಲಕ್ಷ್ಮೀ ಸಾರ ಮೂಲು ತೋಜ ಒಂದಿಜ್ಜಿ ಅಂಚಾದು ಪುನಗ ಅವಳ ಅವಳು ಉಂತರಿ ಅವಳ ಅವಳೆ ಮಾತ ಪರೀಕ್ಷೆ ಮಲ್ಪೇರ ಪುರ ಮಾತಾರ ಮಾತಾರ ಜೀರವಲ ಮಾತಾರ ಜೀರವಲ ಪರೀಕ್ಷೆ ಏನಂಚೂರು ಅಮಸರುಡ್ಲೆ ರಡ್ಡರೆ ಕೆತ್ತೋಡೆ ದೂರ ದೂರ ನಿಕ್ಕದಾನೆ ಜೀವೋ ಇಪುನು ರಡ್ಡರೆ ದೂರ ರಡ್ಡರೆ ದೂರ ಮಾನಿಗೆ ಎತ್ತೋಡತಿ ಮಾನಿಗೆ ಮಾನಿಗೆ ತೊಂದರೆ ಜಾರನ ಮದಿಯುಲ್ಲೇರು ಅರೆನ ಕಡ ಬಿಡುವ ಮಾನಿ ಅತ್ತ ಬೋಡ ಮಾನಿ ಅತ್ತೆ ಮಾನಿ ಊರುಗು ಮಾನಿ ಊರ ಮಾನಿ ಊರು ಪರಕ್ಕೆ ಬಂಡದ ತಿಕ್ಕು ಪರಕ್ಕೆ ಬಂಡತ್ತ ಪರಕ್ಕೆ ಬಂಡ ಪರಕ್ಕೆ ನೆಂಕದೆ ಎಣ್ಣೋತನೆ ಅವು ನಿಕ್ಕುಲ ಅವು ಒರಿಯರಿಯಾಗ ಒಂಜೊಂಜಿ ನ್ಯಾಯ ಮಲ್ತಾರ ನಾವಂದು ಮನಸ್ಸು ಪಡ್ದಿಲ್ಲ ಕರ್ದೊಡ್ದಿಲ್ಲ ಕೈ ನಮ್ಮೇಲೆ ಬಾಳೆ ಉಣ್ಪುಣ್ಯ ಅಪರೂಪ ಗೊರ ಮಾರೆ ಏಪಲ ಉಣ್ಪುಜೆ ಯಾನೂರು ಬೋರ ಬೋಟೆ ದೆತ್ತೊಂದೆ ಯಾನ್ ಬುಕ್ಕರ್ ದೆತ್ತೊಂದು ಈರೆಗೆ ದಿಂಜಾಗ ತುಟ್ಟಿ ಹಿಡ್ದು ಗೊತ್ತಿಲ್ಲ ಕೈ ಲಕ್ಕ ಎಂಕ್ಲೆಗ್ ಅವೇ ವೆಚ್ಚ ಉಂಟು ಮಲ್ಲೆ ಜಂಚಿನ ಅಲ್ಲ ತೊಂದ್ರೆ ಯಾನ್ ಇತ್ತ ಪಂಚಾಯತ್ ದಾಡೆ ಒಪ್ಪೆ ಏನ್ ಪಂಚಾಯತ್ ಅಡಿ ಬರ್ಪೆ ಓಳ್ ಪಂಚಾಯತ್ ಪಂಚಾಯತ್ ಎತ್ತ ಮಾರೆ ಪಂಚಾಯತ್ಗೆ ಆಪನಾಡಿಗೆ ಗುರಿಕಾರಡ ಬೋದು ಅನ್ಪೆ ಗುರಿಕಾರಡ ಬಂದದ್ದು ಎಂಕ್ಲೆಗ್ಲ ನ್ಯಾಯ ಬೋಡು ಬೋಡು ಅಪ್ಪನ ಎಂಕ್ಲೇನ್ ಪಾಪದಕ್ಲೆ ನೀನ ಉಂಟಾದು ಕುಲ್ಲದಕ್ಕೆ ಏನ್ ಬಾರಿಗೆ ಮಾತಾಡ್ನಲ್ಲ ಚೀರ ನಾಡ್ಲಿ ನಾಡ್ಲೆ ಮಾತಾಡ್ನ ಚೀರ ಎನ್ನ ಚೀರ ದೆಪ್ಪೆ ಎನ್ನ ಚೀರ ದೆತ್ತೆ ದಬ್ಲೆ ದಾಲಜಿ ಮೂಜಿ ಚಕ್ಕರ್ಪೆ ರಡ್ಡ್ ಅವೇನಂಬೆ ಮಂಜಲ್ದ ಒಂದು ಒಣಸುದಡೆ ಬಣ್ಣಗೆ ಎಲತ್ರದ ಬತ್ತೊಂದು ಬೈದ ಎಲತ್ರ ಅವು ಎಂಕಲ್ ನಂಚೆನೆ ಎಂಕಲ್ ಐಟ್ ಕಟ್ಟದಲ್ಲ ಚೀಪೆದ ಇತ್ತ ಬೇತೆ ಕಟ್ಟರ ಎಲತ್ರೋಡು ಚೀಪಿದೇನು ಕಟ್ಟೊಂದು ಬೋಡು ಇಲ್ಲಾಲ್ ಬೋತಿನ ಕೈಪೆ ಅಪ್ಪಜೋ ಅವು ತೊಂದ್ರೆ ಎಲತ್ರಲ್ಲ ಎಂಕಲೆ ಕಟ್ಟಣ ಪಿಜಿನಿಗ್ಲೆ ಎಂಕ್ಲೆಗ್ಲೆ ಎಡ್ಡೆ ಪುಂಡು ಆಡ ಇರೇದೆ ಆಯನ ಚೀಲೋಡ್ದ ಎನ್ನ ಚೀಲತಿ ಆಮೇಲೆ ಇರ್ನ ಚೀಲ ನಿನ್ನ ಚೀಲ ಉಂಡ ಎಂಡ ಚೀರ ಇಜ್ಜಿ ಚೀಲ ತುಕ ನಿನ್ನ ಕಿಸೆ ತುಕ ಇಂದಿ ವಾ ಬೋದೆ ದಲಂಡ ದಾಲ ದಾಲ ಹಾ ದಾಲ ಈ ಬೇಜಾರ್ ಮಲ್ಪೊಡ್ಚಿ ಬೇಜಾರ್ ದಾಲಜಿ ಮಾತಾಡ ಮಾತಾಡ ಏರ್ ನಮ್ಮ ಆರ್ ಇನಿ ಬತ್ತನಿ ಆರ್ ಎನ್ನ ಚೀಲ ಬುಡ್ದು ಆರ್ರ ಬತ್ತು ಎಂಕ್ಲಾಗಿ ಎತ್ತ ವರ್ಷದಿಜ್ಜಿ ನಂಬಿಕೆ ಉಂಟು ನಂಬಿಕೆದ ವಿಷಯ ಆತು ಆ ಜನತ ಚೀರ ಕೊರ್ರ ಇಂದ ಪುಷ್ಪ ಈ ಬೇಜಾರ್ ಮಲ್ತೊಂಡ್ರೆ ಬಲ್ಲಿ ಆ ಜನತ ಇಂದ ದಾಯಂದು ಪಂಡ ಯಾನ್ ಪನೋಡ? ಒಂಜಿ ಬಾವ ಗೊಂಜಿ ನ್ಯಾಯ ಮೈತನ ಗೊಂಜಿ ನ್ಯಾಯ ಅಂದ ಯಾರ ಬಲ್ಲಿ. ಮೈತಿದಿ ಪೂರ ಇಲ್ಲ ಅತ್ತ ಇಂದು ನಿನ್ನದಲ್ಲ ಚೀಲ ಮೇಲೆ. ಯಾನ್ಲ ಬೊಂಡ ಫರಕೆ ಅನ್ಪೆ ಪರಕ್ಕೆ ಏರೆಗ್ ಈರ್ನ ಪಪ್ಪಾಗ ಪರಕ್ಕೆ ಅನ್ಪಡ ಚೀರ ತೋಲೆ ಚೀರ ಕೊರ್ಲಿ ಈರ್ನ. ಬೊಕ್ಕ ಯಾನ್ ಚಕ್ಕರ್ ದೆಪ್ಪುನ ಮಲ್ಲ ಒಂಜಿ ಒಂದು ನಿನ್ನ ಚೀಲ ಪರೀಕ್ಷೆ ಅನ್ಪೇರ ದುಂಬು ಲಕ್ಷ ಹೋಗ್ಯ. ಗಂಟ್ಲೆ ಕಾಲ್ತಾರೆ ಪುಷ್ಪ ಬೇತೆ ಏರ್ನ ಮಲ್ತಿಜಿಲ್ಲ ತೊಂದರೆ ಈ ಜನತ ಪರೀಕ್ಷೆ ಸ್ವಾಮಿ ದೇವರೇ ಯಾನ ನಮ್ಮನ ದೈವ ದೇವರಿತ್ತನ ಯಾ, ಎನ್ನ ಬೊಡೆದಿನ ಲಕ್ಷ್ಮೀ ಸರ ಕಂಡನ ಕೈಕಾರು ತರೆ ಮಾತ ಚಾರ್ ಮಾಡಿರ್ಬೋದು ಬೂರಾಡು ಆರ್ನ ಬುಡಿದ್ದಿನ ಸರನ ಲಕ್ಷ್ಮೀನ ಸರನ ರಡ್ ರಡ್ ಸರ್ತಿ ಬಂದ್ಪೇರು ಚಕ್ ಲಕ್ಷ್ಮೀ ಸರ ಬುಡ್ಡೆದ್ದಿನವಿ ಯಾನ್ ಒಂಜಿ ಚಿತ್ರ ಬುಲಿ ದತ್ತನ ಕೇತನ್ ಮಲ್ತಾರ ಚೀರವನ ಆಡ್ಲೆ ಆ ಜನತ ಚೀರವನ ಆಡ್ಲೆ ಈರೆಂಚಿನ ಇಲ್ಲದ ದನಿ ಆತ ಇರಿ. ಆ? ದಾಟಿ. ಊದು ತೂದುಡು ಕೇನೆ ದಾದ ಮಾರೆ ಉಕ್ಕ ಮಾರೆ ಏರ್ಲ ಪಾಡ್ನ ಏರ್ಲ ಪಾಡ್ನ ನಿಕ್ಕೆ ಪಾಡ್ನ ಪಾಡ್ನ ಈರ್ನ ಪಪ್ಪ ವಾಡ್ನೇವು ಪಾಡ್ನ ಕೋಡೆ ರಾತ್ರಿ ವಾಡ್ ನಾವು ಬಿರಿದಿಜ ನಿನ್ನ ಪುಷ್ಪರಾಜ ಈ ಇಂಚ ಮೊಲ್ಪೆರ ಬಳ್ಳಿತ್ತಂದ್ಯ ಎನ್ನ ಒಂಜಿ ಆತ್ಮೀಯ ಮಿತ್ರೆ ಎನ್ನ ಎಡ್ಡೆ ಹಾಲುಡು ಪೂರ ಸಮಾನವಾದ ಪಾಲು ಪಡೆಯುನ್ನೈ ಎನ್ನ ಇಲ್ಲದ ಕಾರ್ಯಕ್ರಮಕ್ಕೆ ಬತ್ತದು ದೇವೇರ್ನ ಎದುರಿತ್ತನ ಲಕ್ಷ್ಮೀ ಸರನ ಈಯೇ ದೆಂಗಾದು ಆ ಪಾಪದಪ್ಪೆ ಜೋಕಲ್ನ ಮಿತ್ತು ಅಪವಾದ ಪಾಡ್ಯತ್ತ ಇಂದು ಪೂರ ನಿಕ್ಕು ಸರಿಯ ಪುಷ್ಪ ರಾಮ ಸತ್ಯ ಪನೋಡ ಎಂಕ್ ಎಂಕ್ ದುಬುರ ಬೋಡೆ ಆನಂದ ಎಕಡೆ ಜಗದಾಭಿವನಂತರ ಇತ್ತದಾನೆ ರಾಮಿ ಪನ್ನಿ ವಿಷಯ ಎಂಕ್ ನಿಜವಾತ್ ಎನ್ನ ಜಾತಕೊಡು ಈ ಸರ್ತಿ ಪಂತೇರು ಗ್ರಾಚಾರ ಬಾರಿ ಹಾಳುಂಟು ಇರೆ ಮಾತ ಕೇನಂದನ ಅಪವಾದ ಮಾತ ಕೇನ್ಮಾರು ಒಂಚೂರು ಪಿದೈ ಬಾಪ್ನ ಕಪ್ ಏನ್ ಬುಕ್ಕ ನಿನ್ನೊಂಜಿ ಇಲ್ಲಿಂದ ಬತ್ತನತ್ ಈಜನ್ ಈತ್ ಈತ್ನೆಟ ಓಲಾಲ್ ತಿಕ್ಕದು ಬೂಡ್ದೇನ ದೆಕ್ಕು ದುಂಬು ಪೋಯಿನಾಲ್ ಪೂರ ಲಕ್ಕದಂದೆ ಅರ್ಥ ಇಜ್ಜಿ ಮಾರ ಏನ್ ಮಲ್ತದೆ ನಿಂಚ ಅಪ್ಪ ಮೂಲೆ ದಾಯಂಡು ಮೂಲೆ ದಾಯ ತಿಕ್ಕದು ಬೂರ್ದಾನ್ರು ಎನ್ನ ಗ್ರಾಚಾರ ಹಾಲ್ ಗ್ರಾಚಂದು ನನ್ನ ಮೂಜರ ತಿಂಗಳು ಎನ್ನ ಎಂಕ್ ಶಾಂತಿ ಒಮ್ಮ ಮಲ್ಪೆರ ಅಂತೇನು ಯಾನ್ ಇಜ್ಜಿ ಎಂಕುಂದು ಬೋಡ ಎಂಕ್ ಇಲ್ಲಲ್ಲಿ ಏತು ವಾಸಂತಿ ಏತುಂಡು ಇಲ್ಲಲ್ಲಿ ನಿಕ್ ನನ್ನ ಮೂಜರ ಬಡವಗ ಅಪವಾದ ಹಕ್ಕು ಲೋಕ ನಡಪುಂಡು ನಾಲಾಯ್ ಬಲಕು ಬಡವಗ ಅಪವಾದ ಹಕ್ಕು ಲೋಕ ನಡಪುಂಡು ನಾಲಾಯ್ ಬಲಕು ಸಿರಿವಂತೆ ದೆತ್ತಿಲ್ಡ ಸೊಬಗಿ ಅವ್ವೇ ಸಿರಿದಾತಿನಾಯೇಂಡ ಕಲುವೆ ಸಿರಿವಂತೆ ದೆತ್ತಿಲ್ಡ ಸೊಬಗೆ ಅವ್ವೆ ಸಿರಿದಾತಿನಾಯೇಂಡ ಕಲುವೆ ನಮ ಮೂಲು ಕೈಕುಲ್ಟು ತಿರಿಲ ಬಾಲೆ ಸಮತಪ್ಪು ದೇವಿರ್ತೂಲ ನಮ ಮೂಲು ಕೈಕೊಳ್ಟು ತಿರಿಲ ಬಾಲೆ ಸಮತಪ್ಪು ದೇವಿರ್ತೂಲ ನಂಕೇರು ಕೇಣುಯಿರು ನ್ಯಾಯ ಕೇಣು ತಂಕೊದಾಯೆ ಮಲ್ಪೆ ಅನ್ಯಾಯ ಬಡವಗೆ ಅಪವಾದ ಹಕ್ಕು ಲೋಕ ನಡಪುಲ್ಡು ನಾಲಾಯ್ ಬಲಗೋ ಬಡವಗೆ ಅಪವಾದ ಹಕ್ಕು ಲೋಕ ನಡಪುಲ್ಡು ನಾಲಾಯ್ ಬಲಗೋ ಸಿರಿವಂತೆ ದೆತ್ತಿಲ್ಡ ಸೊಬಗೆ ಅವ್ವೆ ಸಿರಿದಾಂತಿನಾಯಾಂಡ ಕಲುವೆ ದೇವರೇ ತೂಲಾ ತೂಲಾ ತುಯ್ಯನ ಮಗ ತುಯ್ಯನ ಮುಲ್ಪ ನಡಪುನಂಚಿತ್ನಂಜಿ ಈ ದೃಶ್ಯನು ತುಯ್ಯನ ನಿಕ್ಕ ದಾದಾನ್ಲ ಅರ್ಥ ನಮಗ ದಾದ ಮೇರೆ ನಮ್ಮ ಪಾಪದ ಕುಲು ಮಗ. ನಮಕ್ ಬಂಜಿಡ್ ಬಡ ಉಂಡು. ಅಂದು ಐಕ್ ಬೋಡಾದ ಇಡೆ ಗೊಂಜಿ ಒಣಸುಗು ಲೆತ್ತಿ ಜೇರ್ನಾಂಡಲ ನಾಯ್ದು ಕಡೆ ನಮ್ಮನ್ನು ಮಲ್ತೆರ್ಲ ನಮ್ಮ ಇಡೆ ಬತ್ತದ ರಡ್ಡು ಒಣಸುಗು ಬೋಡಾದ ಕಾತುಂತ್ಯ. ಅಂದು ಅಣ್ಣಕುಲು ತೀರ್ನಾತ ನಾಯ್ದು ಕಡೆ ಮಲ್ತೇರ್ ನಮ್ಮನು. ಅಂದು ಆಂಡಲ ನಮ್ಮ ಬಂಜಿದ ಬಡವು ಪನ್ಪುನವು ನಮ್ಮನ್ನು ಉಂತಾಂಡು. ನಮ್ಮೊಂಚೂರು ತೊಟ್ಟೆಡು ತಿನಿಯರ್ನ ದಾದನ ಚೀಪೆದನ ಕಟ್ಟೊಂದು ಪೋಣುಂದಾಂಡ ನಮ್ಮ ಕಲ್ವೀರು. ಅಂದು ಅವೇ ಈ ಜನ ಎಡ್ಡೆಡ್ಡೆ ಸುತ್ತೈತ ಬಾರ್ದುಂಡು ಸಂಬಂಧದ ಜನ ಬೋಡೈನ ತುಂಡು ಉಂಡು. ಆ ಜನ ಕಂಡನಂಡ ಆ ಜನ ಸುಬಗಿ ಇಂದು ಲೋಕಡೊಂಜಿ ನ್ಯಾಯ ಉಂಡು ಮಗ. ಎಂಚ ಮೇರೆ ಮಲ್ಲೈ ಕಂಡಂಡ ತಿಂದಂಡ ಅವು ಮರ್ದಗ್, ಪಾಪದೇ ತಿಂದಂಡ ಬಡವು. ಅಂಚ ದಾಯಸ್ವಾಮಿ ಈ ತಾರತಮ್ಯ ಮಲ್ಪರ. ಇತ್ತನಾರು ಕಂಡಿಯರ್ಂಡ ಆರು ಆರ್ನ ಗ್ರಾಚಾರ ದೋಷ. ಗ್ರಾಚಾರ ದೋಷ. ಅತ್ತೆ ಯಾರಿಗೆ ಜಾತ ಕೊಡು ಶನಿ ಉಂಡು, ಜಾತ ಕೊಡು ಕೇನ್ಯರ್ ಉಂಡು. ಯಾನು ಎಂಕ್ಲ ಪಾಪದ ಅಲ್ಪಾರ್ ಲೆತ್ತದು ಕೊರ್ನೆ ಅಟಿಲ್ದಾರ್ ಮೂರ್ನಾರ್ ಅನ್ನೇರು ಆ ಯಾನಾರು ಕೊರ್ನೇನು ಪತ್ತೊಂದು ಮೊಂಡ ಯಾನು ಕಲ್ವೆ ಅತ್ತೆ. ನಿಕ್ಲೆಗ್ ಎಂಚ ಗೊತ್ತುಂಡ ಅನ್ನ ಪಾಪದಯ ಪರಿಯಂಡ ಅಮಲಾವರೆ ಮಲ್ಲಯ ಪರಿಯಂಡ ಮರ್ದುಗೆ ಅಂಚತಿ ಈ ತಾರತಮ್ಯ ತೊಜಿಪವರ್ ಚನ್ನ. ಬ್ರಹ್ಮದೇವರನ ಸೃಷ್ಟಿಡ್ ಮಾತೆರ್ಲ ಒಂಜೆ ಐಟಿ ಎಲ್ಲಿಯ ಮಲ್ಲ ಬಂಡದು ಏರ್ಲಜ್ಜಿ. ಈ ಲೋಕೊಡು ಇತ್ತನೇ ತೀರ್ನಯೇ ಕೋಟಿಗಟ್ಲೆ ಮಲ್ಪರ ತೀರ್ನಯೇ ಕಂಡಿ ಎಂದಾಂಡ ಆ ಮಲ್ಲ ಮಲ್ಲ ರಾಜಕೀಯದಾಯ ಕಂಡಿ ಎಂದಾಂಡ ಅವು ತೊಂದರೆಜ್ಜಿ ಅವಾರ್ನ ಸಾಮರ್ಥ್ಯ. ಕೆಲವು ಜನ ಅರ್ಧ ಅರ್ಧ ದೇಶನೇ ನಿಂಗ್ ಅವಾರ್ನ ತಾಕತ್ತು. ದುಡ್ಡುಂಡು ಆಯನ ತಾಕತ್ತು ಅದೇ ಅಕ್ಕಲು ಅಂಚ ಕಂಡಿಯರ್ನ. ಪಾಪದೇ ಒಂಜಿ ದಾಲ ಇಜ್ಜಂದೆ ಬಂಜಿಗಿಜ್ಜಂದೆ ಏರ್ನಲ ಇಲ್ಲದ ತಗಡನ ಮೀನಿ ಲಕ್ಕ ಎಂದಾಂಡ ಅವನಿಗೆ ಕಠಿಣ ಕಾರಾಗೃಹ ವಿಧಿಸಲಾಗಿದೆ. 15 ವರ್ಷ ಉಲಾಯಿಕುಲ್ಲ ಅವನು. ಅದೇ ದಾಯಗನ್ನ ಇಂಚಿನ ಭೇದ ಭಾವ ಮಲ್ಪೋರು ನಿಖಿಲ್ಲಕ್ಕಂತನ ಮಲ್ಲಾಕುಲು ಇಂಚಿನ ಭೇದ ಭಾವ ಮಲ್ತನೇರ್ದಾರತಿ ಪ್ರಜಾಪ್ರಭುತ್ವ ಪನ್ಪುಣಕ್ಕೆ ಅಸ್ತಿತ್ವ ಇಜ್ಜಂದ ಆತನ. ಪ್ರಜೆಕ್ಕುಲೆ ಪ್ರಭುಕುಲಿಗೆ ಏಪ ಪ್ರಜೆಕ್ಕುಲು ಪ್ರಭುಕುಲು 5 ವರ್ಷ ಒಂಜಿ ದಿನ ಮಾತ್ರ. ಸಮಾಜ ಸರಿಯಾವಡು ಸಮಾಜ ಸರಿಯಾವಡು ಬಂಡದನ್ನ ನರಮಣಿ ಪಾಪದಯ ಮಲ್ಲಯ ಪಾಡುನ ಅಂಗಿಕುಂಟು ಒಂಜೆ ನಮನಿದ ಪಾಡುನ ಸಮಾಜ ಸರಿಯಾಪುಜ ಸರಿಯಾಪುಜಿ. ಮಲ್ಲಯಗ್ ಪಾಪದಯಗ್ ಮಾತ ನ್ಯಾಯ ಏಪ ಒಂಜೇಂದು ಬಂಡದು ಬರ್ಪುಂಡು ಆನಿಗೆ ಸಮಾಜ ಸರಿಯಾಪು ನನ್ನ. ಅವೇ ನಿಖಲು ತಿದ್ದುಪಡಿ ಮಲ್ಪುವರ್ನಾಂಡ ಮಾತೆರೆಗಳ ಒಂಜೇ ನ್ಯಾಯ ತೀರ್ಮಾನ ಅಂದ ತಿದ್ದುಪಡಿ ಮಲ್ಪಲಿ. ಕಲ್ವೆ ಇತ್ತ ಒಂತ ಕಂಡಿನ ಎಲ್ಲ ಕಲ್ವೆ ದಿಂಜ ಕಂಡಿನ ಎಲ್ಲ ಕಲ್ವೆ ಅತ್ತ ಮಲ್ಲ ಮಲ್ಲ ಕಲ್ವನಕ್ಲು ಉಲ್ಲೇರು. ನಮ್ಮ ಒಂಜಿ ಇಲ್ಲು ಕಟ್ಟನಕ ಈರೊಂಜಿ ಇಲ್ಲು ಕಟ್ಟಿನಾರು ಇರೆಗೆ ಬೇತಾನೆ ಪನ್ನುಡು ಇಜ್ಜಿ. ಇಲ್ಲು ಕಟ್ಟನಕ ಒಂಚೂರು ಪೊಯ್ಯೆ ಕಮ್ಮಿ ಆದ್ ನಮ್ಮ ಇಲ್ಲದೆ ದೂರದ ತೋಡುಡು ಪೊಯ್ಯೆದತ್ತಂಡ ಐನಿಕೇನೇರೆ ಏತು ಜನ ಅಲ್ಲಿ ಅಕ್ರಮ ಮರ ಒಯ್ಗೆ ಸಾಗಾಟ ಇನ್ನು ಕೇನ್ಯರು ಏತು ಜನ ಬೋಡು ನಿಖಿಲಗ ಅವಳು ಆ ನಮ್ಮನೆ ಕಾಡ್ದ ನಾಡು ಟಿಪ್ಪುನ ಗಂಧನು ಕರ್ತು ಕರ್ತು ರಾತ್ರೋರಾತ್ರಿಗೆ ಸಾಗಬೇರು ಐನಿಕೇನೇರೆ ಜನ ಇಜ್ಜಿ. ಅಯ್ಯ ನಿಖಲ ಮನಸ್ಸುದ ಬೇನೆ ನಿಖಲ ಮನಸ್ಸುಡಿತಿನ ಭಾವನೆ ದಾದ ಎಂಕ ಅರ್ಥ. ಒಂತೆ ತೀರ್ಣಯ ಕಾಡಿರ್ತಿನ ಮಾತ ಮರನು ಕೊಣತ್ತದು ಏತ್ ಮಲ್ಲ ಸಂಗತಿದೆಲ್ಲ ಅರಮನೆ ತೆಲಕತ್ತದ್ನ ಇಲ್ಲು ಕಟ್ಟಂಡಲ್ಲ ಏರ್ಲ ಕೇನೇರೆ ಇದ್ದಿ ಕೇನ್ಯರು ಅವೇ ಬೋಜಂಡ ಪಾಪದ ಯಾಯ ನಡ್ದು ಮಲ್ಲೆ ಮಲ್ತನ ಒಂಜಿ ದೈನ್ ಕಡ್ತೆಂದಂಡ ಮರ ಕಡ್ತೆಂದ್ ಮಂಡ ತುಳಾಯಿಗುಲ್ಲ ಉಲಾಯಿಗುಲ್ಲಾಲಿ. ಇನಿ ಎನ್ನ ಇಲ್ಲೋ ಕೆಲ್ಗೆ ಬತ್ತದು ನಿಖಲು ಪಣಾಂದ ಬತ್ತದು ಎಂಕಲ್ನ ಇಲ್ಲಲು ಬತ್ತ ರಡ್ಡು ಒಣಸು ಮಲ್ತಾರಂದು ಪನ್ಪಿನ ಕಾರಣಗು ಎನ್ನ ಇಲ್ಲದ ಸೊತ್ತು ಇಜ್ಜಂದೇನಗ ನಿಖಲ ಮೇಲ್ಡು ಬತ್ತಿನ ಅನುಮಾನಂದು ಎಂಕು ಬತ್ತಿನ ಸಹಜವಾಯಿ ನಾವು. ಆಂಡ ಎನ್ನ ಸಂಬಂಧದೆ ಎನ್ನ ಕೈತಲದೇನೆ ಇಂಚಿತ್ತಿನ ವ್ಯವಹಾರಗೂ ಕೈ ಪಾಡು ಎಂದು ಪನ್ಪಿನ ಆ ವಿಚಾರ ಎಂಕ್ ತೆರಿಯಂದೆ ನಿಖಲ್ನ ಮಿತ್ ಅಪವಾದ ಪಾಡ್ನೆಕ್ ಈ ಪೊರ್ತುರು ನಿಖಲಿದ ರಡ್ಡು ಕೈ ಮುಗಿದಿಯಾನು ಮಾಪು ನಟ್ಟೋಣು. ಅನ್ನ ನಿಖಲು ಮಲ್ಪುನ ಎತ್ವಾಸು ಓಲು ಗೊತ್ತುಂಡಿ ತುತ್ತೈತ ತೂದು ಸುರೂಕು ಇಲ್ಲ ಅಲತೆ ಮಲ್ಪುನ ಕಮ್ಮಿ ಮಲ್ಪಲೆ ಅನ್ನ ಒಂಜಿ ಚೂರು ಮನಸ್ಸು ತೂದು ನರಮಣಿಯನ್ನು ತೂದು ಒಂಚೂರು ಅಲತೆ ಮಲ್ಪಲಿ ಆ ತುತ್ತೈತದ ಉಲಾಯಿಪುನ ನರಮಣಿ ಅಂಚೊಲ್ಲೆ. ಪುಂಡಿ ಬತ್ತೊಂದು ಬತ್ತಿ ಬೆಟ್ಟಿಗೆ ಗುದ್ದಿಯರೆ ಬತ್ತೆಂದೆ ಎನ್ನೋಡ್ ಚನ್ನ ಪುಂಡಿ ದೊಲೆದ ಎತ್ತಿ ನೀನು ಕೊರಿಯರೆ ಬತ್ತಿನ ಅದಿಪ್ಪೆರ್ಲ ಯಾವು ನೆನೊಂಜಿ ನೆನಪುದಿಲೆ. ಪುಷ್ಪರಾಜ ದಾನೆ ಮಣಿಪೂಜ ನಿನ್ನ ತಪ್ಪತ್ತಂದು ಎನ್ನ ಸರ್ವತ ತಪ್ಪ ಅಕಲ್ದ ಮಾಪುಗೆ ನೋಡಿ. ಅಣ್ಣ ಈರ್ ಈರ್ ಲಂಚೇನಿ ನನ್ನ ನಿಜವಾದ ಬೋಡುಂದು ಮಲ್ತಿನ ಗ್ರಾಚಾರ ಈರ್ ಈರ್ನ ಗ್ರಾಚಾರ ಎಂಚಿನ ನೆಪ್ಪಾಡು ಆಂಡ ಒಂಜಿ ವಿಷಯನ್ನ ಏರೇರ್ನ ಇಲ್ಲಲ್ಲ ಬತ್ತದು ಈರ ಸುಧಾರಿಕೆ ಮಲ್ಪುನಗ ಈರೆಗೆ ಬೋಡಾಯಿನ ಈರು ಎಂಚಲ ಲಕ್ಕ ಒಂದು ಪಿದಾಡಿಯಾರು ಪೊಕ್ಕಡೆ ಆಯೆ ತಿನ್ಪುನ ಎಲ್ಲ ತಿನ್ನಲೆಕ್ಕ ಮಲ್ತಾರ ತಮಾರರೆ ನಿಕ್ಲೆಗ್ ದಾಯ ಏರೇರ್ನ ಇಲ್ಲಡ್ ಬತ್ತಂಡ ಕೈ ಮುಗ್ಗಿಂಡು ಅಕಲ್ ಲೆತ್ತನೆ ಮಾನಾದಿಗೆ ಕೊರುಂಡು ಪೊರ್ಲುಡ ರಡ್ಡು ಉಂಡು ಪೋಂಡು ನಿಕ್ಲೆಗ್ ದಯ ಓಲೋಲ್ ಪೋದು ಮುರ್ನೊಲ್ಲಿ ಸುಧಾರಿಕೆ ನಿಕ್ಲೆನ ದಯ. ಈ ಪೊರ್ತುಡು ಯಾನ್ ಖಾಲಿ ನಿಖಲ್ಡನ ವಿಚಾರಣೆನೆ ಮಲ್ತುದ್ದೆ ನಾನು ಎನ್ನ ಕರಿದು ಪೋಯಿನಂಚನ ಈ ಬಂಗಾರ ಎನ್ನ ಕೈ ಸೇರ್ದು ಅಂದು ದೆತ್ತ ಪಿರಾವುಡು ಬಲವಾಯಿನ ಕಾರಣವು ಯಾನ ನಂಬುನ ದೈವ ದೇವೇರ್ನ ಪುದಾರ ಪಣ್ಣೆರ್ದಾದು ಕಳೆದು ಪೋಯಿನಂಚಿನ ಎನ್ನ ಬಂಗಾರ ಎನ್ನ ಕೈ ಸೇರು. ಈರ್ನ ದೈವ ದೇವೇರ್ ನಡೆದಿಲ್ಲ ಎಂಕ್ಲ ನಮ್ಮನ ದೈವ ದೇವೇರ್ ಮುಲ್ಪ ತೋಜಾಯಿನ ಎಡ್ಡೆ ಅಂಡ ಈಜಿನ ಎಂಕ್ಲನೆ ಕಲ್ವ ನಕಲ ಆತ್ವ ಅಣ್ಣ. ಈರಿಗೆ ಇಂಚಿನೇನು ಮತ್ತೆ ತೂನಾಗ ಆಸೆ ಆಪುನ ಎಂಕಲ ಬೋಡಿಂದ ಆಪುನ ಇರ್ನ ಗ್ರಾಚಾರ ಇರಿನ ಕಂಡವನ್ನ ಇರಿನ ಟಿನಿಪ್ಪುಲೆ ಪಿದೈರ್ಗು ಮಿನಿ ಪೋಡ್ಚಾವೆ ಅಲ್ಪ ಇರ್ನ ಗ್ರಾಚಾರ ನಂಡ ಅಕ್ಲಿಗೆ ಅಂದಾಜ ಒಂದು ಕೈನ ಮುದೇಲು ಹಿಡ್ದು ಕಡ್ಪೇರು ಅವೇ ಕಿಂಬಿಯರ್ಲದ ಕೈ ಇಪ್ಪಂದು ಬುಕ್ಕ ಆವಡ್ ಎಂಚಲ ಏಪಲ ತುತ್ತೈತದ ಲೆಕ್ಕನೆ ಮನಸ್ಸೆಲ್ಲ ಇಪ್ಪೋಡು ಗೊತ್ತಾಂಡತಿ ಸುರುಕು ತುತ್ತೈತ ಎಡ್ಡೆ ಕ್ರಾಯದ ಬಾರ್ದು ಮನಸ್ಸು ಎಲ್ಲೇ ಇಪ್ಪುನತ್ತೆ ಮನಸ್ಸೆಲ್ಲ ಮಲ್ಲ ಇಪ್ಪೋಡು ಎಂಚಲ ಆವಡ್ ಆಪಿನ ಮಾತ ಎಡ್ಡೆಗೆ ಓ ಆವಡ ಈ ಲೋಕಡವು ಅದೇ ತೀರೋಡು ಓ ಆಯರ ಬಲ್ಯ ಅವು ಮೂಲ ಆಪುಜಿಂದು ಪನ್ಪಿನ ದೃಷ್ಟಾಂತ ನೀ ಪೊರ್ತುಡು ತುಯ್ಯ ಎಂಚಲ ನಿಕಲ್ ಈರ್ನ ಚಿತ್ತರ್ ಪುಳಿ ಈರೆಗೆ ಇಂದೆ ಈರ್ನ ನಿಕಲ್ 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 ಬೇಜಾರ ಮಲ್ತುಜಾರ ಎಂಕ್ಲೆ ಬೇಜಾರು ಜನ ಬಯ್ಯದ ಒಂಜಿ ಬೊಡ್ಚಿ, ಬೊಡ್ಚಿ, ನೆ, ನೆ. ಈರ್ನ ತೆಕ್ಕರ್ಪೆ. ಅದೇ ಬಯ್ಯದ ಬೊರ್ತದ ಒಂಜಿ ಒಣಸು ಮಲ್ತದೆ ಪೋಲೆತ್ತ ಈರೆಗೆ ಎಲ್ಲ ತರ ಬೋಡ ಯಾವ ಎಣ್ಣೆ ಐಂದಾಯ್ತು ಬಯ್ಯದ ಬೊರ್ತು ರಡ್ಡು ಒಣಸು ಮಲ್ತು ಪೋಲೆ ಬಂಜಿ ದಿಂಜಿನ ಇತ್ತೆದೆಟ್ಟು ಬಂಜಿ ದಿಂಜಿನ ಅಲ್ಪ ಒಂಜಿ ಉಲೈ ಲೆಪ್ಪಿಯರೊಂದಿಗೆ ನಮ್ಮ ಎನ್ನ ತಪ್ಪಾಂಡ್ಯ ಪುಷ್ಪ ಪುಷ್ಪ ನನ್ನ ಇನಿರ್ದು ಮಿತ್ತು ನಿನ್ನ ಯಾನು ಕಾರ್ಯಕ್ರಮಗ್ ಲೆಪ್ಪುನೇನು ಯಾನಂತೂ ಉಂತವೆ ದಯಮಲ್ತದ ನನ್ನೊಂಜಿ ಕಡೆಗೆ ಪೋದು ಇಂಚಿತ್ತಿನ ವ್ಯವಹಾರ ಮಲ್ಪೊಡ್ಚಿ ನಂಗೆ ಜನಕ್ಕಲ್ನ ಪ್ರೀತಿ ಮುಖ್ಯ ಎಡ್ಡೆ ಕಾರ್ಯಕ್ರಮದವಳು ಕಾರ್ಯಕ್ರಮ ಸುಖಾಂತಿ ಆವಡು ಒಂದು ಎನ್ನಿನಕ್ಕಲು ನಮ್ಮ ಅಂಚಿತ್ತಿನವಳು ಮುಳು ದುಃಖಾಂತಿ ಆಯರ ಮತ್ತಂದಕ್ಕೆ ಮತ್ತೆ ಅವಕಾಶ ಕುರಿಯರ ಬಲ್ಲಿ ಎಣ್ಣೆ ಪುಷ್ಪ ಎಣ್ಣ ಸರ್ವದಾ ತಪ್ಪಾಂಡ್ ಸರಿ. ಏರಾನ್ಲ ಎನ್ನ ಲೆಕ್ಕ ಇತ್ತಂಡ ಅಕುಲು ತಿದ್ದೊಳ್ಳೆ ದಯಂದಂಡ ಒಂಜಿ ಕಾರ್ಯಕ್ರಮ ಮಲ್ಪೊಂದಂಡ ಐತ ಪಿರವು ಸುಮಾರು ಮಂಡೆ ಬೆಚ್ಚೆಪ್ಪುಂಡು ಆ ಐಟೆ ನೆಟ್ಟೆ ಪೋಂದು ಬಾತೆರೆಲ್ಲ ವಿಚಾರಣೆ ಮಲ್ತೆ ನಡೂಟು ಪೋತು ಅಲ್ಪಾರ್ದು ದಾನೆಲ್ಲ ಕೊಣಪುನು ಲಕ್ಕವುನ ಮಲ್ಪೊಡ್ಚಿ ಆಯಾಗೂ ಗೊತ್ತಾಯ ಜಿಲ್ಲ ಆಯ ನಮ್ಮುನ ದೈವ ದೇವರೇ ಗೊತ್ತಾಪುಂಡು ಅಂಚಾದ ದೆನ್ನಿ ಯಾನು ಮಲ್ತೆ ಅಂದ್ ನಿಕ್ಲೇರ್ಲ ಮಲ್ಪೆರೆ ಬೋಡ್ಚಿಂದು ಪನೊಂದು ಯಾನು ಮಾಪು ನಟ್ಟೊಂದು ಯಾನು ರಡ್ಡು ಉಂಡು ಹೋಯ್ತು ಆವು ಪೋಯ್ ಪರಶುರಾಮೇ ಸೀತಾರಾಮೇ ಜಗಕುರಾಮೇ ಲೋಕ ಸುಗಿಪುರಾಮೇ ರಾಮ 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 ಜಯ ರಾಮ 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 ಜಯ ರಾಮ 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 ಜಯ ರಾಮ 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 ಜಯ ರಾಮ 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 ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಕುಲ ಮೋಗನ ರೂಪ ವೇದೋದ್ಧಾರ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ they ನಮೋ ನಮೋ ಭವನಾರದ ತನ್ನುದ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಬಪ್ಪನಾಡ ದುರ್ಗಾಪಿಗೆ ಮಂಗಳಂ ಕದ್ರಿ ಮಂಜುನಾಥಗೆ ಮಂಗಳಂ ಮಂಗಳಾದೇವಿಗೆ ಮಂಗಳಂ ಶ್ರೀನಿವಾಸಗೆ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.